ಮೊದಲು ನುಡಿದಲಯ್ಯಂಗೆ ಧರಣಿ ದೇವನ ನುಡಿಗೆ ಎನ್ನ ಮಗನ ಅನ್ನ ದಮಯಂತಿಗೆ ಈ ಬರ್ತಗು ಅದೇ ಬಂದ ಕಷ್ಟಗೂ ಬೋಡೋದು ಈ ಬರ್ತಗು ಯಾನು ಬಾರಿ ಭಂಗ ಬತ್ತ ಒಂದು ಇತ್ತಿನ ಬರ್ತಗು ಒಂಜಿ ಮೇದ ರಡ್ಡೆ ಜೋಕಲ್ ಬತ್ತ ಬಕಿನ ಮೇಲೆ ಮಗಳು ಬತ್ತಲಿ ಅಂಚನೆ ಸುದೇ ಬರ್ತದೆ ಆ ಪ್ರಾಣಿ ಬರ್ತದೆ ಮತ ಮೇಕು ಬನಗ ಮಗಳಿನ ನಾಡ್ದು ಮುಟ್ಟದಾಂಡು ಅಂಚನೆ 60 ಓಲಲ್ಲೇ ನಾಡ್ದು ಬರಡು ಬಣ್ಣದು ಯಾನು ಕಡಪುಡ್ದು ಕೊಡ್ತಾರೆ ಇತ್ತೇನೆ ಮುಳ್ತು ಪೋಡು ಬಂಡದು ಕಡಪುಡ್ದೆ ಸುದ್ದಿದಾಲ ಗೊತ್ತಾಗಲೇಕ ತೋಜಿ ಓಹೋ ಓಹೋ ಅರಸುಲೆ ಅರಸುಲೆ ನಮಸ್ಕಾರ ತುಂಬಾ ತೀರ್ನ ಪಾದಗಡ್ಡ ಊರೊಂದೆ ಇರ್ನ ಪಾತಿರದ ಲಕ್ಕನೆ ಇರ್ನ ನಲಚಕ್ರವರ್ತಿ ನಾಡೆರ ಹೋಯಿನ ಏಯಾನ್ ನಾಡೆರ ಹೋಯ ಇರ್ ಭಂಡಾರತಿ ನಾರ್ದು ಇತ್ತಿನ ದೇಶಲು ಮಾತಾ ಪೋಯ ದೂರ ಬೋಯರ್ ಅಂಗ ವಂಗ ಕಲಿಂಗ ಭೋಜ ಗೌಡ ಮಾತ ದೇಶ ಸುತ್ತದಾನ್ ತುಳುವ ಮಲಯಾಳ ಅಡೆಲ್ಲ ಹೋದ್ವತ್ತೆ ಪೂರ ಬಂಡ ಪೊರ್ತು ಸುಮಾರು ಪೂಜ ನೆನಪಿತ್ತಿ ನೆನವಂಡೇರಿ ಅನ್ನ ಮಲಯಾಳ ಅಂದು ಅಂಡ ಒಂಜಿ ಪಾತ್ಯರ ಓ ದುಂಬು ನೆರ್ದುಂಬುಲ ಕೆಲವು ಸಲ ಹೋತಿನೇ ದುಂಬು ತಲ ಕಿತ್ತೆಜ್ಜಿ ದುಂಬು ಬರ್ಸ ಏಪ ಸೆಕೆ ಏಪ ಚಳಿ ಏಪ ಅಂದ್ ನಿಗಂಟಿತ್ತು ಇತ್ತ ಬರ್ಸದ ಪಗ ಸೆಕೆ ಆಪುನು ಸೆಕೆದ ಪಗ ಚಳಿ ಆಪುನು ಚಳಿತ ಪಗ ಬರ್ಸದೊರಿವು ನಿಕ್ಲಿ ಆಪಲ ನೀರಡೆ ಮುರುಕು ನಕ್ಲಿಗೆ ಓವಾಂಡದಾನೆ ಓ ಅತ್ತು ಬ್ರಾಣಿ ಇರ್ಬಂಡ ನೀರಡೆ ಪುನಕ್ಲು ಎಂಕ್ಲೆಗ ಆಪುಂಡು ಸ್ವಾಮಿ ಕೆಲವು ಮಣ್ಣನ್ನು ದತ್ತದ ಬಿತ್ತು ನಕ್ಲು ಮಾತೆಜ್ಜಾರ ಪಂದು ಸುಕ್ಕೆಜ್ಜಿ ಇರ್ನ ಬರ್ಸದ ಅವಸ್ಥೆನ್ ಅಂಚತ್ತು ಒಂಜಿ ಕಡೆಗೆ ಹೋಯಾನು ವಾ ಬರ್ಸ ಪಿದಾಯ್ ಜಪ್ಪೆರ ಗೊತ್ತಿಜ್ಜಿ ಅಂಚ ಅಲ್ಪನೆ ಕುಲ್ಯ ಉದಯ ಜಪ್ಪೆರ ಗೊತ್ತಿದ್ದು ಉಲಾಯ್ ಜತ್ರಿ ಉಲಾಯ್ ಜತ್ತಿನತ್ತಿ ಬೊಕ ಒಂಜಿ ಇಲ್ಲಾಡ್ಬೋದು ಆಶ್ರಯ ಪಡೆ ಅವಾಗ ಒಂಜಿ ಅಲ್ಪ ಸುದ್ದಿ ನಿಡಿ ಎಲ್ಲೆಲ್ಲ ಜೋರುಂಡಿಗೆ ಎಲ್ಲ ಪಿದಾಯ್ ಜಪ್ಪೆರಲ್ಲಿ ಯಾನ್ ಕೋಡಿ ನನ್ನ ಮೂಲೆ ಬಾಕಿ ಆಯನ್ ಓಹೋ ಕಾಂಡಲಕು ತುಪ್ಪ ಮಠ ದೊಂಬು ಅವಳು ಸುಂಟರ ಗಾಳಿಯ ತುಂಟರ ಗಾಳಿಯ ಎಂಚಿ ಕರ್ಮಲಜ್ಜ ಅವಳು ಅಂದ ಒಂಜಿ ದಿನ ಉಂಡು ಮನದಾನಿ ಬರ್ಸದಲ್ಲಿ ಬರ್ಕೊಂಡು ನಾನಿ ವಾ ದೊಂಬು ದೊಂಬು ಅಂಚೆ ನಾವು ಏರು ಅನ್ಪುನೇರು ಅವು ಕೆಲವು ಅವ್ವಮ್ಮನ ವರದಿ ಇನ್ನುಂಡು ಎಂಚಿನ ವರದಿಯೇ ಪೊಕ್ಕಡೆ ಓ ಇತ್ತಿನ ದೇವೇರ ಮಕ್ಕಳು ಪನಿಯಾರೆ ಪಕ್ಕಡ ಇಜ್ಜನೇನು ಬುರ ಅಂತ ಇನಿ ವರ್ಷ ಅರ್ಪುನು ನೇನು ನಮ್ಮದು ಏರೇರು ಮುಳು ಸಾತಿಡು ಬುರ್ರೆ ಯಾನು ಎನ್ನ ಕಾರ್ಯಕ್ರಮನೆ ಬರ್ಚಿಂದು ಮುಗಿಪು ನಡೀತೆ ಉಪ್ಪಡೀರ್ನ ಪೂತಲಕ್ಕೆ ಮನದ ಪೂವಮ್ಮನ ವರದಿ ಬಾತಿರ್ಲಿ ಅಂಚ ಬಿದಾಡಿಯ ವರ್ಷದ ಸೆಗ ಮಣ್ಣು ಮಾಡ್ಲಿ ಅವಳು ಬೊಲ್ಲ ಏರ್ ಮಾತ ಬೊಲ್ಲಡು ಓದ್ತೀರಿ ಏರ್ ಮಾತ ಉಲ್ಲೇರಿಂದೇ ಗೊತ್ತಾಗ್ತಿ ಕೆಲವು ಗಡೆಟ್ಟು ದುಂಬು ಇತ್ತೇರಿನ ಲೆಕ್ಕಾಚಾರ ಉಂಡ ಅವು ಇತ್ತ ಅಂದಾಜಿ ಮಂತಂದ್ರೆ ದುಂಬು ಲೆಕ್ಕ ಸರಿ ಇತ್ತಂದ್ರ ಪಕ್ಕದ ಲೆಕ್ಕ ಸರಿ ಇದಿಕ್ಕುನು ಅವ್ಯತ್ತೆ ಬಂಗೈ ಕೆಲವರು ಮಲ್ಲ ಮಲ್ಲ ಕಟ್ಟದಿಯರು 4 ನೆತ್ತ 5 ನೆತ್ತ ಮಾತ ಒಟ್ಟಿಗೆ ಬುಧ ಸಮೇತ ಹೋತುಂಡು ಇತ್ತ ಸಾದಿಡಾತೀರ್ ಒಂಜಿ ಹೊರಟು ಬಾಕಿ ದಕ್ಲೆಗೆ ನುಪ್ಪು ಕೊರಿಯರ್ ನಡ್ಕೊಂಡಿತ್ತಿನಕುಲು ಇನ್ನು ಏರು ದಕ್ಕುವೇರು ತಿರ್ತುಂದು ಕಾತೊಂದು ಲೇರು ಅಡೆ ಮುಟ್ಟ ಪರಿಸ್ಥಿತಿ ಎತ್ತದ ಓಹೋ ಅಂಚಿಂದ ಭಂಗ ಮಾತ ಅಂಚ ಊರು ತಿರ್ಕನ ಈತಿ ವಿಷಯ ಮಾತ ವಿಷಯ ದಿಕ್ಕನು ಕಡೆಯಕ್ಕೆ ಆನು ಪೋಯಿ ನೋಡಿ ಅಯೋಧ್ಯೆಗೂ ಪೋಯ ಓಹೋ ಮನಸ್ಸು ಗೊಂಜಾಯನ ತಿರ್ಗಿನಕ್ಲು ಪನ್ಪೇರಿಗೆ ಅಯೋಧ್ಯ ಮಥುರಾ ಮಾಯಾ ಕಾಶಿ ಕಾಂಚಿ ಅವಂತಿಕ ಇಂಚಪುರ ಪುದಾರ್ ಬಣ್ಣದು ಪೇರಿಗೆ ಊರು ತಿರ್ಗಿನ ಇರು ಕಡೆಗೆ ಶುರು ಅಯೋಧ್ಯೆಗೆ ಬಾರ ಕಡೆಗೆ ಬಾರ ಅಯೋಧ್ಯೆಗೆ ಪೋಯ ಎನ್ನ ಪೂರ್ವ ಜನ್ಮದ ಸುಕೃತದ ಫಲ ಓ ಸುಕೃತದ ಫಲ ಪೂರ್ವ ಜನ್ಮದ ಅಯೋಧ್ಯ ಬನ್ಪನ ಊರಿಗೆ ಪೋಯ ಮನಸ್ಸು ಗಾಯನ ಸಂತೋಷ ಆತಿ ತತ್ತು ಓಹೋ ಅಲ್ಪ ಪೋಯ್ಲಕನ ಹೇಳ್ತಾ ಅರಸುಲು ಋತುಪರ್ಣ ಮಹಾರಾಜರು ಬಾರಿ ಪೊರ್ಲುಡೆಂಕ ಆತಿಥ್ಯವಂತೀರ್ ಓಹೋ ಮಾಯನ ಪೋತಿನ ಪೊರ್ತುಲ ಸಮ ಉಂಡು ಮಧ್ಯಾಹ್ನದ ದೊಂಬುದ ಪೊರ್ತು ಮಧ್ಯಾಹ್ನದ ಈ ವನಸ್ಥ ಪೊರ್ತುಗಾರನಿ ಎತ್ತು ನಾಕಲು ನಾನು ಮಧ್ಯಾಹ್ನದ ಪೊರ್ತು ಬಂದ್ಪುಂದ ಲೋಕಡ್ ಕೆಲವು ಪಾತೆರುಂಡು ಬ್ರಾಣೇರು ಮಂಡ ಭೋಜನ ಪ್ರಿಯರಿಂದ ಬಹುಜನ ಪ್ರಿಯ ಅಂದ್ಲ ಅವಳು ತಪ್ಪ ಅರ್ಥ ಮಲ್ಪುನು ಬ್ರಾಣೇರು ಮಂಡ ಬಹುಜನ ಪ್ರಿಯರು ಅವೇನು ಕೆಲವು ಆವಂದಿನಕಲು ಭೋಜನ ಪ್ರಿಯರು ಒಂಜಿಲ ಕೊಡು ಸರಿಂದಲ ವನ್ಪ ದಯ ಗೊತ್ತುಂಡೆ ಬ್ರಾಣೇರು ವನಸ್ಸು ಮಲ್ಪುಲಕತ್ತು ಕನ್ನಿಕುಲು ಬಾಕಿದಕ್ಲು ಉನಾಡು ಬ್ರಾಣೇರು ವನಸ್ಸುನು ಉಣ್ಪುನ ಬಾಕಿದಕ್ಲು ಮುಕ್ಕುನ ಅಣ್ಣೊಂಜಿ ಪಾತ್ಯಾರ ಉಂಡ ಓ ಪ್ರಾಣಿರು ಉಂಡಿದಾಯಿ ಬೊಕ್ಕ ಇರೇದ ಅಕ್ಕಿ ಬೊಕ್ಕಲ ಬಾಕಿ ಪ್ರಾಣಿಗೆ ಲಾಭ ಹಚ್ಚಿಗೆ ಅಂದ ಅವು ಕ್ರಮನೆ ಇರೇಟು ಪಾಡ್ನ ನಮ್ಮ ತಿನ್ಪುನ ವಸ್ತು ನಮ್ಮ ದಕ್ಕೆರವಲ್ಲಿ ಅನ್ನ ಇರೇನು ದೆಕ್ಕಿಲ ಕಾವಟ್ ಅನಂದ್ ಅಂಚ ಮಲ್ಕೊಟ್ ಬಕ ಈ ಬಾಕಿ ದಾಕುಲ್ದುಲೆ ಒಂಜಿ ಈತು ನುಪ್ಪುನು ಪುಡೈದಾತು ದೊರ್ತೇರು ಗೊಬ್ಬರ ಇತ್ತಿನ ಸಾಂಬಾರು ಕೊದ್ದೆಲ್ ದೊರ್ತೇರು ದೆತ್ತೋನಿ ಕಲತ್ತೀರು ಆಮೇಲೆ ರಟ್ಟೋನಿ ಮೇಲೆ ಒಯ್ತೇರು ತಾರದ ಮುದ್ದೆಲು ಗೊಬ್ಬರ ಹೊಡ್ಲಿಕ್ಕೆ ಅಂಚನೆ ಆನಂದ್ ಐಕ ಬಾನೇರು ಭೋಜನ ಪ್ರಿಯ ಅಂತ ಬಂದ್ರಲ್ಲಿ ತಪ್ಪಾತು ಬಿಡ್ಲಿ
ಅದನ್ನ ತಪ್ಪು ಮಲ್ತಾರ ಅಂದಿರಿ ಈರೆನ್ನಿನ ತಪ್ಪಾನ್ ಕರ್ಪಿಲ್ದ ಕೊನೆಗೆ ಅಂಚತ್ ಕರ್ಪಿಲ್ದ ಕೊನೆ ಕತ್ತು ಅಡ್ಪಿಲ್ದ ಕೊನೆ ಅಡ್ಪಿಲ್ದ ಕೊನೆ ಯಾರು ಕರ್ಪಿಲ್ದ ಕೊನೆ ಇರುವಣ್ಣ ಸುದೇವರೇ ಇರು ಮಧ್ಯಾಹ್ನದ ಪೊರ್ತು ಬರ್ತಡು ದೆತೊಂದೆ ಓಡೊಂದು ಓ ಎನ್ನ ಆತಿಥ್ಯೋನು ಅಟ್ಟೋಗುನಿಲ್ಲ ತಂದು ಬೇರೆ ಆತಿಥ್ಯೋನು ದೆತೊಂದು ಆತಿಥ್ಯನ ಯಾನ ಮತ್ತೊಂದು ಬೋರ್ಡ್ ಬಂದಾಗ ಬೇತೆದಾಲೆ ಎಲ್ಲರೆ ಅಟ್ಟೋಗುನೆ ಇರಾಮಿ ನಿಂದು ಬೇತೆದಾಲೆ ಎಲ್ಲರೆ ಬೋಜಿ ಎನ್ನೊಂದು ಆತಿಥ್ಯ ದೆತೊಂದು ಬೋರ್ಡ್ ನಿಕ್ಲ ಅಪ್ಪಗ ತರೆ ಬೆಚ್ಚಾಂಡ ಕೈకి ನೀರು ಬರ್ತ ತರಕ್ಕೆ ನೀರು ಅಟ್ಟವರತ್ತ ಯಾಲ್ನ ಏರು ಕೇನ್ವೇರು ನೀನು ಒಂದಿತ್ತೆ ದೆತೊನ್ನು ವರ ಅಂದ್ ಅವ್ರಿಗೆ ಕೊಂಚ ಉಲ್ಲಾಸ ದೆತೊಂದು ಬೋಕಂದನ್ ಸೀದಾ ಪೋಯರ್ನ ಬಿರಾವಡಿ ಕುಲ್ಲುಲೆ ಬಂಡೀರ್ ಹಿಂಗ್ ಬೇಕಾ ಕುಲ್ಲುಲೆ ಬಂದಾಗ ಏನು ಕುಲ್ದಾಪನ್ ಬೇಗ ಏರು ಕುಲ್ಲುಲೆ ಬಂಡ್ರೆ ಕಾಪು ಇರ ಯಾರು ಕುಲ್ಲೇರ ಬಂಡೀರ್ ಕುಲ್ಯ ಮಧ್ಯಾಹ್ನ ಅವ್ರ ತಿಂಗಳು ಕುಲ್ಲಿನಿ ಅಂದಪ್ಪ ಒನಸಗ್ ಅಂದ್ ಗೊತ್ತಾಂಡಿ ಉಲ್ಲಾಗ ಒಂಜಿ ಓ ಇತ್ತು ಮಲ್ಲ ಇರೆ ಬತ್ತಿನ ಏನಾರ್ದು ರಡ್ಡು ಬಾಲ್ ಉದ್ದೊಂಡಿರೆ ಅವು ಬೊಕ್ಕಗ ಓಡಾನಿ ಮೀ ಪದಾಯಿ ಬೊಕ್ಕ ಕಡೆ ತಕ್ಕವು ಒನಸಗ್ ಮೀ ಪದಾಯಿ ಬೊಕ್ಕ ಇನ್ನು ಉದ್ದದ ಹಿರೇ ಅಂಚೂರು ತಪ್ಪು ಎನ್ನಡೆ ತಿಗ್ರ ಅಂದನ ಹಿರೇ ಅಂತ ಅಲ್ತ ಕೃಷಿ ಬುಲೆ ಮತ ಆತ್ ನೆಟ್ಟುಂಡು ಆತ್ ಮಲ್ಲ ಇರೆಕ್ಕುಲು ಎನ್ನ ಯಾನ್ ಎನ್ನೆ ಓಡವತ್ತದುಂಟು ನಾನು ಅತೀರು ಆತ್ ಮಲ್ಲ ಇರೆ ಎನ್ನೆದು ಈ ತೇವುದೇರೆಟ್ಟು ಅಲ್ಲ ನೀರ್ದ ಪಾಣಿ ಬಾರದಿರನಿ ಬಾರದಿರನಿ ಸಮತೂತ ಅವ ಬಾರದಿರೇನು ಬಾಡಿ ಮುಂಡಿದರೆ ಬಾಂಡ ಕಿರುಂಬು ಓ ಮುಂಡಿದರೆ ಬನ್ನಿ ಬಾಂಡ ಕಿರುಂಬು ಒಂದು ಬಾರದಿರೆ ಬಾಡಿ ನಾನು ಬಾರದಿರೆ ಬಾಡಿಯರೆ ನೀರಿನ ಭಜಕ್ಕದೇ ತೀರ್ ಇರೇಕ್ ಎನ್ನ ಮೋನೆಗೆ ನೆನ್ನಡೆ ಇರೇಕ್ ತೇತೀರ್ ದೇಖಿಯ ಒಂಜಿ ಉಪ್ಪು ನಡೆಗೆ ಸೆಡ್ಡಿಯರ್ ಕಾಯಿ ಗಜಿ ಹೋಗ್ತೀನಿ ಇದು ತರೇ ಕುಪ್ಪು ಆಡ್ಯಾರ ತರೆ ಕುಪ್ಪು ಅನ್ನ ಏನು ಕುಲ್ಲರ ಅಪ್ಪನ ಸ್ವಾಮಿ ತರೆ ಕುಪ್ಪು ಆಡಿ ಅಂಚ ಬಾಡಿ ಹರಿದ ಬಕ್ಕದೆ ಆ ಜೈನ ತೋ ಜೈನ ಬಟ್ ಬಕ್ಕ ಬಕ್ಕದಕ್ಲೆ ಇಜ್ಜಿ ತೋಜವನಿ ಮಾತ್ರ ತೋಜನ ಒಂದ ಅವ್ವೆ ಆ ಜೈನ ಒಂದೇರಿಗೆ ಬಾಡ್ವೇರು ತೋಜನ ಒಂದ ಸೆಡ್ ಒಂದ ಒಂಜೊಂಜೆ ಬರು ನಾವ್ ಇರ್ ತೂದೆ ಬಾಕಿ ತೋ ಜೈನ ಒಂಜಿ ಪುಂಡಿಡು ಒಂಜಿ ಪಂತೆ ಸುಧಾರ್ಲೆಕ್ಕ ಅಡಿ ಈ ಮೇತ ದಕ್ಕಿನ ಆಮೆ ಮುಟ್ಟಲ ಉಂಡವು ಅಂಚ ಬಾಡಿ ಇತ್ತಿನ ಏತ್ತು ಬಗ್ಗೆ ನಿಂಗೆ ಪನಿಯರ ಸಾಧ್ಯಜ್ಜಿ ಇತ್ತಿನ ಊರ್ದ ಮಾತಾ ಕಾಯಿ ಗಜಿ ಪೆನ್ನ ಇರೇಟ್ ಇತ್ತು ಇರೇಗ್ ಎನ್ನೆಡ್ಗಾಯ್ತನ ಇತ್ತನ ಓ ಎನ್ನೆಡ್ಗಾಯ್ತನ ಎನ್ನೆಡ್ಗಾಯ್ತನ ಇತ್ತೆ ಅಂದೆತ್ತು ನುಚ್ಚಿ ದಾನೆ ಈಗ ಸೊರತ ಸಮಸ್ಯೆ ಬಂದ ಈ ಮಂತ್ರ ಉಚ್ಚಾರಣೆ ಅವರ ಬಂದಾಗ ಅಂಚೆ ಎನ್ನೆದೆ ನಾಯಿನ ತಲೆ ದೂರ ದೀಪ್ ನಾನು ಕೈ ತಲೆ ದೇತು ಅಂಚೆ ಇತ್ತಿನ ದೂರ ಓದೇತನವ್ರು ಓ ಕೈ ತಲೆ ದೇತು ಬಂಡ ದೂರ ಹೆಂಗ್ ಬರ್ಚಿ ಆತೆ ಇತ್ತಿನ ಮಾತಾ ಕಾಯಿ ಗಜಿಪು ಮಾತಿ ರೇಟ್ ಬಾರ್ದಾನ್ ಮನಸ್ಸು ಮಲ್ತೆ ಯಾನು ಸತ್ಯವನ್ ಪೈನ ಎತ್ತೋ ತುಂಬಿ ಎತ್ತೋ ವನಸ್ಸು ಮಾಲ್ತಿನ ಇಂಚಿಂದ ವನಸ್ಸು ಎನ್ನ ಜೀವ ಮಾಡೋಡು ಅಂತಿಜಿ ಅಂದೆ ಮಗ ಯಾನು ಹೆಚ್ಚ ಬರ್ತೀನಿ ಅನ್ನ ಈ ಕೈನೇ ನಿಂಗುದು ಅಂಚಾತಿ ನಿಂಗ್ ಇರು ಬೇತೊಂದು ಸರ್ತಿಯವರ ಪೊಯ್ನಪ್ಪ ಪಂಡರ ತೌಲಿ ಅನ್ನು ಉಂಡುದು ಇದು ಬರ್ತಾರೆ ಹಿಂಗೆ ಪನಿಯರ್ ಇತ್ತೇನೆ ನಾನು ಓಲ ಚೂರ್ ಚೂರ್ ಹಿಂಗೆ ಮನಸ್ಸಿಗೆ ಬರ್ತೀನಿ ಅನ್ನ ಅಂದವೇ ಓಲ ತಿಂತೆ ಓಲ ತಿಂತೆ ಅಂದೆ ಓಲ ತಿಂತೆ ಮಂಡ ಈ ರುಚಿನ ಬೇತೆ ಓಲ ತಿಂತೆ ತಾನಿ ಚೈದ್ಯ ದೇಶ ಬೋದಿತ್ತಿನ ಆ ಪೊರ್ತರು ತಿಂದ ಅದಲ್ಲ ನೆನ್ಪುಟ್ಟ అయితే విషయం పోచి దానే ಹೆಚ್ಚಿನೇ ಒಂಜಿ ಒನಸ್ಸ ನೆತ್ತೆದ್ರು ದಾಳತ್ತೋ ಅಲ್ಲಿ ಉಲ್ಲೇರು ಅರ್ನ ವಿಷಯ ಬಿಡ್ಲೆ ಇಂದು ಎತ್ತುಲ್ಲೇರು ಅಪ್ಪಗಂಡ ಆ ವಿಷಯನು ಅತ್ತಂದಾಂಡ ಚೈದ್ಯದೇಟು ದೇಶದ ಉಂಡುನ ಅತ್ತಂದಾಂಡ ಮೂಲು ನಮ್ಮ ಇಲ್ಲಲು ಆತನ ಅಡಿಗೆ ಮಿನಿ ನಮ್ಮ ಮುಲ್ ಪಂಚಿನ ಮಲ್ಪರ ಸಾಧ್ಯವೇ ಅತ್ತಂದಾಂಡ ಬೊಕ್ಕಲೈಕ್ಲ ದುಮ್ಮುದವಲ ನೆನೆಪುಂಡ ದಮಂತಕ್ಕನ ಮದ್ಮೇದ ಅಲ್ಪ ಮಿನಿ ತಿಂತೇನಾದ ಅನ್ನೇನು ಸ್ವಲ್ಪ ಹೊಲ ತಿಂದಿನ ಹಿಂಗೆ ಸರಿ ನೆನಪು ವರ ಒಂದಿದ್ದಿ ಒಟ್ಟಿ ಹಣ್ಣು ತಿಂತೆ ಜೀವಮ ನೋಡುವರ ಒಂಚಿನನು ಸೆಕ್ಕುಂಡೈಟ್ ಅಂದನ್ನು ನಾನು ಅಂದನು ಇಂಚಿನ ಉಂಡೈಟ್ ಅಂದು ತಿಂಡೆ ಇನ್ನ ಮನಸ್ಸಿಗೆ ಸಂಕಲ್ಪ ಬರೆಯರ ಶುರು ಒಲ್ತಾ ಈತು ಬರಲದ ಅಡಿಗೆ ಮಲ್ತಿನ ಏರಿ ಅಡಿಗೆ ಪೊರ್ಲ ಮಲ್ತಿನ ಪೊರ್ಲ ಅಡಿಗೆದ ಕಮ್ಮೆನ ಪೊರ್ಲ ಐಕು ಶಬ್ದ ಜೆಂಡ ಬನಿಯರೆ ಕಮ್ಮೆನ ವಾಡು ಬಣ್ಣ ರುಚಿ ಶಕ್ತಿ ಪೂರೈತನೆ ಮೂಜಿಲೊಂಡೈ ಆತು ವಿಶೇಷವಾಯಿನ ಪುಲ್ಪೆನ ಪಡಕ್ಕೆನೆ ಆತು ಬರ್ಲು ಅರಸುಲಡ ಬಂಡೆ ಅರಸುಲೆ ಬಾರಿ ಸಂತೋಷ ವನಸ್ಸು ಕೊರಿಯರ್ ಬಂಜಿ ಜಿಂಜರ್ ಇಂಕ ಅಡಿಗೆ ಮಲ್ತೀನಿ ಅವರ ತೂ ಓಡು ಬಂಡೆ ನಂದು ಒಯ್ನಲ್ಪ ಒಂದೇ ಬೇಲೆ ನಾನು ಎಂಚ ಆನ್ಸತ್ತೆ ಅವಳು போயினல்பா அப்போ ಅಡಿಗೆ ಮಲ್ತನ ಕೇಂದ್ರಕ್ಕೆ ಇರು ಅತ ಕೆಲವರು ಫನ್ ಪೇರುಗೆ ವೈದಿನಾಗಿ ಎರ್ಮೆದ ಕೆರೆದಾಯನ್ ಅನ್ನನ್ ಕೆಲವರು ಎರ್ಮೆದ ಕೆರೆಯಲ್ಲ ಬೋಡಾಪು ನಮಕ್ ಅಂಚೆ ಏರಾದು ಪುಂದು ಎನ್ನೊಂಜಿ ಮನಸ್ಸು ಸಂಕಲ್ಪ ಮೂಡು ಅಂದಾಯಿನಿಗೆ ಅರಸುಲ್ಲ ಬಂಡೆ ಅದು ಈ ಪಣ್ಣ ಮಾತು ಪಾತೆರ ಒಂಜಿ ಉತ್ತರ ಕೊರ್ಪುಣಿ ಅನ್ನು ದಾನೆ ಪೇರುಗೆ ವೈದಿನಾಗ ಎರ್ಮೆದ ಕೆರೆಯದ ಎಂದು ಪಾತೆರ ಅನ್ಪುಣೆ ಆಗ ಪಕ್ಕ ಬೊರಿಯರ ಹತ್ತಂದಂಡ ತಿನಿಯರ ಅಂದಂಡ ಇರೈತೆ ಎನಂತೂನಾಗಿರ್ರೆ ಈ ಪಾತೆರ ಪನ್ ಪಾತೆರಗು ಪಾತೆರ್ನೆ ಆತೆ ಪಾತೆರಗು ಐ ಬರಿಗಿದಿಕ ಆವೋ ಅಂಚ ಅರಸುಲ್ಡ ಬಂಡ ಅರಸುಲು ಬಂಡೆ ಅಟೀಲ ಮನ್ಪುನ ಏನು ತೂವರಂಡ ಅಲ್ಪ ಅಡಿಪಿಲ್ದ ಕೊನೆಡು ಉಲ್ಲೆ ಪೋದು ತೂಲೆ ಉಲಾಯಿ ಪೋಲೆ ಬಂಡೆ
ಬಂಜೆ ಜಂಜೆದನು ಸಂತೃಪ್ತಿ ಆತನು ಸೀದಾ ಅನ್ಸ್ಬೇಕು ಅಂದ್ ಸಂತೋಷ ಯಾನಿ ಮನಸ್ಸು ಎನ್ನು ತೋಜಿಪಾಯರೋ ಆರು ಉಲಾಯಿ ಪೋಲ ಉಂಡೆ ಉಲಾಯಿ ಉಳ್ಳೆ ಆಯ್ನೆ ಪುನ ಅಡಿಗೆದ ಉದರಿಂಚಿನ ಉಂಡೇರಿ ಏರ್ನ ಅಡಿಗೆದಾರ ಇಂಚಿನ ಅಡಿಗೆದ ಪುಟ್ಟನ್ ಇಂಚಿನ ಪುಟ್ಟನ್ ಪುಟ್ಟನ್ ಭಟ್ರ ಪುಟ್ಟನ್ ಭಟ್ರ ಇಂಚಿನ ಬಂಡೆ ಅಡಿಗೆ ಪುಟ್ಟನ ಭಟ್ರ ಅಂದ ಪುಟ್ಟನ್ ಭಟ್ರು ಇಂಚಿನ ಪುಟ್ಟನ್ ಭಟ್ರ ಗೊತ್ತಿಜಿ ವನಸ್ಸು ಮಂತಿನ ಗೊತ್ತುನು ವನಸೆ ಇದ್ರು ಚಿತ್ತಿನ ಮಲ್ತಿನ ಎಂಚೊಪ್ಪೆಂದು ಸಂಕಲ್ಪುಡು ಉಲಾಯಿ ಪೋಯ ಉಲಾಯಿ ಅಡಿಪಿಲ್ದ ಕೋನೆಗೆ ಪೋದ ಅಟಿಲ್ ಮಂತಿನ ಏನು ತೂಪೆ ತೂಲಕ ಬಸಕ್ ಇಂಚಿನ ಬಸಕ್ಕ ಯಾರ್ದು ಊರ್ನ್ಯ ಯಾರ್ದು ಊರ್ನ ಬೊಕ್ಕ ಯಾನ ಸೈತು ಇಲ್ಲ ಕಾಂಟಿನ್ ಇಂಚೋ ಇತ್ತು ಮಲ್ಲ ಆ ಇರೇಟ್ ಓಡದಂಚಿನ ಇರೇಟ್ ಎಂಚಿನ ಮಾತ ತಿಂದೇನ ಇರೆ ಸಮೇತ ಬಂದಿರ್ದು ಬಿದೆ ಇರೆಲ್ಲ ತಿಂತೀನಿ ಇರೆ ತಿಂತಿರ್ವ ಲಂಚ ಹತ್ತಿನ ಅವಳು ಎಂಚಿನ ಮಾತ ತಿಂತಲ್ಲ ಅಡಿ ಮೇಲೆ ಅದು ಬಿದೆ ಇವತ್ತು ದಾತಿನ ಯಾನಿ ಎಷ್ಟೋ ಜನನು ತೂತೆ ಎಂಚಿನ ವೇಷಲ್ಲ ತೂತೇನ್ ಬಾಬಾ ನಮ್ಮದ ವೇಷಲ್ಲನ್ನು ತೂತೆ ಈತ್ನೆಡತು ನಿನ್ನ ವಿಶೇಷ ವೇಷ ಅವು ಆ ವೇಷದ ಗುಂಪುಗೂ ಸೇರಾಡುಂದೆ ಗೊತ್ತಾಬುಜಿ ಅಂಚಿಂದ ಒಂಜಿ ವೇಷ ಈ ವೇಷನು ತುನಗ ತಿನ್ನ ರೇಸ ಪುರ ಪಿಂಕನ್ ಆ ವೇಷಗನ್ನ ರೇಸ ಹೋತು ಅರಮನಿಗೆ ಏತ್ ಕಣ್ಣುಪ್ಪುಂಡು ಅಲ್ಲಿ ರಡ್ಡುಪ್ಪುಂಡು ನೆಟ್ಟು ಒಂಜರೆ ಅಂದ ಅರ್ಧ ಫಿರೌಡುಂಡು ಒಂಜರೆ ಎದುರುಡೆಂಡು ನರಮನಿಗೆ ಕೆಬಿ ಏತು ಅಲ್ಲಿ ಕೆಬಿ ರಡ್ಡಿ ಒಂದು ಲೆಕ್ಕ ಮಲ್ಪೆರ ಮೂಲೊಂಜಿ ಒಂಜರ ದಾತುಂಡು ಮೂಲೊಂಜಿ ರಡ್ಡು ಗಾಲ್ ದಾತು ಮಿತ್ತು ಬುಲ್ಲು ಕೆಬಿ ಬಾಯಿ ಒಂಜಿ ಪೂರ ಹೊರಡುದುಂಡು ಕೆಬಿ ಬಾಯಿ ತೂನ ಒಂಜಿ ಆತಂಡ್ರಿ ಓ ಸಮಾ ಮಂಡ ಕೆಬಿತ ಈ ಮೂಲೆಡ್ ಒಂಜಿ ಕೆಬಿಂಡು ಅಂದು ಬಾಯಿದ ಆ ಮೂಲೆಡ್ ಒಂಜಿ ಕೆಬಿಂಡು ಅಂದು ಮೂಕು ಶ್ವಾಸ ದೆಪ್ಪುನು ಒಲ್ಪರ್ದು ನಾನು ಮೋನೆಟ್ ನಾಡಿಯ ಮೂಕು ತೊಜ್ಜಿ ಮೂಕು ದುಪ್ಪೆ ನಾಲಿದ ತಿರ್ತುಂಡು ನಂಡು ಮುಂಕ ಆತಂಡ್ರಿ ನಾಲಿದ ತಿರ್ತು ಮೂಕು ನಂಡು ಆತನಂದು ಅಂಚನೆ ಆತನು ñakke ಆತನಂದು ಯಾನೊಂಜಿ ಏತು ಪೊರ್ತುಂತಲ ನರಮನಿನ ಆಕಾರ ಉಂಟು ಇಂಕ ಮಸ್ತ್ ಪೊರ್ತು ಬೋನು ಕೆಬಿ ಓಲುಂಡು ಕೈ ಓಲು ಬೊಕ್ಕ ಅಕ್ಕೆರಿಗೆ ನಾಡ್ದು ಬತ್ತೆ ಆ ಕೈ ಮೂಲುಂಡು ಕೆಬಿ ಓಲೋಲು ಎಂಚಿನೆಂಚು ನವಲುಜ್ಜಿ ಓಲೋಲುಂಡು ಅಜಪ್ಪ ಅದು ಉಂಡು ಇಂಚಿಂದಲ್ಲ ಉಂಡನ್ ಈಜನ ಅಡಿಗೆ ಮಲ್ತೇನೆ ವಿಕಾರದ ಈಜನ ಅಡಿಗೆ ಮಂತ ನಾನು ಆಂಡಲ ಆಂಡಲ ಈತ್ ಮಾತಾಂಡಲ ಅಡಿಗೆದ ರುಚಿ ಪೀರ ಬಾಯಿಡು ಒತ್ತು ಈ ರುಚಿನ ಓಲ ತಿಂತಂದು ಅಪ್ಪಗೆ ಎನ್ನ ಮಂಡೇಡು ಬೋಂಡು ಈ ಮಗಲ್ನ ಕಂಡನಿದ್ದೀರ ನಲ ಮಹಾರಾಜ ಅನ್ನಂದು ಅರ್ನ ಅಡಿಗೆ ನಾನು ದುಂಬು ತಿಂತೆ ಅವೇ ರುಚಿ ಅವೇ ತರದ ರುಚಿನ ಕುಡೋರ ತಿನ್ನಗೆ ನಮ್ಮ ಮಂಡೆಗೆ ಸಂಕಲ್ಪ ಬೋಂಡು ಯಾನ ದಾಯಗ ಬೋಡೋದು ಪಿದಾರ್ಥ ಬತ್ತೆ ಏನೇನು ನಾಡೊಂದು ಬತ್ತೆ ಆರು ಮೇರಾದ ದಾಯ ಪೆರವಲ್ಲಿ ಪನ್ಪುನ ಒಂಜಿ ಸಂಕಲ್ಪ ಅವಲೊಂಜಿ ಹುಟ್ಟುಂಡು ಅಲ್ಲ ಹುಟ್ಟುನು ಅರ್ನ ರೂಪಗೂ ಮಣ್ಣು ಮಾಡ್ಲಿ ಆರೇ ದಾಯ ಅದು ಪೆರವಲ್ಲಿ ಏಸದಾನೆ ಬಲ್ಲಿ ಏಸಗಿತ್ತ ಕೆಲವರು ಏಸ ಅಲ್ಪೇರು ಅನ್ನಂದು ಊರಿಡಿ ದೆತ್ತೊನ್ವೇರು ಬೊಕ ತಪ್ಪೆರೆ ಏಸ ಅಲ್ಪೇರು ಅಂಚಿಂದ ಏಸತ್ ಪಗೆಲೆ ಸತ್ ಪಗೆಲೆ ಸತ್ ಇತ್ತ ಪಗೆಲಂದು ಏಸಂದು ಇತ್ತ ಏಸ ಏಪೇಪಲ ಏಸನೆ ಏಸನೆ ನರಮನಿ ಏಸಾದು ಹೋತು ನರಮನಿ ಏಸ ಕಟ್ಟುನು ಕಾಲ ಅಂಚೋನು ಅಂಚ ಮೇರೆ ಏಸ ಕಟ್ಟ ದಾಯ ಪೆರವಲ್ಲಿ ಅತ್ತ ಅದಾನ ಕಾರಣ ಇಂಚ ಏಸದ ಯಾದು ಪೆರವಲ್ಲಿ ಅಂಚಾದ ಮನಸ್ಸು ಕೊಂಚ ಸಂಕಲ್ಪ ಬೈದನು ಏರೆ ನಾಡೊಂದು ಒಂದು ಪೋಯರ್ ಏರ್ ಕಡಪುರ್ದಾರ ಆ ನಲ ಚಕ್ರವರ್ತಿ ಮೇರೆ ಆದುಪ್ಪೋಡು ಅತ್ತ ಆರೇನೋ ಈರ್ ವಿಚಾರನ ಮಲ್ಪೋಡು ಯಾನ್ ಮಲ್ಪೆ ಎನ್ನ ಬೇಲಿಡೆಗೆ ಮುಗಿಂಡ ನನಲ ಉಂಡ ಯಾನ್ ಮಲ್ಪೆ ಆಸರ್ ಕಮ್ಮಿ ಆಪುಂಡ ಆಸರ್ಗೆ ವ್ಯವಸ್ಥೆ ವ್ಯವಸ್ಥೆ ಯಾನ್ ಬಿದಡೋಳಿಯನ ಅತ್ತು ಬೋಡತ್ತ ಕೈಬಾರ್ದು ಕೊದ್ದಿಯೊಂದನ್ನು ಕೈಬಾರ್ದಿಲ್ಲ ಕೊದ್ದಿನಕ್ಕೆ ಕೈಬಾರ್ದು ನೆಂಚ ಸ್ವಾಮಿ ಅಂಚತ್ತು ಬೆಚ್ಚ ಬೆಚ್ಚ ಉಂಟು ಅಂಚ ಅಂದನ್ ಆವಾಗ ನಾನು ಬಿದ್ದಾಡುವೆ ಬಾಲೆ ಅಪ್ಪಾಜಿ ತಾತ ಸಂಶಯಗಳು ಏತ ಕವನೊಳಗಿ ಖ್ಯಾತನೆ ನಲನೆಲ್ಲ ಪ್ರೀತ ನಿಶ್ಚಯವೂ ಯಾರು ತಿಳಿಯದ ಹಾಗೆ
ಮಾಜಿ ರೂಪುಗಳನ್ನು ಯಾರು ತಿಳಿಯದ ಹಾಗೆ ಮಾಜಿ ರೂಪುಗಳನ್ನು ಸೇರಿಪ ನಾಮವನ್ನು ಬೇರಿರಿಸಿಕೊಂಡು ತಾತ ಸಂಶಯಗಳೇ ತಗೆ ತಾತ ಅಪ್ಪಾಜಿ ಬಲೆ ದಮಯಂತಿ ಅವೇತೋ ಜನಕ್ಲೇನು ಕಡಪುಡ್ದಿತ್ತಾರೆ ಎನ್ನಾರೇನು ನಾಡೊಂದು ಬರಡು ಬಂಡದು ಇತ್ತನ್ ಸಂಗತಿ ತೀರಿಂಡತ್ತ ಮಸ್ತ್ ಜನ ಪೋದು ಬತ್ತೇರು ಅಂಡ್ ಆಕ್ಲಿ ಏರ ಬತ್ತನ ಪಲ ಈತೊಂಜಿ ಆಸಕ್ತಿ ಕುತೂಹಲ ಇಜ್ಜಾಣೆ ದಾಯಗ್ ದಾಯಿ ಸುದೇವರ್ನ ಮಿತ್ತಿ ಇತ್ತಿನಂಚಿನ ಆತ ನಂಬಿಕೆ ದಾಯಿಗೆ ಬಣ್ಣಗ ಚೈದ್ಯ ದೇಶುಡು ಯಾನಿತ್ತಿನಂಚಿನ ಪೊರ್ತುಡು ಎನ್ನ ಸ್ಥಿತಿ ಎಂಚೆತ್ತುಂಡು ಎನ್ನ ದೇಕಿ ಎಂಚೆತ್ತುಂಡು ಆ ಪೊರ್ತುಡ್ಲ ಏನನ್ನು ಗುರ್ತ ಪತ್ತದೇರ ಅರ್ನ ಕಣ್ಣ ದೃಷ್ಟಿಗ್ ಅತ್ ಬುದ್ಧಿದ ಶಕ್ತಿಗ್ ಏಪೊಲ ರಡ್ಡು ಪಂಡ್ರೆಗೆ ಇಜ್ಜಿ ಸೂಕ್ಷ್ಮಗ್ರಾಹಿ ಅಂಚಾದು ಆರು ಪೋದು ಬತ್ತಿನಂಚಿನ ಕಜ್ಜೆ ಎಂಚಾಣು ಪನ್ಪುನಂಚಿನ ಒಂಜಿ ಕುತೂಹಲ ಎತ್ತುಂಡು ಮೇನಿಲ್ಕೆ ಕೆಬಿ ಮಲ್ತು ಕೇಂದೆ ಅಪ್ಪಾಜಿ ಆರು ಪಂಡಿನ ಒಂಜೊಂಜಿ ಪಾತೆರೊಡ್ಲ ಎನ್ನ ಸಂಶಯ ಬಲ ಒಂದುಂಡು ಎಂಚ ಮಗ ಅಯೋಧ್ಯೆಗೆ ಪೋಯೇರು ಪಂಡೇರು ಅಂದ್ ಅಲ್ಪ ಪೋಯಿನ ಪೊರ್ತುಡು ಆರು ಮಲ್ತನಂಚಿನ ಒಣಸ ಆರು ತೆನ್ನಿನಂಚಿನ ತೆನಸ ಅತ್ತ ಆರು ತೋಯಿನಂಚಿನ ನರಮಾನಿಯ ಆರನ ಬಗ್ಗೆ ಪಣ್ಣಗ ಎನ್ನ ಮನಸ್ಸಿಗೆ ಒಂದುಂಡು ಎಂಚಿನ ಎನ್ನಾರೆಗು ಎಂಚೆಂಚಿನ ಏಸ ಕಟ್ಟೆರೆ ಬರ್ಪುಣು ಬಂಡದು ಎಂಕ ಎಡ್ಡೇನ ತೆರೆಯುಂದು ಒಟ್ಟಿಗೆ ಅಂತರಂಗ ಬಹಿರಂಗ ಅತ್ತ ಆತ ಮಾತ್ರ ಅತ್ತ ಆರು ಆ ಪರಿಸ್ಥಿತಿ ಇಲ್ಲ ತಾನು ಸ್ವಾಭಿಮಾನನು ಬುಡಂದೆ ಬದುಕುವೆರು ಪನ್ಪಿನ ಸತ್ಯಲ ಎಂಕ ಆತೆ ಗೊತ್ತು ಓಲು ಬೊಂಡಲ ಬೆಂದು ತಿನ್ನುವೆ ಅಂದ್ ಅಂಚ ಅದು ಪುನಗ ಅಯೋಧ್ಯದ ಋತುಪರ್ಣ ಮಹಾರಾಜರನ್ನ ಕೈತಲಿಪ್ಪುನಂಚಿನ ಆ ಅಟ್ಪಿಲ್ಲದ ನರಮಾನಿ ಪುಟ್ಟನ ಎನ್ನ ಕಂಡನೆ ಆರೆಗ್ ದಾಯಬಲ್ಲಿ ನಿನ್ನ ಸಂಶಯ ಒಂಜಂಶದ ಸಂಶಯ ಉಂಟು ಆಂಡ ಸಂಶಯನೇ ಸತ್ಯ ಬಂಡು ತೆರೆಯರೆ ಬಲ್ಯತ್ತೆ ಆ ಸತ್ಯನು ಸಾಧನೆ ಮಲ್ತು ನಮ್ಮ ತೂವೋಡಿಗೆ ಎಂಚ ಮನ್ಪುಳ್ಳಿ ಸಾಕ್ಷಿ ಮಾತ ಬೋಡಾಪುಂಡು ಅಂದ್ ಅಂಚಾದು ಇರಡ ಒಂಜಿ ವಿನಂತಿ ದಾನೆ ಅಪ್ಪಾಜಿ ಇರ್ದಾಲ ಪನಿಯರೆ ಬಲ್ಲಿ ನೆರೆಯರ ಬಲ್ಲಿ ಅಂಚ ಪನ್ಪೆ ಇಂದು ಎಂಕ ಇರು ಕುಡೊಂಜಿ ಮದಿಮೆ ಮಲ್ಪ ದಾದ ಪನ್ಪ ಒಂಜಿ ಮದಿಮೆ ಆಯ್ನಲ್ಲಿ ಬೊಕ್ಕೊಂಜಿ ಮದಿಮೆನಾ ಅಪ್ಪಾಜಿ ಇರ್ನ ಮನಸ್ಸದ ಧ್ವನಿ ನಾಲೆಡ್ ಬತ್ತನಂಚಿನ ಪಾತೆರ ದಾಯಗ ಬತ್ತನ ಬಂದು ಎಡ್ಡೇನ ಅರ್ಥ ಮಲ್ತೊಂಡೆ ಕಂಡನೆ ಬಿಡ್ದು ಬೋತು ನಂಚಿನ ಪೊಣ್ಣು ಅಪ್ಪೆ ಇಲ್ಲಡ ಬತ್ತದು ತಾನು ಕಷ್ಟೋಡು ಬದುಕೊಂದುಲ್ಲಲು ಆಂಡಲ ತನಕ ಮದಿಮೆ ಓಡು ಪಂಡದು ಮದಿಮೆ ದಾಸೆಡು ಪನ್ಪೋಲ ಪಂಡದು ಎನ್ನಿಯರೆಗೆ ಬಲ್ಲಿ ಜೀವಪ್ಪ ಸೈತದೇನಾದ ಓಲ ಗೊತ್ತಿದ್ದಂತೆ ತೆರೆದು ಮತ್ತೆ ಇಂಚಿನ ಕೆಲಸ ಬಿದ್ದ ಉರುದಾನೆ ಬನು ಮಗ ಅಂದಪ್ಪಾಜಿ ಇರ್ನ ಮರ್ಯಾದೆ ಘನತೆ ಗೌರವ ಅತಿ ಎನ್ನ ಪತಿವ್ರತಾ ಧರ್ಮ ಎನ್ನ ಇಲ್ಲದ ಗೌರವ ಮಾತ ಎಂಕೆಡ್ಡೇನ ಗೊತ್ತುಂಡು ಅಂಚಾದು ಐಕ್ ವಾ ಕುಂದೆಲು ಬರ್ಪುನ ಕೆಲಸಲ ಯಾನ ಮಲ್ಪುನತ್ ಬಕ ಎಂಚ ಸಾಧ್ಯ ಯಾನ ಪಜ್ಜದೀನಿದಾಯಗ್ ಅಯೋಧ್ಯಡಿತ್ತಿನಂಚಿನ ಆ ನರಮಾನಿ ಅಲ್ಪ ಸಾವಿರ ಕುದುರೆದ ಸರದಾರೆ ಪಂಡದು ಪಂತೆರಿಗೆ ನಿಷದ ದೇಶಡು ನಳ ಚಕ್ರವರ್ತಿಗೂ ಬೇಲೆದಾಯ ಅದು ಕುದುರೆಲಾಯ ಹೊಡಿತ್ತೆ ಎಂದು ಪಂತೆರಿಗೆ ಅಪಗಂಡ ಆ ನರಮನಿಯನ್ನ ಕಂಡನೆ ಪಂಡಿದು ಸತ್ಯನು ಬೊಲ್ಪುಗು ಕನೋಡತ್ತ ಐಕಾದಿ ಈ ಪಜ್ಜದಿ ಒಂದುಲ್ಲೆ ಇತ್ತೆ ಅಡಿಗೆದ ಬಗ್ಗೆ ಒಂದು ವಿಷಯ ತೆರಿಪೈರ್ ಅಡಿಗೆದ ವಿಷಯ ತೆರಿಪ ಅನಗ ಈ ನಮನೆದ ಅಡಿಗೆ ಮಂತನ ಅಂದೋ ಅತ್ತ ಮನ್ಪುನ ಸಂಶಯ ಎಲ್ಲ ತೋಜುಂಡು ಅಪಗಾಂಡ ಇತ್ತ ಇಂಚಿನ ಮನ್ಪೊಳಿ ನಿನ್ನ ಎನ್ನ ಆಲೋಚನೆ ಇತ್ತು ತಾನು ಜೂವಪ್ಪ ಇಪ್ಪನಗನೆ ತನ್ನ ಕೈ ಪತ್ತನಂಚಿನ ಬೊಡೆದಿಗ್ ಕುಡೊಂಜಿ ಮದಿಮೆ ಆಪುಣು ಪಂಡದು ಗೊತ್ತಾಂಡ ಆ ಕಂಡನ ಪರಿಸ್ಥಿತಿ ಎಂಚಾವ್ ಪನ್ಲೆ ಎಂಚಿನ ಲಕ್ಕದು ಉಂತೆ ಅಪಗನೆ ಅತ್ತ ಅಲ್ಲೇನು ಮದಿಮೆ ಯಾರೇ ಬರ್ಪುನಂಚಿನ ಏಳು ಕೋಲು ತಿಗಲೆದ ಏರು ಅಯ್ಯನು ತಿಗಲೆ ನುರ್ಪೆ ಅಯ್ಯನು ಕೆರ್ಪೆ ಎಂದದ್ದು ಪಿದಾಡ್ನಕಲೇ ಇಪ್ಪಡೆ ಬೊಕೋರಿನ ತಿಗಲೆಗೆ ಉಜ್ಜಿರೆ ಇಡತಲೆಕ್ಕ ಅವಡವು ಅತ್ತ ಅಪಗಂಡ ಎನ್ನ ಕಂಡನೆ ಅಂಜು ಅಂದು ಬಂದಾಂಡ ಅಂದ ಎಂಕ್ ಮದಿಮೆ ಪನ್ಪುನಂಚಿನ ಸುದ್ದಿ ಕೇಂಡನೆ ಯಾವು ಪಾರೊಂದು ಇಡೆಗೆ ಬರ್ಪೆ ಅಂಚಾದು ಆರು ಇಡೆಗೆ ಬರ್ಪುನಂಚಿನ ಒಂಜಿ ಅಟ್ಟಣೆ ಮಲ್ಪುನುಂದ ಆ ಅಟ್ಟಣೆ ಮಲ್ಪುನ ಎಂಚಾನ್ ಮನ್ಪೊಳಿ
ಈರೊಂಜಿ ಆ. ಓಲೆ ಬರೆದು ಆ ಮಾತಾ ದೇಶದ ಅರಸು ಜೋಕ್ಲೆಗ್ ಕಡಪಡೋಡು ಎಂಚ ಅಂದ್ ಎನ್ನ ಮರ್ಮಯ ಆಯ್ನಂಚಿನ ನಳಚಕ್ರವರ್ತಿನು ಆ ಓಲು ನಾಡಂಡಲ ಆಯ್ ತಿಕ್ಕಜಿ ಆ. ಮೂಜಿ ಲೋಕ ನಡ್ಪೆ ಓಲ್ಪಲ ಇಜ್ಜೆ ಆ. ಅಂಚಾದಿ ಎನ್ನ ಮಗಲೆನ ಭವಿಷ್ಯದ ಭದ್ರ ಅವಡಂಡ ಆ. ಅಲೆಗು ಕುಡೊಂಜಿ ಮದಿಮೆ ಮಲ್ತೊಂದುಲ್ಲೆ ಪುನರ್ ಸ್ವಯಂವರ ದಮಯಂತಿಗು ಪುನರ್ ಸ್ವಯಂವರ ಆ ಅಪಗಂಡ ಆ. ಅಲೇನು ಮದಿಮೆ ಆವೇರೆ ಇಷ್ಟ ಇತ್ತಿನಂಚಿನ ಅರಸು ಜೋಕುಳ ಅರಸುಲ ಆ ಬತ್ತದು ನಮ್ಮ ದೇಶಗು ಅವು ನಮ್ಮ ಬತ್ತು ಸೇರೋಡು ಈ ಪಂಡನ ಪಾತ್ರ ಹೆಂಗ ಅರ್ಥ ನಮಗ ಐಕ್ ಬೋಡನ ಒಕ್ಕನೆ ಇಂಚ ಬೋಡ ಹಾ. ಪಣ ಇಂಚಿನ ಅನ್ಕೇನು ಇರತ್ತ ಹಾ. ಪಣ ಇಂಚಿನ ಅನ್ಕೇನ ಬೋಡದ ವಿಷಯ ಅವು ಪೊಣ್ಣೆ ಆಯ್ಕೆ ಮಲ್ಪುನೆ ಆ ದಮಯಂತಿನ ಸ್ವಯಂವರಗು ಅಂದೆ. ದಮಯಂತಿಯೇ ಐಕ ಒಕ್ಕನೆ ಬರುಂಡತ್ತ ಹಾ. ಬೋಡ ಲೆಕ್ಕ ಬರೆಪಾಗ ಅವು ಬರೆ ಪೋನು ಆಂಡ ಒಂಜಿ ಮಾತ ದೇಶಲ ಕಾಡಪುಡು ಆಂಡ ಒಂಜಿ ಪಾತೆರ ಓ. ಈ ತಿಂಗೊಲ್ದ 10 ಪೋಪು ನಾನಿ ಆ ಎಂಕ್ ಮದಿಮೆ ಆ ಈ ತಿಂಗೊಳುಡು ಆ. 10 ಪೋಪಿ ನಾನಿ ಬಣ್ಣ ದಶಮಿದ ದಿನ ಎಂಕ್ ಮದಿಮೆ ಆ ಆ 13 ಜನ ಗಳಿಗೇಡು ಆ ಅವು ಒಂಜಿ ಬರೋಡು ಸ್ಪಷ್ಟ ಅದು ಆ ಶುಭ ಲಗ್ನ ಅಂದೆ ಆ ಮುಹೂರ್ತ ದಶಮಿದ ದಿನ ಆ. ಮದಿಮೆ ಆ. ನಾನಿ 13 ಜನ ಗಳಿಗೆಗೆ ಮದಿಮೆ 13 ಜನಗಳಿಗೆ ಆ ನಂಕಿತ್ತೆ ಲೆಕ್ಕಪಾಡುಂಡ ಅಯೋಧ್ಯೆಗೆ ಮುಳ್ತುರ್ದು ದೂರ ತುಂಡ ಆ. 200 ಯೋಜನದ ಅತ್ತು ದೂರ ಉಂಡು ಆ ಆ 200 ಯೋಜನದ ದೂರನು ಆ. ಏತು ವೇಗದ ಆ ಕುದುರೆ ಸವಾರಿಡ್ಲ ಬರ್ಪುಂಡ ಆ ಏತು ದಿನ ಬೋಡಾವು 15 ದಿನ ಬೋಡಾವು ಆ ಆ ಅಂದ ದಿನ ಕಡಿಮೆ ಅವಡು ಅಂದ್ ಆ. ಅಂಚ 15 ದಿನ ಇಪ್ಪು ಲೆಕ್ಕ ಆ ಬಾಕಿದ ಅರಸು ಜೋಕುಳೆಗ್ ಲೇಖನ ಕಡಪುಡು ಅಂದ್ ಆಂಡ ಆ. ಅಯೋಧ್ಯೆಗೆ ಮಾತ್ರ ಆ. ದುಮ್ಮನಾನಿ ಕಡಪುಡು ಮದಿಮೆದ ದುಮ್ಮನಾನಿ ಆ ಮದಿಮೆದ ದುಮ್ಮನಾನಿ ಅಡೆಗೆ ಓಲೆ ಪೋದು ಮುಟ್ಟೋಡು ಆ ಮನದಾನಿ ಮದಿಮೆ ಆ ವರ್ಮನೆದಾನಿ ಪೋದು ಮುಟ್ಟೋಡು ಓಲೆ ಆ ಮನದಾನಿ ಪತ್ತನೆಗೆ ಹಾಕಲು ಬರೋಡಿ ಇಡೀ ಆ ಅಂಚಿನ ಬರ್ಪವನ ಸಾಮರ್ಥ್ಯ ಉಂಡು ಬಣ್ಣದ ಎಂಕ್ಲೆ ಬಾಲೆ ಹ್ಮ್. ಒಂದು ಜಾನ್ ಮೇಲೆ ಬೇಲೆ ನಿನ್ನ ಆ. ಅಂಚಾದ ಪುನಗ ನಿನ್ನ ತರೆ ಖರ್ಚಿಗೆ ಎನ್ನ ತರೆ ಖರ್ಚಿಲ್ಲ ಸೇರಿದು ಈ ಪಣ್ಣ ಪಾತ್ರ ಅಂಚನೆ ಬರೆದು ಅಕ್ಕಲು ಬತ್ತೆರಡ ಆ. ಬತ್ತಿ ಬೊಕ್ಕವ ನಡೆ ಪೋಡು ಬಂಡದು ಆ. ಏನ ಬೊಕ್ಕ ಬನ್ಪೆ ಬತ್ತಿ ಬಕ್ಕ ಆ. ಅರೇನು ವಾನವನ ಈ ಪರೀಕ್ಷೆ ಮಲ್ಪನ ಹ್ಮ್. ಚಕ್ರವರ್ತಿನಿ ವಾ ಜಾಗಡಿ ಮಲ್ಪನ ಅಡಿಗೆ ಕೊನೆಡು ತೂಪನ ಅದು ಇನ್ನೆದ್ರು ತೂಪನ ಅವು ಪೂರ ಯಾವತ್ತೇನು ಅನ್ಪರಿ ನಿಕ್ಕಿ ಬೋಡನ ಯಾವತ್ತೆ ಮಂತ್ ಕೊರ್ತೆ ಆವಪ್ಪ. ಐವತ್ತಾಜಿ ದೇಶ ಅಂದ ಲೆಕ್ಕ ಹ್ಮ್. ಆತ ಐವತ್ತೈನಿಗೆ ಸರಿಯಾದ ಸರಿ ಇಡ್ಬೋದು ಸರಿ ಇದು ಭಯ ಒಂಜೆಗೆ ಮಾತ್ರ ಆ ದುಮ್ಮನಾನಿಗೆ ಬೋಡ ಅವೇ 55 ಪೋತೆ ಅಂದ್ ಹ್ಮ್. ಗೊತ್ತಂಡ ಇದಕ್ಕ ಒಂಜೆಟ್ಟು ಸೀದ ಹೋಪೆ ಸರಿ ಎಂಚ ಈ ನಮನೆದ ಪಾತೆರಡು ಆ. ಈ ಓಲೆ ಆಂಡು ಬೋಂಡು ಆಂಡು ಆಂಡು ಹೊರಗುಂಡಿನ ಬುರದ ರಸ ಬರೆದ ಓಲೆಯ ಚಾರರು ತಂದುಗೊಡಲು ವಾಜಿಸಿದನು ನಯದಿ ಬಾವುಕ ಅರಸುಲೆ ದಾದಯ್ಯ ಕೈಟ್ ಒಂಜಿ ಕಾಕಾಜಿ ಏರ ಕಂತು ಕೊರಿಯೇರು ಇರೆಗು ಕೊರಡು ಬಂಡೇರು ಅಂಚ ಪತ್ತೊಂದು ಆಡೊಂದು ಬರ್ಪುಣಿ ದೇ ತೊಳ್ಳೆ ಎಂಕು ಕೊರಿಯರ ಇರೆಡನೆ ಕೊರಡು ಬಂಡೇರು ಏರಾವರಿ ಕೊಣತ್ತು ಕೊರ್ನಣ ಏರ ಓರಿ ಕಂತದು ಅರಸುಲೆನು ಕೇಂಡೇರು ಈರು ಆಪುರ್ತು ಗಡಿ ಬಿಡಿ ಹಿಡಿತಾರು ಅಂಚ ಗಡಿ ಬಿಡಿ ಪುನಗ ಬಂಡೆ ಅರೆಗೆ ಯಾನ್ ಕೊರ್ಪೆ ಯಾನ್ ಕೊಂಡು ಆವತ್ತ ನಾವು ಬಂಡೇರು ಅಂಚಂದ ಇರ್ನ ಕೈಟ್ ಕಂತು ಕೊಡ್ತೆ ಇಂದು ಓಲೆ ಅತ್ತ ಓಲೆ ಏರ್ನ ಅಂದು ತೂಪೆ ಈರೆ ಓದೋಡು ಸ್ವಸ್ತಿ ಶ್ರೀಮದ್ ವೈರಿ ಕುಲ ಗಜ ಸಿಂಹಗ ಬಾಸ್ತಿ ವಂಶಾಧಿಪನು ಸತ್ಯ ಗುಣಾನ್ವಿತ ಸಾಕೇತ ನಗರದ ಪೃಥ್ವಿ ಋತು ಬಣ್ಣಗೆ ಸ್ವಸ್ತಿ ಶ್ರೀ ಅಯೋಧ್ಯದ ಪುರದರಸು ಐನಂಚಿನ ಋತುಪರ್ಣ ಮಹಾರಾಜಗೆ ಮನ್ಪುಣಂಚಿನ ನಮಸ್ಕಾರ ಎಂಕುಲು ಪೂರ ಕ್ಷೇಮ ಈರು ಪೂರ ಕ್ಷೇಮ ಅಂದು ಎಂಕುಲು ತೆರಿದ ಗುಂಡಿನಾಪುರ ಹಿಡಿದು ಬರ ಐನಂಚಿನ ಓಲೆ ವಿಷಯದನೆಗೆ ನೆರಜಮಿಗಳು ನಾವು ನಿಮ್ಮ ಸುಖೇಮಕ್ಕೆ ಬರೆದಿ ಕಳುಹಿಸುವುದು ಚತುರನಲನು ತ್ರಿಪು
ಬದಲಾಗಿ ದಮಯಂತಿಗೆ ಒಂಜಿ ಉದ್ದೇಶನೋದಿ ಒಂದು ಇರಗಂಕ್ಲು ಓಲೆನು ಬರೆತ ತೆರಿಪಾವನೆ ದಾನೆಂದು ಪಂಡ ಎನ್ನ ಮಗಲು ದಮಯಂತಿನು ನಿಷಧಪುರದ ಚಕ್ರವರ್ತಿ ಆಯ್ನಂಚಿನ ನಳಮಹಾರಾಜಗ ಮದಿಮೆ ಮಂತು ಕೊರ್ತ ಆಂಡ ಪಗಡೆಗೊಬ್ಬುನಂಚಿನ ನಳ ಚಕ್ರವರ್ತಿಲು ಬೊಡೆದಿನ ಕಾಡುಡು ಬುಡುದು ದೇಶಾಂತರ ಪೋತೆರು ಎನ್ನ ಮಗಳು ಬತ್ತದು ಎನ್ನ ಇಲ್ಲಳ ಬತ್ತದು ಸೇರೊಂದಲು ಈ ಪೊರ್ತುಗು ಕಂಡನಿನ ಎತ್ತಟುಪ್ಪುನಂಚಿನ ಆಳು ಕಂಡನಿ ಓಳುಲ್ಲ ಎಂದು ಓಳು ನಾಟಂಡಲ ತಿಕ್ಕೊಂದಿಜ್ಜೆ ಆಯ ಇಜ್ಜಂದು ನೆಡ್ದ ಅವರ ಎನ್ನ ಮಗಳನ್ನ ಭವಿಷ್ಯದ ದೃಷ್ಟಿ ಹಿಡ್ದು ಎನ್ನ ಮಗಳಿಗೆ ಪುನರ್ ಸ್ವಯಂವರವನ್ನು ಕೊಡುವುದು ತೀರ್ಮಾನ ಬಂತದೆ ನಿಕ್ಕದಾನೆ ಅಡ್ಯ? ನೆರೆದಿ ಹರಲರು ವಸುದೆ ಬಾಲರು ಬಂದು ನೆರೆದಿ ಹರಲ್ಲರು ದಶಮಿಯ ದಿನದವಧಿ ಎಸೆವಗಳಿಗೆ ಹಾದಿ ಮೂರಕ್ಕೆ ಶುಭಲಗ ಕುಶಲದೊಳಿ ಇಹೆವು ಬಾವುಕ ರಸುಲೆ ನಿಕ್ಕದಾನೆ ಅಂಡಿಯ ಹೊರನೆ ತಾರೆ ತಿರುಗಿಲೆ ಕಾಂಡು ಏತ್ ಆಪುಗೆ ತಗಾಯ್ತಾಲ ಕುಳ್ಳದು ಸೈಪ ಮಾರಾಯ ಒಂಚಿ ಚೂರು ದೂರ ಉಂತು ಬಂಡಕ್ಕೇನು ಯಾಪ ತೂಂಡಲ ಆಪುಗೆ ತಗಾಯ್ತಾಲ ಬಿಡ ಬಕ್ಕ ತರೆದಿರ್ ಕಂದ ಕುಲ್ವ ಏ ಪಲ ಇಂಚಾಪುಜ ರಸುಲೆ ಇನ್ನಿದಾದನ ತಾರೆ ತಿರುಗಿಲೆ ಕಾಯ್ನಿ ಮಗ್ಗಿರ್ನೆ ಬೂರ್ನೆ ಯಾನು ಇತ್ತೆ ಸರಿ ಆಗತ್ತ ಹೊರಗು ಲಕ್ಕದುಂತಿಯ ಇರ್ನೆ ಎದುರು ಲಕ್ಕದುಂತಂದೆ ಬೊಕ್ಕ ದಾದ ಮನ್ಪುನಿ ಎಂಕ್ ಈ ಓಲೆ ಓದನಗನೆ ಎನ್ನ ತಾರೆ ತಿರ್ಗದು ಬೋಂಡು ಹ ದಮಯಂತಿಗೂ ಪುನರ್ ಸ್ವಯಂವರ ಅಂತ ಬಂದ್ಬಿಡಂಚಿನ ಓಲೆನು ಹ ಲೋಕದ ಊರ್ದ ಅರಸು ಜೋಕುಳು ಮಾತ ಬತ್ತದು ಸೇರ್ದರು ಹ. ತನ್ನ ಮಗಲಿಗೆ ಕುಡೊಂಜಿ ಮದಿಮೆ ಆವಡ ಬಂದ್ಬಿಡಂಚಿನ ತೀರ್ಮಾನನು ಯಾನು ಕೈಗೊಂದ ಎಂದು ಭೀಮಕ ರಾಜ ಬರೆಯಿನಂಚಿನ ಓಲೆ ಛ ದಾನ ಮರಳು ಬತ್ತನದು ಗೊತ್ತಾಯ್ತು ದಾನ ಮರಳು ಬತ್ತನದು ಗೊತ್ತಾಯ್ತು ಕ್ಷತ್ರಿ ವಂಶದ ತರುಣಿಯೋರ್ವಳಿಗುಂಡೆ ಮದುವೆಗಳೆರಡು ಜಗದಿ ಭೀಮಕ್ಕಗೆ ದಾನೆ ಮರಳು ಬತ್ತನದು ಗೊತ್ತಾಯ್ಜಿ ದಾನೆ ಮರಳು ಬತ್ತನದು ಗೊತ್ತಾಯ್ಜಿ ಆ ಪರಬಗ್ ಪೋಕಾಲನೆ ಹ ಕಂಡನಿ ಓಳ ಎಂಚನಾವುಳ್ಳೆ ಎಂದು ತೆರಿಯಂದೆ ಮಳೆಗೆ ದಾನೆ ಜವನಾದಿಗೆದ ಸೊರ್ಕ ರಡ್ಡು ಜೋಕಲ್ನ ಅಪ್ಪೆ ಹಾಲು ಕುಡಂಜಿ ಮದಿಮಾರ ಪಿದಾಡ್ದಲ್ಲ ನಿತ್ತು ನಾಡ ಅಲೆಗೆ ಎಂಚಲ ಮರಳು ಬತ್ತದನದು ಈ ಪರಬಗ್ಗಳ ಮರಲ ಆಯಾಗ ಕುಡಂಜಿ ಅಲೆಗೆ ಕುಡಂಜಿ ಮದಿಮೆ ಮನ ಪೆರೆ ಪಿದಾಡ್ದೆತ್ತ ಇಡೀ ಇಂದು ಎಕ್ಲ ಇಡೀ ಊರಿಗೆ ಎನಕ್ಲ ಮೋಣೆಗೆ ಮಜಿಬೂಜಿ ನಂಚಿನ ಬೇಲೆನ ಪರಬ್ಬೆ ಭೀಮಕ್ಕೆ ಮಂತೆತ್ತ ದಾನೆ ಮನ್ಪುಣೆ ಆ ಚಕ್ರವರ್ತಿಲಿ ಇನಿಕಾನಗ ವಾ ಸ್ಥಿತಿಟು ಉಳ್ಳೇರಾದ ಅನ್ನ ಅಯ್ಯೋ ಕಿರಿಯ ಮನುಜನೆಯದರೋಳ ನಳಗ ಕಿರಿಯ ಮನುಜನೆಯದರೋಳ ಪುರಪರಾಕ್ರಮಿ ಚಕ್ರವರ್ತಿಯು ನೆರೆವ ಶಶಿಕುಳ ಮೌಲಿ ಕಷ್ಟಗಳು ಎರಡು ದಿನವು ಲೋಕಮ್ಮು ಜನಾಲುನ ಯೋಗ್ಯತೆ ಇತ್ತಿನಂಚಿನ ನಳಚಕ್ರವರ್ತಿಲು ಇನಿ ಕಾನಗ ಕಷ್ಟ ಬತ್ತದು ಪಗಡೆಗೊಬ್ಬುದು ಇತ್ತಿರಡು ಮಾತ ಕಲೆ ಬಂದು ಕಾಡದಾದಿ ಬತ್ತನಂಚಿನ ಪೊರ್ತುಗು ಆಳು ಸುಖದ ಸುಖಪತಿ ಗಡುಕು ಮೆರೆ ಒಂದುಲ್ಲಲು ಅರಸುಲು ವಾಸ್ತಿತಿಡು ಉಳ್ಳೇರ ಎಂಚ ಉಳ್ಳೇರ ತೆರಿಯಂದು ಆ ಕಷ್ಟನು ತೆರಿಯಂದೆ ಕಂಡನೆಗೆ ಕಷ್ಟ ಬತ್ತುಂಡು ಕಂಡನೆಗೆ ಬತ್ತನಂಚಿನ ಕಷ್ಟ ತಂಕು ಬರ್ಚಿ ತಾನು ಸುಕೊಟ್ಟಿತ್ತನು ಎಂದು ಮಳು ಮದಿಮೆಯಾರ ಬಿದಾಡ್ದಲತ್ತ ಚಕ್ರವರ್ತಿಲು ವಾ ಸ್ಥಿತಿಟು ಉಳ್ಳೇರ ಪನಿಯರೇ ಸಾಧ್ಯ ಇಜ್ಜಿ ಏರ್ನ ಕೈ ಎಡ್ಡೆ ಏರ್ನ ಬಾಯಿ ಎಡ್ಡೆ ಪಣಂದು ಓಲು ವಾ ಸ್ಥಿತಿಟು ಉಳ್ಳೇರ ಅವನು ಎನ್ನನಗ ದುಃಖ ಮುಡು
ಇಂಚಿನ ಸ್ಥಿತಿಟ್ಲ ಆಳು ಕೊಡೊಂಜಿ ಮದಿಮೇರ ಪಿದಾಡ್ದಳಂದಿತ್ತಂದಾಂಡ ಆ ಪರಬಗ್ ದಾನೆ ಮರಲು ಬತ್ತದನಂದು ಗೊತ್ತಾಯ್ಜಿ ಏರು ಬತ್ತದು ಸೇರ್ನೆ ಊರ್ದ ಜವನೇರ ಪೊರ್ತುಗು ಸರಿಯಾದ ಬರೋಡು ತಾನೆ ಗಡ್ಡು ಜೋಕಲ್ನ ಅಪ್ಪೇನ ಮದಿಮ್ಯಾಯರ ಊರ್ದ ಜವಣೇರ ಮಾತ ತಾಯಾರಾತೇರ ಛ ತಾನೆ ಮನ್ಪುಣೆ ಬಲ್ನೆ ಜವಣೇರ್ನ ತಿಗಲೆಗೆ ತೋರ್ತದು ಉಂತಾದುವೆ ಆ ಮದಿಮೇನು ಅಣ್ಣ ತಾನೆ ಮನ್ಪುಣೆ 15 ದಿನತ್ತ ಸಾದಿ ಉಂಡು ಓಲೆ ಇನಿ ಬತ್ತದು ತಿಕ್ಕನೆ ಎಲ್ಲ ದಶಮಿದ ದಿನ 13 ಜನಗಳಿಗಡು ಮದಿಮೆ ದಿನ ನನ್ನ 15 ದಿನ ಸಾದಿ ಉಂಡು ದಾಣೆ ಮನ್ಪುಣ ಸ್ಥಿತಿಟ್ಲ ಇಜ್ಜಿ ದಮಯಂತಿನ ಮದಿಮೇರ ಇತ್ತಿನಂಚಿನ ಜವಣೇರ್ನ ತಂಕ ಎಂಚಿನ ತೂತ್ವೆ ಆಯ್ ಜತ್ತ ದಾನೆ ಮನ್ಪಡು ಅರಸುಲೆ ಬಾವುಕ ಇರ್ದೆ ಬೊಬ್ಬೆ ಪಾಡುನಿ ಬೊಬ್ಬೆ ಪಾಡಂದೆ ಬಕ್ಕ ದಾನೆ ಮನ್ಪುಣಯ್ಯ ಎಕ್ಕಡ್ ದಿಂಚಿ ತೂಯಿನಿಯಾನು ಓಲೆ ಬತ್ತೀನಿ ಈರು ಒಂಜಿ ಅಬ್ಬರ್ದಾಲ ಪಾಡುವರ್ದಾಲ ಲೆಕ್ಕ ಇಜ್ಜಂದೆ ಎಂಕ್ ಅವೇನ ಬುಟ್ನ ಬೊಕ್ಕ ದಾಲ ಮನ್ಪರ್ಲ ಗೊತ್ತಿಜ್ಜಿ ದಾನೆ ಮನ್ಪಡ ಪಣ ಯಾನು ಮೂಲು ಉಂತು ದಿನ ತೂದೆ ಬಾಕಿ ಒಟ್ಟು ಓಲೆ ಬತ್ತ ನಡೆದು ಬೊಕ್ಕ ಎಣ್ಣ ಗೇನೋಡು ಯಾನಜ್ಜಿ ದಮಯಂತಿಗೂ ಪುನರ್ಸ್ವಾಮಿಮಾರಗೆ ಆಯೆ ಭೀಮಕ್ಕೆ ಮರಲೆ ಪರಬ್ಬೆ ಆಯೆ ದಿನದೀತೆ ಅವೇ ಹಿಂಗೆ ಅರ್ಥ ಬಂದಿನಿ ಭೀಮಕ್ಕೆ ಬಿದಾಡ್ದಿನಿ ಆಯನ ಮಗಳಿಗೆ ಮದ್ಮೆ ಮನ್ಪೆರೆ ನಾಳೆ ಓಲು ನಾಂಡಲ ಇಜ್ಜೆ ನಕುಲೆ ಬಂತಾರೆ ಬೊಕ್ಕ ಇರೆಗದಾಯ ಮಂಡೆ ವೆಚ್ಚ ಅಂದು ಎಂಕ್ಲ ಚಕ್ರವರ್ತಿಲ್ನ ಬಡದಿ ಎಂಕ್ಲ ರಾಣಿ ಹಬ್ಬೆ ಆನದು ಚಕ್ರವರ್ತಿಲೆಗೆ ಅನ್ಯಾಯ ಆಪುಣಿತ್ತಂದಾಂಡ ಆರ್ನ ಮಿತ್ರೆ ಅದು ಯಾನು ಮಣಿಪಂದ ಕೈ ಕಟ್ಟದು ಕುಳ್ಳಿ ಅಂದಿತ್ತಂದಾಂಡ ಎಲ್ಲ ದಾನಿಗೆ ಆರ್ನ ಪಾತೆರೋಗ ಯಾನು ವಾವು ಉತ್ತರ ಕೊರಡು ದಾನೆ ಮನ್ಪೊಡು ಎಂಕ್ ಗೊತ್ತಾಯಿಜಿ ದಾನೆ ಮನ್ಪಣೆ ಪಣ ಒಂಜಿ ದಿನಕ್ಕೂ ದುಂಬು ಹತ್ತು ಒಂಜಿ 10 ದಿನಕ್ಕೂ ದುಂಬು ಎಂಕ್ ಈ ಓಲೆ ತಿಕ್ಕುದುಂದಾಂಡ ಕತೆನೆ ಬೇತೆ ಅದು ಬೋತು ಈರು ಇತ್ತೆ ಅವಳು ತೂ ಬುಡ್ತೀನಿ ಈರು ಮುಲ್ತು ನೀರು ಚೇತೊಂದುಲ್ಲಾರು ಅವು ಎಡೆಗೆ ಎತ್ತುಂಡ ಎತ್ತುಜೆ ದಾನೆ ಮನ್ಪಡ್ ಪಣು ಐಕೆ ಅನ್ನಿ ತೆಯ್ಯಿರು ಪಂಡರ ತವಳು ಮಾತ ಊರ್ದಕ್ಕಳು ಬತ್ತ ಸೇರ್ದೇರು ಅಡೆ ಪೋದು ಎತ್ತುದುಂಡೆ ನಾನು ಅಂಚ ಮಂತದ್ವೆ ಕಡ್ತದ್ವೆ ಪತ್ತದ್ವೆ ದೈದ್ವೆ ಅಂದು ನಾನು ಅವಳು ತಿನ್ನಕುಲು ದಾನೆ ಕಾಜಿ ಬಾರ್ದು ಕುಲ್ಲುದೇನಂದ ಏರುಳ್ಳರಿಯ ಕದನದಿ ಬಹುಮೇಲು ಅವರ ದಮವೋ ಶರಬೇಳು ಅರಸುಲೆ ಬಾವುಕ ಓಲೆ ಬೈದಿನಿ ಕುಂಡಲಿ ಬರೋರ್ದು ಅಂದು ಸಾದಿ 15 ದಿನತ್ತ ಮದಿಮೆ ಬಗ್ಗೆ ಎಲ್ಲ ದಶಮಿದ 13 ಜನಗಳಿಗೆ ದಶಮಿನ ದಿನ 13 ಜಿಗಳಿಗೆ ಬಂಡೆ ಎಲ್ಲ ಬೈಯಾಗ ಮದಿಮೆ ಇನ್ನಿತ್ತೆ ಮಧ್ಯಾಹ್ನದ ಪೊರ್ತಾತುಂಡು ಅಂದು ಮುಟ್ಟುನಿ ಎಂಚಾಂದತೆ ದಾನೆ ಮನ್ಪಣೆ ಪಣ ಒಂಜಿ 4 ದಿನ ಕುದುಂಬು ತಿಕ್ಕುದುಂದಾಂಡ ಪರಪಣ ಮರಳು ಎಂಚಿನ ಅದು ಉಂತಾದು ಏನು ಇತ್ತೆ ಮುಟ್ಟ ಇನೇ ಅಂದಾಂಡ ಈರು ಎನ್ನಿಲೆ ಅವಳು ಮಾತ ಬತ್ತು ಸೇರಿದೇರಿ ಈತು ಜನ ಉಳ್ಳೇರು ಒರಿಯರ್ದೋರಿ ಬಿಗು ತಕುಲಿಗೆ ಮಲ್ಲ ಅರಸು ನಕುಲು ಮಲ್ಲ ರಟ್ಟೆಗಟ್ಟಿದ ತಂಕದ ಜವಣ್ಣೇರು ಈತ ಮಾತ ಜನ ಸೇರ್ನವಳು ಈರೇನು ಪೋದಿ ಯಾನು ಮುಟ್ಟ ನಕುಲ್ ದಾನೆ ಖಾಲಿ ಬಿಡ್ಬೇರೆ ಈರೇನು ಖಾಲಿ ಬಿಡ್ಬೇರೆ ಏರುಳ್ಳರಿಯ ಋತುಪರ್ಣ ಉತ್ತದ
నా చక్రవర్తిలను బుడ్నుందాండ బొక్క ఇని ఈ ఇడీ ఊరుడు ಎನ್ನ ಬುಡ್ನುಂದಾಡ ಬೊಕ್ಕ ಏರುಳ್ಳೇರಿಯ ತಂಕೊಡು ಇತ್ತನಕ್ಲ ಅರಸು ಜೋಕುಲು ಅವು ಈರ್ ಬಂಡುನಿ ತುಕ ಎನ್ನ ಎದುರು ಉಂತಾಡು ಯಾನು ಉಂತುಂದಾಡ ತುಪ್ಪೆ ಎನ್ನ ಎದುರು ಉಂತುನಂಚಿನ ಅರಸು ಜೋಕುలను ತರೆ ಕಡ್ತಿಚಿಂದಾಡ ಯಾನು ಋತುಪರ್ಣ ಎತ್ತು ನಿಕ್ಕಿ ಯಾನು ಕೊರನ ಸಲಿಗೆ ಹೆಚ್ಚಾದು போயிதிருന്നു ಅಂಚಾದಿ ಏನನ ತಾಸ್ತಾರಡು ಬಾತೇರಂದಿಲ್ಲ ಏನನ ಇನ್ಕರ್ತದ ಬಾತೇರಂದಿಲ್ಲ ಯಾನು ಪಂಡಿನಿ ಅಲ್ತಕುಲು ಪುರ ಅಂಚಂಚ ಉಲ್ಲೆ ಇருந்து ಪಂಡಿನಿ ಇರಡ ಅವ್ವಾತ ನಿಕ್ಕದಾನೆ ಗೊತ್ತಿಯ ಎನ್ನ ತಂಕದಾನೆ ಎಂದು ನಿಕ್ಕು ನೀನನೆ ಯಾನು ಬಾಮಿತ್ತದು ಎನ್ನ ಒಟ್ಟುಗೆ ಎನ್ನ ಮಿತ್ರೇಂದ ಯಾನು ಕುಲ್ಲಾಯಿನೆಕು ಈ ಏನನ ಯಾನು ಇಂಚಿನ ಒಂಜಿ ಕಷ್ಟದ ಪೊರ್ತು ಗುಪ್ಪುನಗ ಏನನ ತಾಸ್ತಾರಡು ಬಾತೇರಂದಿಲ್ಲತ ಬಿಡು ನಿಂಡ ಬಾತೇರದವು ಸುಖ ಇಜ್ಜಿ ದಾನೆ ಮನ್ಪುಣೆ ಬಣ್ಣು ಅರಸುಲೆ ಇಂದು ತಾತ್ಸಾರ ಅತ್ತು ಇತ್ತಿನ ನಿಜ ವಿಷಯನಿ ಅನ್ನು ತೆರಿಪಾಯಿನಿ ಮಲ್ಲ ಮಲ್ಲ ಊರ್ದ ಅರಸುಲು ಬತ್ತದುಪ್ಪೆರಿ ಯಾನು ಪೋಣ ಅಂಚ ಇಂಚಾಂದು ಇತ್ತೆ ಇರು ಪೋಣ ಮನ್ಪುನಿ ಅಂದ ಪೋಂಡ ಮಂತುದೇನೆ ಪೋಪುಣ ಎಂಚಾಂದು ಪೋಡತ್ತ ಇರೆಗೆ ಪೋಪುನ ವಿಷಯ ಆತ ಎತ್ತದ ಗೈಕ್ ಛಲಗಳಿದ್ದರೆ ನಿನಗೆ ನಾಳೆ ಗಳಿಗೆ 5ರ ಒಳಗೆ ಹೆಚ್ಚ ಎಲ್ಲ ಬೈಯಾಡು ನಾಳೆ ಗಳಿಗೆ 5ರ ಒಳಗೆ ನಿಲ್ಲಿಸುವೆ ತವರದ ಕುಂಡಿರ ನಗರದಿ ಸಲ್ಲಿಸಿಕೋ ಕಲಹದ ಬಯಗೆಯ ಮುದದಿ ಛಲಗಳಿದ್ದರೆ ನಿನಗೆ ಅರಸುಲೆ ಇತ್ತೆ ಎಂಕ್ ಬೋಡದತ್ತುಂದು ಈರು ಪೋಂಡ ಅಂಚ ಮನ್ಪು ಇಂಚ ಮನ್ಪು ಎಂದು ಪಂಡಿನೆಕ್ ಬೋಡದ ಎಂಕಲವರ ತೂ ಓಡುಂದು ಆತುಂಡು ಪೋಂಡ ಖಂಡಿತ ಮದಿಮೇನೆ ಅನು ಉಂತವೆ ಮದಿಮೆ ಆಯರ ಬಿಡೋಯ ಪೋಂಡ ಇರು ಉಂತವನೇ ಹಾಕೇರಿ ಖಂಡಿತ ಉಂತವನ್ನೇ ಅಪ್ಪಗಾಂಡ ಎಲ್ಲ ಬೈಯಗಿ ಎತ್ತೋಡುಂದಾಂಡ ಐಕ್ ವ್ಯವಸ್ಥೆ ಯಾನು ಮನ್ಪುವೆ ಎಂಚ ಈರು ಈತಿನೇಟ ಪಾಡಿನ ನುಪ್ಪು ಎಂಕ ಅಂದಾಂಡ ಆ ಬೇಲೆ ಯಾನು ಮಂತಿಜಿಂದಾಂಡ ಎನ್ನ ಪುದರ್ ಬಾವುಕೆ ಹತ್ತು ಬಲ್ಲೆ ಅಂಚಾಂಡ ಈರೇನು ಎಲ್ಲ ಬೈಯಡು 13 ಗಳಿಗೆ ಗತ ಪಂಡಿನಿ ಅಡೆಗೆ ಮುಟ್ಟಾವಣ ದುಂಬೆ ಯಾನು ಮುಟ್ಟವನ ವ್ಯವಸ್ಥೆ ಮನ್ಪು ಈರು ಮಂಡೆ ವೆಚ್ಚದ ಮನ್ಪುಣೆ ಅಡೆ ಮುಟ್ಟಾವಣ ಖಂಡಿತ ಈರೇನು ಮುಟ್ಟವನ ಬೆಲೆ ನಾವು ಬುಡ್ಲೆ ಬಾವುಕ ಇನ್ನ ಕೈ ಹತ್ತೊಂದು ಕಾರು ಒಂದು ಬತ್ತದ ಪನ್ಪೇನು ಆತ ಮಲ್ಲ ಬೊಡ್ಚೆಂಕವು ಎಂಕ್ ಆ ಒಂಜಿ ಉಪಕಾರ ಈ ಮಂತ ಅಂದಾಂಡ ನೀ ನಾನು ಈ ಜನ್ಮೋಡಿ ಅನ್ನ ಮರಪಾಯ ಆ ಕುಂಡಿನಾಪುರಕ್ಕೆ ಬೋದು ಆ ಭೀಮಕನ ಜುಟ್ಟು ಬತ್ತದು ಒಂಜಿ ಮದಿಮೆ ಆಯ್ನಾಳಿಗೆ ಕೊಡೊಂಜಿ ಮದಿಮೆ ಮನ ಪೆರ ತೀರುವಾದ ಏನು ಉಂತದು ಕೇನುವೆ ಐನ ಎಂಕಲವರ ತೂ ಓಡುಂದು ಇಂಡು ಕನ್ನಡ ಉಂಡೆ ಆಸೆ ಉಂಡು ಎಂಕಲವರ ತೂ ಓಡುಂದು ಅಪಗ ತಡ ಮಾಡ್ಬಿಡದೆ ಈರು ಪಾಡಿನ ನುಪ್ಪುಂಡತೆ ಅವು ಋಣ ಎರಬಲ್ಲಿ ಎಂಕ್ ಆ ಋಣ ಸಂದಾವನ ಬೇಲೆ ಇನಿ ಎಂಕ್ ಬೈದುಂಡು ಅಪ್ಪ ಪೊರ್ತು ಕಡೆ ಸುಂದಾಯಂದ ಕುದುರೆ ರಥ ತಯಾರು ಮಾಡ್ಪು ಪೋಯ್ ಪಿದಾಡುಗ ಇರ್ನ ಅಮಸರ ಏಪಲ್ಲ ನಂದು ಅದು ಆಯ್ಜಿ ನಾನು ಪೊರ್ತು ಕಡೆ ಸಣ್ಣ ಆಯ್ಜಿ ಪೊರ್ತು ಕಂತೊಂದು ಬತ್ತುಂಡು ಆಯ್ಜಿ ಅರೆಪ್ಪ ಈರೇನು ಮುಟ್ಟವನ ಬೇಲೆ ಎನ್ನ ಅಂದು ಬಂಡೆ ಈರಗಿದಾಯ ಅಮಸರ ಆಂಡಿ ನೀ ಪೊರ್ತು ಕಂತೊಂದು ಬತ್ತುಂಡು 15 ದಿನ ಸಾದಿ ಉಂಡು ಮಾನ್ಯಾತ್ಮ ಈರೇನು ಮುಟ್ಟವನ ಬೆಲೆ ಎನ್ನ ಅಂದು ಬಂಡಿ ಬೇಕು ಸಾದಿ 15 ಹತ್ತಿ ಇರುವಪ್ಪ ಈರಗಿದಾಯ ಮಂಡೆ ಇತೆ ಎಂಚ ಮುಟ್ಟವನೇ ಈರು ಪೋಲೆ ಮಧ್ಯಾಹ್ನದ ಪೊರ್ತು ಎಡ್ಡೆ ಬೆಚ್ಚ ನೀರು ಕೈ ಪೆರೆ ಬಲ್ಲೆ ದಾಯಿಗೆಯ ಮೀಯರ ಇರೆಗು ಮೀದು ಮೀದೋರ ಸಂಪಾಯಿ ಬೊಕ್ಕ ರಡ್ಡು ಬೆಚ್ಚ ಬೆಚ್ಚ ಮಂತ ದೀತಿನ ಒಪ್ಪಡ ಇನ್ನು ಉಂಡೊಲ್ಲೆ ಉಂಡುದು ಉಂಡುದಾಯಿ ಬೊಕ್ಕ ಒಂತೆ ಜೆಪ್ಪುಲೆ ಜೆತ್ತದು ಜೆತ್ತದು ಲಕ್ಕದ ಬಣ್ಣಗ ಇರೆಗು ಬೋಡಿತಿನ ರಥ ಐಕ್ ಬೋಡಿತಿನ ಕುದುರೆ ಮಾತ ಯಾನು ತಯಾರು ಮಂತ ದೀಪ ಎಲ್ಲ 13 ಗಲಿಗೆ ಮದುವೆ ಬಂಡೆ ರಥಕುಲು 13 ಬುಡ್ಲೆ ಪದ್ರ ಆಡುಂದು 10 ಯಾನು ಜೆತ್ತದು ಉಂಡುದು ಲಕ್ಕದು ನಿನ್ನ ರಥ ತಯಾರಾದು ಅಡೆತ್ತನಗ ಅವಳು ಮದಿಮೆ ಅದು ಅವಳು ಇತ್ತಿನ ಅರಸು ಜೋಕುಲು ದಮಯಂತಿನ ಬತ್ತೊಂದು ಬೋಪೆರಂದು ಆಪಣ ವಿಷಯ ಆಯ್ತು ಪಕ್ಕಡೆ ನಿಂಡ ಬಾತಿರ್ದು ಸುಖ ಇಜ್ಜಿ ಈರಗಿದಾನೆ ಬಾಜನ ತೆಕ್ಕುನ ಬೇಲೆ ತಿಕ್ಕುಂದ ಇರು ಬಾತಿರ್ನಿ ಅದು ಬಕ್ಕ ಬಕ್ಕ ಹತ್ತಿರ ಆಪಣ ವಿಷಯ ಬಾತಿರೋಣ ಈರೆಗ ಅವು ಬೊಡ್ಚಿ ಇರೇನೆಲ್ಲ ಮಧ್ಯಾಹ್ನ ಬಯ್ಯದ 13 ಗಲಿಗೆ ಎತ್ತು ಬಿಡ್ಲೆ ಪದ್ರಾಡು ಫಾಡು 10 10 ಬಕ್ಕ 9 10 ಮಧ್ಯಾಹ್ನದ 5 ಗಳಿಗೆ ದೊರೆ ಮುಟ್ಟವೆ ಅನ್ ಮುಟ್ಟವೆ ಬಾವುಕ ಅಂದಯ ಈರು ಪೋದು ಪೋರ್ಲು ಪೂರ ವಣಸಪುರಂ ಅಂತ ಜೆತ್ತದ ಬಲೆ ಈ ಪಾತೆರ ಅಂದತ ಅಂದು ಅಪಗ ಕುದುರೆನ ಮಾತಾ ತಯಾರು ಮನ್ಪು ರಥನು ಪೂರ ಸಿದ್ಧ ಮಂತ ದೀಪೆ ಕುದುರೆ ಕಟ್ಟುವೆ ಈರು ಪೋದು ಮಂಡೆ ವೆಚ್ಚ ಜಂದೆ ಬಲೆ ಪೋಲೆ ಒಂಜ ಆತ ಗಲಿಗೆ ವಿಶ್ರಾಂತಿ ದೆತ್ತದು ಬರ್ಪೆ ಪೋಲೆ ಬಾವುಕ ಅರಸುಲೆ ಈ ಪಂಡಲೆಕ್ಕನೆ ತಯಾರಾದ ಬೈದೆ ಅಲ್ಲೇ ರಥ ತಯಾರಾತನು ಕುದುರೆಯಲ್ಲಿ ಕಟ್ಟಿದೆ ಪಿದಡ್ಗನ ಅವು ರಥ ಕುದುರೆ ಅವು ಕುದುರೆ ಈಗ ಮಂಡ್ಯ ಸಮಯ ದಾದ ಪನ್ಪುನಿ ಅರಸುಲೆ ಇದು
ಲಕ್ಕದು ಸರಿಟೆ ಉಂತೆರ ತೀರುಜಿ ಐತ ಕೈಕಾರ ಸಮ ಇಜ್ಜಿ ದಾಲ ಅಜ್ಜ ಅಂದನಂಚಿನ ಆ ಪಿಂಚಲಿ ಇತ್ತ ಒಂಜಿ ಗಾಳಿ ಬತ್ತಂದಾಡ ಆ ಕುದುರೆ ಮುಳುಪಂದವು ಬೂರ್ದು ಸೈಯುತ್ತೆ ಇತ್ತ ಪ್ರಾಣ ಬೋಪನಂಚಿನ ಕುದುರೆನ ರಥಕ್ಕೂ ಕಟ್ಟದತ್ತನಿಕ್ ಮಂಡ್ಯ ಸಮಜ್ಜಯ ದಾನ ಯಾನು ಒಳ್ಳಪೋದು ಸಾದಿರಬಹುದು ಸೈಯೋಡುಂದ ದಾನ ಇರ್ ಬಂದ್ಬಿಟ್ಟು ಅವು ಕುದುರೆ ಸರಿ ಇಜ್ಜಿಂದ ಯತ ಅವು ಕುದುರೆಗೆ ಬಿಟ್ರಣ ಓ ಕತ್ತೆಗೆ ಬಿಟ್ರಣ ಅವು ಇರ್ ಸತ್ಯ ಬನೋಡ ಇರ್ನ ಕುದುರೆದ ಲಾಯೋಡು ಕುದುರೆಗೆ ಬುಟ್ಟಿನವು ಸರಿತ ಒಂಜಿಲ ಇಚ್ಚಿ ಪೂರ ಕಟ್ಟೆಗೆ ಬುಟ್ಟಿನವೇ ಪುಣಿ ಸರೀಟ್ ಪೆಜ್ಜಿದೆ ತಿನಗಂದು ನಾಳೆ ಎಂಕ ತಿಕ್ಕಿನಿ ಕುದುರೆಗೆ ಬುಟ್ಟಿನವು ಬೇತೆ ದಾಲ ಜನವು ಒಂಜಿ ಪುಡ್ಕೇನದನ್ನ ಕಟ್ಟುನ ಬಿಡುದು ಐಕ್ ಸರಿಟೆ ಲಕ್ಕದ ಐಕ್ ದಾಲ ತಿನ್ನರೆ ಕೊರಂದ ದಿನಯ ತಂಡದ ಇತ್ತೆ ಎಂಕ ಅಂದ ಜಾಂಡಿ ಇರು ಪುಡ್ಕೇನದ ದಾಯಕ್ಕೆ ನಿಂದು ಇರು ಬಲಿಪೆರೆ ಎಡ್ಡೆ ಪುಡ್ಕೇನದಕ್ಲೆ ನುಂತಾಲೆಗೆ ನಾಲ್ ಪೆಜ್ಜೆ ಬರ್ಬಿಡಗ ಬನ್ಪೇರೆ ಅಕ್ಲೆಗೆ ಕೊಡಿ ಮುಟ್ಟರೆ ಹಾಪುಜಿ ಅಕ್ಲೆಗೆ ಈ ಚಲ್ಪಟ್ಟು ಕಟ್ಟಿ ನಾವು ತೂಲೆಗೆ ಅವು ಗಾಲಿಡ್ ಲಾಯ್ಲೆಕ್కపోతే ಎಂಚ ಗುರಿ ಮುಟ್ಟು ಅಂದೇ ಗೊತ್ತಾಪುಜಿ ಅಂಚಾಂಡ ಈ ಚಲ್ಪಟ್ಟದ ಕುದುರೆಲೆ ಆ ಕುದುರೆಲೆ ಸರಿ ತೂಲೆ ಐಟ್ ಹಣೆರ್ದು ಬತ್ತಿನ ಬೀಲ ಮುಟ್ಟ ಎನ್ಮ ಸುಳಿ ಅಶ್ವವಿದ್ಯೆ ಅಂತ ಬನ್ಪೆರೈನು ಆ ಎನ್ಮ ಸುಳಿಲಿತ್ತಿನ ಕುದುರೆಲೊಂದು ಜಾತಿ ಕುದುರೆಲೊಂದು ಲಕ್ಕೆರೆ ತೀರುಜಿ ನಾಂಡಲ ಅವು ಬಲಿಪುನ ಬಲಿಪಾಟಿಗೆ ತುಂಡ ಈರೆನೆ ಮರ ಪರಿಯದು ಬಾವುಕ ಅರಸುಲೆ ಕುದುರೆದ ಬಗ್ಗೆ ಈ ಕುದುರೆದ ಒಟ್ಟಿಗೆನೆ ಇತ್ತು ನಾಯಿ ಕುದುರೆದ ಬಗ್ಗೆ ಇಂಕ ತೆರಿಯಂದು ಕುದುರೆನ ಏರಡ ದೇರೊಂದು ಪೋಯರ್ನಾಂಡ ರಥಕ್ಕೂ ಕಟ್ಟಿಯರ ಆಯ್ತು ಒಟ್ಟಿಗೆ ಏನು ಪೋವೆಂದು ಬಿಟ್ನಂದಾಂಡ ಐಟು ಈ ಸುಳಿ ತುಂಡು ಐನ ಮಾತ ಲೆಕ್ಕ ಮಂತದಿ ಅನು ಕುಳ್ಳಿಜಿ ಅಂಚಾಂದ ಇತ್ತ ಐಟ ಅವು ಅಂದೊಂದು ಇತ್ತು ನಾಂಡ ನಮಕ್ ಆಯ್ನತ್ತು ಬೇಗ ಪೋದಾಡೆ ಎತ್ತೆರ ಹಾಪುಣದು ಇತ್ತು ನಾಂಡ ಈ ಕುದುರೆ ಎತ್ತವಲೆತ್ತ ಈ ಕುದುರೆಲು ಖಂಡಿತವಾದ ಇರೇನು ಕುಂಡಿನಾಪುರಕ್ಕೂ ಎಲ್ಲ ಮಧ್ಯಾಹ್ನ ತುಂಬಿ ಅನೆ ಎತ್ತಾವೆ ಆ ಬಾಪ ಕಂಡ ಪೊರ್ತುಗಂತುಂದಾಯೆ ಪೋಯಪ್ಪ ಪಿದಾಡಿಗ ಪೋಯ್ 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 ಬರಿದಾಗ ಮನಗೆ ಭೂಮ ಬಿಡಿದಿ ಹೋ ಕರದ ವಸ್ತ್ರವು ಬೀಳಲವಣಿಯಲಿ ಅರರೆ ಬಾಹುಗ ನಿಲ್ಲು ವಸನವು ತಪ್ಪಿ ಓದುದೇನೆ ದಾದಾಂಡ ರಸುಲೆ ದಾದಾಂಡು ಬಾವುಕ ದಾದಾ ರಸುಲೆ ವರ ರಥ ಉಂತಾವ್ಯ ದಾಯಕಿಯೇ ಎನ್ನ ಕೈತ ಕುಂಟೊಂಜಿ ಕೈಡ್ದು ಜಾರ್ದು ಪೋಂಡು ಓಳು ಪೋಂಡು ಒಂದು ಗೊತ್ತಾಯ್ಜಿ ವರ ಇಂಕಾಯಿನ ಪತೊಂದು ಬರಡು ವರ ರಥ ಉಂತಾಲ ಅರಸುಲೆ ದಾದ ಪಣೊಂದುಳ್ಳಾರಿ ಇರು ಕೈತ ಕುಂಟು ನಿನಗೆ 62 ಯೋಜನ ಹಿಂದೆ ಉಳಿದುದು ಮರೆಯ ಮಾತೆ ನೆನಲು ಮನದಲ್ಲಿ ಬೆಚ್ಚಿ ಬೆರಗಾಗಿ ಅರಸುಲೆ ಬಾವುಕ ಈರೆಗೆ ಕೈತ ಕುಂಟು ಮುಖ್ಯನಾ ಅಥವಾ ಕುಂಡನೀಪುರಕ್ಕೂ ಮುಟ್ಟನ ಮುಖ್ಯನಾ ಎಂಕರ್ ಅಡ್ಡಲ ಮುಖ್ಯ ಇತ್ತ ಇರ್ನ ಕೈತ ಕುಂಟು ಜಾರ್ದು ಬೋದು ಅಜಿಪತ್ರ ಯೋಜನ ದೂರ ಬತ್ತದಾಂಡಿ ನಮ್ಮ ಪಿರ ಪೋವಡ ಎದುರು ಪೋವಡ ಎಂಚ ಅಜಿಪತ್ತ ರಡ್ಡು ಯೋಜನ ಅವು ನನ್ನ ತಿಕ್ಕಂದೀರೆಗೆ ಕುಂಟು ಕುಂಟು ಎಂಚ ಕುಂಟು ನನ್ನ ತಿಕ್ಕಂದ ಆತ ಎದುರು ಬತ್ತದಾಂಡು ನಮ್ಮ ಕುದುರೆ ಎಂಚ ಪೋಂದುಡುದುಲೆ ಏತು ಯೋಜನ ಅಜಿಪತ್ತ ರಡ್ಡು ಯೋಜನ ದೂರ ಬತ್ತದಾಂಡು ನಮ್ಮ ರಥ ತಿರ್ಗಾ ಹೊಡ್ಚಿ ಮರಣದಿರುದಡೆ ನಿಮಿಷ ನೀನಾರರು ಮರಳದಿರುಗಡೆ ನಿಮಿಷ ನೀನಾರರು ವಂಚಿಸಬೇಡ ಎನ್ನೊಳು ವಂಚಿಸಬೇಡ ತ್ರೈ ಜಗದರಸು ನಲನಲ್ಲದೆ ಹರಿಹರಾದ್ಯರಿಗೆ ಮರಳದಿರು ತಡೆ ನಿಮಿಷ ನೀನಾರರು ನೀನ್ಯಾರೆಂದರು ಬಾವುಕ ಅರಸುಲೆ ರಥ ಉಂತಾಲಯ ಉಂತಾದೆ ಕಣ್ಣು ಮುಚ್ಚಿದು ಬುಳಾಪುಣ ದುಂಬು ಅಜಿಪತ್ತರಡ್ಡು ಯೋಜನ ನಮ್ಮ ರಥ ದುಂಬು ಬತ್ತನ ರಥ ಪೋಂದಿಟ್ಟು ಉಂತಾದ ನಿತ್ತೆ ಆನಿ ಎನ್ನ ಸಭೆಕ್ಕೆ ಬತ್ತ ನಿನ್ನ ತೂನಗ ದಿಡ್ಕ ಲಕ್ಕದು ಉಂತೇಯನ ಅಂಚ ಲಕ್ ಒಂಜ ಅರಸಾಯನಾಯ ಅಂಚ ಲಕ್ಕದು ಉಂತುನ ಕ್ರಮ ಇಜ್ಜಿ ಒಂಜ ಸಭೆಕ್ ತನ್ನ ಅಪ್ಪೆ ಬರಡು ಅಪ್ಪೆ ಬತ್ತಂಡ ಲಕ್ಕದು ಉಂತೋಲಿ ಅತ್ತಂದಾಂಡ ಗುರುಕುಳು ಬರಡು ಗುರುಕುಳು ಬತ್ತಂದಾಂಡ ಲಕ್ಕದು ಉಂತೋಲಿ ಅತ್ತಂದಾಂಡ ಏರ ಚಕ್ರವರ್ತಿ ಬತ್ತೇನ ಆಯ ಬತ್ತನಂಚಿನ ಪೊರ್ತುಗು ಲಕ್ಕದು ಉಂತೋಲಿ
ಈ ಮೂಜಲ ತಂದನಂಚಿನ ಈ ಬತ್ತನಂಚಿನ ಪೊರ್ತುಗು ಎಂಕ್ ಯಾನ ತೆರಿಯಂದನಂಚನೆ ಯಾನ ಲಕ್ಕದುಂತ್ಯೆ ದಾಯಗ ಎಂಕ್ ಅರ್ಥ ಐಜಿ ಅವೆಡ್ದು ಬೊಕ್ಕ ಕಾಡುಗು ಬೊಂಟೆದೇರಂಚಿನ ಪೊರ್ತುಗು ಪೋಯ್ನಂಚಿನ ಪೊರ್ತುಗು ಕಾಡುಡು ಬಡವುಡು ತುಡಿತೊಂದಿತ್ತಿನಂಚಿನ ಪೊರ್ತುಗು ಬೋಡ್ ಬೋಡ ಎಂಚಿನ ರೀತಿದು ಎಂಕ್ ನುಪ್ಪು ಕೊಣತ್ತು ಕೊರಿಯ ಬೆಚ್ಚ ಬೆಚ್ಚ ನುಪ್ಪು ಕೊಣತ್ತು ಕೊರಿಯ ಓಲ ಯಾಪನ ಎಂಚನ ಉಂಡುನಂಚಿನ ನೆನಪು ಎಂಕ್ ಆ ಪೊರ್ತು ಎಂಕ್ ತರಕ್ಕೆ ಪೋಯ್ಜಿ ಈ ನುಪ್ಪು ಯಾನು ಉಂತೆ ಆಂಡು ಎಂಕ್ ಎನ್ನ ಯಾನು ಕಟ್ ಎನ್ನೊಂದಿತ್ತಿನಂಚಿನ ಸಂಶಯ ಎಂಕ್ ಬಲವಾದ ಪೋಂಡು ಅಂದು ಅವೇ ನರಮಣಿ ದಾಯ ಆಯರ ಬಲ್ಲಿ ಇಂಚ ಯಾನು ಎನ್ನೋಂದಿತ್ತೆ ಆಂಡ ಐಕ್ ಸರಿಯಾಯಿನಂಚಿನ ಇಂಕ ಆಧಾರ ತಿಕ್ಕಿಜಿ ಅವೆಡ್ದು ಬೊಕ್ಕ ಕುಂಡಿನಾಪುರ ಹೊಡೆದು ಬತ್ತಿನಂಚಿನ ಓಲೆ ದಮಯಂತಿಗೂ ಪುನರ್ಸ್ವಯಂವರ ಅಂದು ಕೆನ್ನಾಗ ತರೆ ತಿರ್ಕದು ಬುರಿಯೈ ಯಾನು ಓಲ್ಲ ಪುಗೆ ಹಾಕದು ತರೆ ಬೆಚ್ಚಡು ಇಂಚ ಬೂರ್ದನಾದ ಅನ್ನ ಅಂದು ಎನ್ನೆ ಅವಲ್ಲ ಎನ್ನ ಸಂಶಯ ಬಲ ಅಂದು ಇತ್ತ ರಥಕ್ಕೂ ಬತ್ತದು ಅಜಿಪತ್ತರಡ್ಡು ಯೋಜನ ದುಮ್ಮು ಬತ್ತನಂದು ಪಂಡ ಸತ್ಯ ಪನಡು ಬಾವುಕ ಅರಸುಲೆ ಏರಿ ಈ ನಾಳೆ ಆತ ಇತ್ತ ಅವು ಪೂರ ದಾಯಗಿ ನಂಗೆ ಕಡೆ ಪೋಡತ್ತೆ ಅರಸುಲೆ ಅವು ಪೋವಲಿ ಪೋಜಿನ ಮಲ್ಲೆತ್ತು ಮತ್ತೆ ಇರ್ಬೋದು ಮದ್ಮೆ ಉಂತಾವೆ ಒಂದು ಸರ್ತ ಬಾರ್ದಾರ ಇದು ಮದಿಮೆ ಆಯ್ಜಿಂದ ಮಲ್ಲೆತ್ತು ದಮಯಂತಿ ಏರಿನ ಮದಿಮೆ ಆವಡು ನಾಲ್ ಆನೆಟ್ಟು ಬರೆದಿತ್ತನು ಅವು ಅವು ಮುಖ್ಯ ಅತ್ತು ಎಂಕಿತ್ತ ಮುಖ್ಯವಾಗಿ ನಂಚಿನಂಜಿ ಬೇಲೆ ಉಂಡು ದಾದವು ಸತ್ಯಪ ನೋಡಿ ಎಂಚಿನ ಅಂದು ಲೋಕಮೂಜನ ಆಳುನಂಚಿನ ಯೋಗ್ಯತೆ ಇತ್ತಿನಂಚಿನ ನಲಚಕ್ರವರ್ತಿ ಅತ್ತಪನು ದಾದ ಪನ್ಪರ ರಸುಲೆ ಹಾ ನಾಳೆ ಓಲು ಯಾನೋಲು ನಾಳೆ ಮೂಳೆ ಇತ್ತೆ ಎನ್ನ ಕಣ್ಣದು ಮುಡುಪುಣೆ ಈ ನಾಳೆ ಹತ್ತು ಬಾಹುಕೆ ಬಾವುಕೆ ಹತ್ತು ನಾಳೆ ಹತ್ತು ನಾಳೆ ಅಂದು ನಾಳೆ ಬಾವುಕೆ ಹತ್ತು ಹತ್ತು ಬಾಹುಕೆ ಬಾವುಕೆ ಹತ್ತು ನಾಳೆ ಹತ್ತು ನಾಳೆ ಅತ್ತ ಅತ್ತ ಹತ್ತು ಚಕ್ರವರ್ತಿಲೆ ಹತ್ತು ಎನ್ನ ಕಣ್ಣು ಕಟ್ಟುನಂಚಿನ ಬೇಲೆ ಮನ್ಪಡ್ಚಿ ಹತ್ತೇ ಹತ್ತು ಕೆಲವು ಪೊರ್ತು ಕೆಲವು ಸ್ಥಿತಿಟು ಯಾನ ಇರು ಏರು ಯಾನ ತೆರಿಯೊಂದೆ ಇರೇನು ತೆರಿನಂಚಿನ ಸ್ಪಷ್ಟ ಉದ್ದೇಶವನ್ನು ಯಾನ ಮಂತೊಂದು ಬತ್ತನಾಯಿ ಇತ್ತ ಈ ಪೊರ್ತುಲ ಇರು ಸತ್ಯಪನ್ ಪೂಜಾರಂದ ಇತ್ತಂದಾಂಡ ಇರೇನು ನನಮಿತ್ತುಗು ಯಾನ ಬಾವುಕೇನ ಅಂದು ಲೆಪ್ಪೆರ ತಯಾರಿಜ್ಜಿ ಎನ್ನ ಸಂಶಯ ಇತ್ತ ಸ್ಪಷ್ಟ ಒಂದುಂಡು ಇರು ನಲೆ ಹತ್ತಂದೆ ಬೇತ ಏರ್ಲಾತ್ತು ಬಾವುಕೆ ಹತ್ತು ಸ್ಪಷ್ಟ ಸತ್ಯಪನುಡು ಹತ್ತು ಬಾವುಕೆ ಹತ್ತು ಬಾಹುಕೆ ನಾಳೆ ಹತ್ತು ನಲೆ ಹತ್ತು ಹತ್ತು ಬಾಹುಕೆ ಪಣ್ ಪೂಜಾರತ್ತೆ ಯಾಪ ಇರು ಸತ್ಯ ಪಣ್ ಪೂಜಾರಂದ ಇತ್ತಂದಾಂಡ ವಾ ನಾಲಾಯ್ಡು ಯಾನ ಚಕ್ರವರ್ತಿಲೊಂದು ಯಾನ ಪಣೊಂದು ಬೈದೇನ ಚಕ್ರವರ್ತಿಲೆಗ್ ವಾ ಬಿಲೆನೆ ಯಾನ ಕೊರ್ತೇನ ಅವೆಡ್ದು ಬೊಕ್ಕ ಚಕ್ರವರ್ತಿಲೇನು ತೂಯಿನಂಚಿನ ಮನಸ್ಸು ದಾದ ಉಂಡು ಆ ಮನಸ್ಸುಡು ಯಾನ ಈ ಸ್ಥಿತಿಟು ಇರೇನು ತೂಪೆಂದಿತ್ತು ನಾನ ಭೂಮಿದ ಬಿತ್ತು ಬದುಕೊಡ್ದು ಅನ್ಪಣ ಆಶೆ ಇಂಕಿಜ್ಜಿ ವಾ ನಾಲಾಯ್ಡು ಚಕ್ರವರ್ತಿಲಿಂದ ಯಾನು ಲೆತ್ತದೇನ ಆ ನಾಲಾಯ್ಡು ನನ ಯಾನ ಲೆಪ್ಪಾಯ ಬಾಹುಕೇಂದು ಆಯ್ನ ಹಿಡ್ದವರ ಎನ್ನ ಕೈಟು ಬತ್ತಿನಂಚಿನ ಸುರಿಯೋಡು ಎನ್ನ ನಾಲಾಯ್ನು ಕೊಯ್ಪೆ ನಾಲಾಯ್ನು ಉಂತಲೆ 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 ಅರಸುಲೆ ಉಂತಲೆ ಚಕ್ರವರ್ತಿಲು ಯಾನ ನಾಳೆ ನಲ ಚಕ್ರವರ್ತಿಲು ಅಂದು ನಾಳೆ ಅವಸ್ಥೆ ಚಕ್ರವರ್ತಿಲೆಂದು ದಾಯಗಿಂಚಾಂಡು ಪಲ್ಲೆ ದಾಯಗಿಂಚ ಮಾತ ಎನ್ನ ವಿಧಿ ಬರಹ ಅಂದೆ ಪನೊಲಿ ಹತ್ತಂದೆ ಬೇತ ಹೆಚ್ಚಿನ ದಾಲ ಪನಿಯರ ಆವಂದಿ ಪೊರ್ತುಡು ಶನಿ ಪತ್ತಿನೆಂಚಿನ ಕಾಲೋಡು ಕಾರ್ಕೋಟಕ್ಕೆ ತುಚ್ಚಿನಂಚಿನ ಆ ಒಂಜಿ ತುಚ್ಚಟಿಗೆಡಿ ಯಾನು ಇಂಚಾದು ಪೋಯೆ ಆಂಡ ತುಚ್ಚಿನಂಚಿನ ಕಾರ್ಕೋಟಕ್ಕೆ ಎಂಕೊಂದು ಒಂಜಿ ವರರೂಪೊಡು ಈ ಶರೀರ ದೇಹನು ಕೊರಿಯೆ ತೂಪಿನಕ್ಲಿಗೆ ವಿಕಾರ ಆಂಡಲೆ ಎಂಕು ತೂಪಿನಕ್ಲಿಗೆ ಮದೆಮಂತು ಕುಲ್ಲೆರಾಂಡು ಅಂಚಾದು ಇರ್ನಡೆ ಬತ್ತದಿ ಯಾನು ಈತು ಪೊರ್ತು ಉಪ್ಪೋಡಾಂಡು ಅಂಚಾಂಡ ಈರ್ನ ಈ ಸ್ಥಿತಿಗೆ ಕಾರಣ ಶನಿದೇವೇರು ಶನಿ ಪ್ರಭಾವ ಆವಡು ಇರೆಗ ಪತ್ತಿನಂಚಿನ ಶನಿ ಹೋವು ಉಂಡು ಆ ಶನಿತ ಬಿಡುಗಡೆಗೆ ಬೋಡಾದು ಶನಿ ವಿಮೋಚನ ಮಂತ್ರ ಎಂಕ್ ಗೊತ್ತುಂಡು ಆ ಶನಿ ವಿಮೋಚನ ಮಂತ್ರನು ಯಾನ್ ಇರೆಗೆ ಪನ್ಪೆ ಆಯ್ದ ಅವರ ಇರೆಗೆ ಪತ್ತಿನಂಚಿನ ಶನಿ ಬಿಡುಗಡೆ ಆಯರ ಸಾಧ್ಯತೆ ಉಂಡು ಆಯ್ನಡ್ದ ಅವರ ಶನಿ ವಿಮೋಚನ ಮಂತ್ರನು ಇರೆಗೆ ಪನ್ಪೆ ದೇ ಈರ್ ಪಂಡಿನಂಚಿನ ಶನಿ ವಿಮೋಚನ ಮಂತ್ರನು ಯಾನು ಪಠಣವಂತದೆ ಇತನ ನಿಜ ರೂಪ ನಳ ಮಹಾರಾಜ ಅದನ್ನ ನಿಜ ರೂಪನು ಅಲ್ಲ ಶನಿ ಬಲಿತೊಂದುಲ್ಲೆ ಆಯನು ಒಯ್ತು ಬತ್ತದು ಉಂತಾದೆ ಆಯ ನನ್ನಲ್ಲ ಒಂಜಾತ ದಿನ ಎಲ್ಲ ಮುಟ್ಟ ಬಯ್ಯ ಮುಟ್ಟ ಎಂಕಾಯಿ ಬೋಡು ಬುಡ್ದು ಪೋಯರ ಬಲ್ಲಿ ಎನ್ನ ಶರೀರವನ್ನು ಸೇರೋನುದಾಗಿ ಅಪ್ಪಣೆ ಕೊಡ್ತೆ ಚಕ್ರವರ್ತಿಲೆ ನನ್ನ ಯಾನ್ ಇರೇನು ಬಾಹುಕೇಂದಲೆ ಪೆರ ತಯಾರಿಜ್ಜಿ ಯಾನು ಚಕ್ರವರ್ತಿಲುಂದೇ ಲೆಪ್ಪುಣೆ
ಆಂಡ ಒಂಜಿ ಬೇಲೆ ಉಂಡು ನನ್ನಲ ಬೇಲೆ ಉಂಡು ದಾಯದ ಕೇಂಡ ಯಾನು ಕ್ಷತ್ರಿಯ ಅದು ಇರೆಗ್ ಆ ವಿದ್ಯೆನ ಯಾನು ಪಣಿಯರ ಸಾಧ್ಯ ಇಜ್ಜಿ ಬ್ರಾಣೆರೆಗಾಂಡ ವಿದ್ಯೆನ ದಾನ ಮನ್ಪೆರ ಸಾಧ್ಯ ಉಂಡು ಕ್ಷತ್ರಿಯರು ದಾನ ಮನ್ಪೆರ ಸಾಧ್ಯ ಇಜ್ಜಿ ಸರಿ ಆಯ್ನೆಡ್ದವರ ನಮ್ಮ ವಿನಿಮಯ ಮಂತೊನೊಳಿ ಈರು ಜುಗರಿಗೊಬ್ಬುದು ಈರ್ನ ಊರುನು ಈರು ಕಲೆ ಒಣ್ಣಾರು ನಿಷಾದನು ಈರು ಕಲೆ ಒಣ್ಣಾರು ಆ ವಿಷಮ ಗಳಿಗೆಡು ಅಂಚ ಆದು ಪೋಡ ಅವು ಇರೆಗ್ ನನ ತಿಕ್ಕೊಡು ನನ ಇರೆಗ್ ತಿಕ್ಕೊಡು ನಾಂಡ ಇರೆಗ್ ನನ್ನ ಜಿಗರಿಗೊಬ್ಬುದೇ ಆ ಓಡು ಆಯ್ನೆಡ್ದವರನೆ ಅಕ್ಷವಿದ್ಯೆ ಎಂಕ್ ಗೊತ್ತುಂಡು ಆ ವಿದ್ಯೆಲ್ನ ಯಾನ್ ಇರೆಗ್ ಪನ್ಪೆ ಐಕ್ ಪ್ರತಿಯಾದ ಈರೆ ಎಂಕ್ ವಿನಿಮಯ ಮಂತು ನೋಡು ಒವೆನ್ ಕೊರ್ಪರ ಪಲ್ನೆ ಯಾನು ಕಲ್ತಿನಂಚಿನ ಅಶ್ವರದಯ ವಿದ್ಯೆ ಉಂಡು ರಥಕಲ್ಪ ಉಂಡು ಅವೇನು ಯಾನು ಋತುಪರ್ಣ ಮಹಾರಾಜ ಅದು ಇರೆಗೂ ಕೊರೊಂದುಲ್ಲ ಯಾನು ಆಯ್ನೆಡ್ದವರ ನಮ್ಮ ರಡ್ಡು ವಿದ್ಯೆ ನಮ್ಮ ವಿನಿಮಯ ಮಂತೊಂಡ ಚಕ್ರವರ್ತಿಲೆ ನನ ಮಿತ್ತಿಗೆ ಯಾನು ಚಕ್ರವರ್ತಿಲ ಹತ್ತು ಎಲ್ಲ ಬಯ್ಯ ಮುಟ್ಟೋಗಿ ಯಾನು ಇಂಚನೆ ಬಾಹುಕೆ ಅದೇ ಉಪ್ಪೊಡು ಬೇಲೆ ನನಲ ದಾಯಗ ರಸುಲೆ ಒಂದು ಈ ನಾಟಕ ಮಾತ ದಾಯಗ ಬೋಡು ಪಲ್ನೆ ದಮಯಂತಿಗೆ ಅವಳು ಏರ ಮದಿಮೇಮನ್ ಪೋಡು ಒಂದು ಪೇದಾಡದಿರು ಇಂಚಿನ ಸ್ಥಿತಿ ಇಟ್ಲ ಈರು ನನಲ ನಾಟಕ ಮಂತಂದು ಕೊಳ್ಳುದರತ್ತ ದಾಯಗ ರಸುಲೆ ಒಂದು ಮಾತ ನೆಟ್ಟೆ ಉಪ್ಪುನಿ ಕತೆ ಸಾಗೋಡಾಂಡ ಅವಳು ದಮಯಂತಿಗೆ ಪುನರ್ ಸ್ವಯಂವರ ಪಂಪಿನ ವಿಷಯ ಗೊತ್ತಾತಂಡೆ ಹೊರತು ಇದು ಅಲ್ಲ ಇಚ್ಚೆಡೆ ಅವೊಂದುಂಡ ಅಲ್ಲ ಒಪ್ಪಿಗೆಡ ಅವೊಂದುಂಡ ಅತ್ತ ಅಮ್ಮನ ಒತ್ತಾಯಗೆ ಬೋಡಾದ ಅಲ್ಲ ಮದ್ಮೆ ಅವೊಂದುಲ್ಲ ದಮಯಂತಿನ ಪಾತಿವ್ರತ್ಯದಾದ ಪಂಡದು ಲೋಕಗೂ ಅತಡ ಎಂಕ್ ತೆರಿಯೋಡುಂದ ಆಂಡ ಯಾನು ಎಲ್ಲೆ ಆ ಮದಿಮೆದ ಗಳಿಗೆ ಮುಟ್ಟ ಬಾಹುಕೆ ಅದೇ ಉಪ್ಪೊಡು ಅಂಚಾದು ಕತೆ ಸಾಗೋಡಾಂಡ ಜತೆ ಈರ್ಲಬೋಡು ಅಂಚಾಂಡ ಈ ಪೊರ್ಲುದ ರೂಪ ಅತ್ತು ಈ ಪೊರ್ಲುದ ರೂಪ ಅತ್ತು ಪಿರ ಅವೇ ಬಾಹುಕನ ರೂಪೊಡೆ ಅನ್ನುತ್ತೆ ತೋಜೊಂದುಲೆ ತುಲೆ ಅಂಚಾಂಡ ಅವೇ ಬಾವುಕಣ ರೂಪೊಡೆ ಇರುಪಡು ದಮಯಂತಿನ ಪುನರ್ ಸ್ವಯಂವರ ಆಪ್ನಡೆ ಮುಟ್ಟಾಗ ಈರ್ನ ಜತೆ ಬೋಡು ಆವು ಈರ್ನ ಪಾತೆರೋಗು ಎದುರು ಪಾತೆರೋ ಎಂದತ್ತು ಈರ್ ದಾದ ಪನ್ಪರ ಅಂಚೆನೆ ಯಾನ ನಡತೊಂದು ಚಕ್ರವರ್ತಿ ಆದಿ ಅನ್ನು ಕೊರ್ಪುನ ಅಪ್ಪಣೆಲ ಅಂದು ಆವು ಚಕ್ರವರ್ತಿನ ಆಜ್ಞೆ ಎಂದು ಸ್ವೀಕಾರ ಮಂತೋನು ಎಲ್ಲ ಬಯ್ಯ ಮುಟ್ಟಗು ಏನನು ಆರು ಇಂಬೆರುಂದೇ ಲೆಪ್ಪೋಡು ಅರಸುಲುಂದೇ ಲೆಪ್ಪೋಡು ಏರೆಗ್ಲ ಎನ್ನ ನಿಜ ವಿಷಯ ಗೊತ್ತಾ ಒಂದು ಲೆಕ್ಕ ಅವಳು ಪೋಡು ಪೋಯಿ ಸಾಗು ಸಾಗುಗ ಕೇಳೆಯ ನಾನೆಂಬ ಸೊಲ್ಲ ಭೂಮಿ ಪಾಲನಳನು ಬಂದ ಸಂದೇಹವಿಲ್ಲ ಆಗ ಕೇಳೆಯ ನಾನೆಂಬ ಸೊಲ್ಲ ಭೂಮಿ ಪಾಲನಳನು ಬಂದ ಸಂದೇಹವಿಲ್ಲ ಆಲೋಚಿಸಿದ ಕಾರ್ಯವೆಲ್ಲ ಲಕ್ಷ್ಮೀ ಲೋಲನ ಕೃಪೆಯಿಂದ ಸರಿಗೂಡಿದಲ್ಲ ಕೇಳಯ್ಯ ನಾನೆಂಬ ಸೊಲ್ಲ ಅಪ್ಪಾಜಿ ಬಾಲ ಧರ್ಮಡು ನಡತಿನ ಕಲೆಗೆ ಏಪಲ ಧರ್ಮ ಕೈ ಬುಡಂದು ಬನ್ಪುನಂಚಿನ ಒಂಜಿ ದೃಷ್ಟಾಂತ ಈ ದಮಯಂತಿನ ಜೀವನೋಡು ಇತ್ತೆ ತೋಜಿದು ಬರೋದುಂಡು ತೋಜಿದೆ ಮಗ ಯಾನ ಪಾಂಡಿನಂಚಿನ ಸಂಶಯ ಸತ್ಯ ಅದು ಆ ಸತ್ಯ ಬಲ್ಪುಗು ಬರ್ಪುನಂಚಿನ ದಿನ ಬತ್ತುಂಡು ತುಲೆ ದಮಯಂತಿಗೆ ಪುನಃ ಸ್ವಯಂವರ ಪಂಡದು ಓಲೆ ಕಡಪುಡ್ ನಪಗನೆ ಅಯೋಧ್ಯೊಂಜಿ ಘಟನೆ ನಡ್ತನ್ಗೆ ನಂಚಿನ ಓಲೆ ಮಾಡಿ ಬತ್ತದು ಬಂಡಿ ಆ ಓಲೆನು ತೂದು ಅರಸುಳೆಗು ಪಿಸುರು ಬತ್ತನಿಗೆ ಅಂಡ ಅರಸುನ ಚಾಕ್ರಿದಾಯಿ ಒರಿ ಕರೆ ತಿರ್ಗದು ಬುರಿಯಗೆ ಎಂಚೆತ್ತೆ ಎಂಚ ದೇಕಿ ಎಂಚ ಅಂದು ಪನ್ನಗ ಸುದೇವರು ಪಂಡಿನಂಚಿನ ನರಮಾನಿಯ ಆಯೆ ಪಂಡು ಸ್ಪಷ್ಟ ಅಂಡ್ ಆನ ಮುಂಡೆ ಸತ್ಯ ಅಂದ್ ಅಪಗಂಡ ಆ ಸತ್ಯನು ಮದೆಟ್ಟು ದೀಂಡಲ ಐತ ಪರದೆ ಒಂತಂತನೆ ದೆತ್ತೊಂದು ಪೊಯ್ಲಕ್ಕ ಪೂರ್ಣ ಸತ್ಯ ಪಿದೈ ಬರೋಡತ್ತ ಅಪಗಂಡ ನಾನೊಂಜಿ ಬೇಲೆ ಆವಡತ್ತೆ ಭಲೆ ಮಾತರೆಗ್ಲ ಬೋಡೆ ಅಂತೀನಿ ಅವಸ್ಥೆ ಆತನ ಇತ್ತನ ಬಕ್ಕನ ಸ್ವಯಂವರ ಅಂತ ಏನೊಂದು ಬತ್ತೊಂದು ಮಾತು ಉಳ್ಳಿ ಬತ್ತನಗ್ಲಿಗೆ ಆಸರ ತಗ್ಗಾರಲ್ಲ ಆತನ ಅಕಲಿಗೆ ಬುಡಾರ ಕೊರಿಯಾರು ಬುಡಾರ ಕೊರ್ತೆ ಆಂಡ ಒಂಜಿ ಪಾತೆರ ಉಂಡು ಪೂರ ಯಾವತ್ತೆ ಮಂತಿ ವ್ಯವಸ್ಥೆ ಆಂಡ್ ಅಲೆ ತೂಯಾರ ಬತ್ತನ ಕಲೆಯನ್ನು ತೂಯಾರ ದಮಯಂತಿಗೆ ಒಂಜಿ ಮದಿಮೆ ಆದ್ರ ಅಡ್ಡು ಜೋಕುಲು ಉಳ್ಳ ಬಂಡದು ತೆರಿದಿಲ್ಲ ಕೆಲವರು ಮೂಕುದಾಡಿ ಕಪ್ಪ ಒಂದಿನ ಜವಣಿರ್ಲ ಬೈದಿ ದಾಯಗ್
ಕೆಲವರನ ಮನಸ್ಸುಡುಪ್ಪು ಆ. ಪೊಣ್ಣನ ಒಟ್ಟುಡು ಮಣ್ಣುಲ ತಿಕ್ಕುನು ಮನ್ಪುಣಂಚಿನ ಸ್ವಾರ್ಥನ ದಾನೆ ದಾದನ ಅವು ಎಂಚಿನಲ ಒಪ್ಪಾಡು ಆ. ಅಂಡ ಸ್ವಯಂವರ ಆಯ್ನೈಟ ಅದು ಆ. ಎಂಕೊಂಜಿ ರಕ್ಷಣೆ ಆ. ಎಂಚ ಯಾನ ಆಯ್ಕೆ ಮಂತು ನಂಚಿನ ಆಣನು ಮಾತ್ರ ಯಾನ ಮದುವೆ ಆಪುನ ಅದು ಬಣ್ಣಗ ಕೆಲವರು ಒಂಜಂಜಿ ಹೊರಟು ಬೈದಿರಿಂದ ಎಂಕ್ಲ ತೋಜಿನ ಮಗ ಈ ಪಣ್ಣನೆ ಆ. ದಂಟೆ ಊರು ಲೆಕ್ಕತ್ತು ಬಿಲ್ಲು ಬಾಣನ ಊರು ಒಂದು ಬೈತ ನಕ್ಲ ಉಳ್ಳಿ ಉಳ್ಳೇರು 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 ಅಪಗಂದ ಅಂಡ ಇಂಚ ಬರೋಡು ಅಂಡ ಈ ಪನ್ಪು ನಾಸರೇ ಬತ್ತ ಪಡವು ಅಂದ ನಾನನ್ ಅಪಗಂಡ ಆ. ಅಕಲೆಗೆ ಬೋಡಾಯನಂಚಿನ ಬಿಡಾರದ ವ್ಯವಸ್ಥೆನು ಕೊರ್ಲಿ ಅವಲೋಲು ಬಿಡಾರ ಒಂಜಿ ಪಾತೆರ ಓ. ಏರೆಗ್ಲ ಆ, ಬೋಡಾಯನಂಚಿನ ಆ, ದವಸ ಧಾನ್ಯ ಎಂಚಿನೊಂಡ ಆ. ಅರಿ ತಾರಾಯಿ ಆ. ಬೋಡಾಯನಂಚಿನ ವ್ಯವಸ್ಥೆ ಮಾತ ಕೊರೋಡು ಅಟ್ಟಿಲಿಗೆ ಮಲ್ಪುನಂಚಿನ ಮಾತ ಸಾಮಗ್ರಿ ಆಜಿ ಬೇಕೈತ ರಸ ಬರ್ಪುನಂಚಿನ ಅಡಿಗೆ ಆವಡೊಂದಿಲ್ಲ ಬಂತನ ಮಾತಾಡಲ್ಲ ಅಂದ ಅಂದ್ ಆಂಡ ಆ. ಏರೆಗ್ಲ ಸೂ ನೀರು ರಡ್ಡು ಕೊರಿಯರೆ ಬಲ್ಲಿ ತೂ ನೀರು ಕೊರಂದ ಎಂಚ ಮಗ ಅಡಿಗೆ ಆಪನಿ ಸೂ ನೀರು ಕೊರಂದೇನೆ ಆ, ಓಳು ಅಡಿಗೆ ಆಪುಂಡ ಆ. ಆ ಬುಡಾರೊಡು ಎನ್ನ ಕಂಡನೆ ಉಳ್ಳೇರುವಂದ ಅರ್ಥ ಓಹೋ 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 ಅಜ್ಜಿ ಆ, ಅರೆಗೊಂಜಿ ದೇವತೆನ ಕಲ್ನ ವರ ಉಂಡತಿ ಒಂದು ಅಂದೆ ಕರೀನೆಟ್ಟು ದಿಕ್ಕಿದಿನ ವರ ಅಂದೆ ಆ. ಸೂ ನೀರು ಇಜ್ಜಂದೆ ಆ, ಪರಿಮಳಯುಕ್ತವಾಯಿನಂಚಿನ ಆ. ಸ್ವಾದಿಷ್ಟವಾಯಿನಂಚಿನ ಭೋಜನ ತಯಾರು ಮಲ್ಪೆರೆಗರಗೊಂಜಿ ಶಕ್ತಿ ಉಂಡು ನಿಕ್ ದಾದನ ಒಂಜಿ ಅಪ್ಪೆ ಬತ್ತಂಜಿ ವರಲ ಕೊರ್ತಿರಿಂದ ಯಾನಕ್ಕೆ ಅಂದೆ ಒಂಜಿ ಕಾಲೋಡು ಈಲ ದಿಟ್ಟಿ ಕೆಟ್ಟದು ಪೂರ್ತಿತ್ತಾಗೆ ಅಂದ ಆ ಪೊರ್ತು ನಿನ್ನ ದಿಟ್ಟಿಗೆ ಅರ್ಥ ಆಪ್ಲಕ್ಕಂತಿನ ವಿಷಯನು ಆ ಅಪ್ಪೆ ಸರಸ್ವತ ಅಪ್ಪೆ ಬತ್ತ ನಿನ್ನ ಪಂತಲಗೆ ಅಂದ್. ಪನ್ಪು ನಂಬುದೇ ಮಗ ಅಪ್ಪಗ ಆ ದಿಟ್ಟಿಡಿ ಈ ತೆರಿದಿ ಈ ಪಾತರಂದುಲು ಅಂದ್ ಗೊತ್ತಾಂಡೆ ಅಂಚ ಅಲ್ಪನಾಗ ಈ ಪಲ್ಲಕ ತುಂಬು ಬಿರದು ಬುಜಿ ಹ. ತೂ ನೀರು ರಡ್ಡು ಬರ್ಚಿ ಬಾಕಿದ ಮಾತ ಕೊರ್ಲಿ ಆ ಅರಿ ತಾರೈ ಅಂದ್ ಇಂಚಿನ ಬೋಡ ಕಾಯಿ ಗಜಿಪು ಇಂಚಿನ ಬೋಡ ಅವು ಯಾಕಂತದ್ದು ಆತನು ಹ. ಅಂಡತ್ತ ಪೂರ ಸರಿ ಏರ್ಲ ಆ ಪೂರ ಅಂಚಿ ಇಂಚಿ ಆ ಪುರಾಂಡ್ ಮಗ ಪುರಾಂಡ್ ಮೆಲ್ಲ ತೂ ಒಂದು ಬಲ್ಲ ಓಲೊಂದು ಸಗಮಾಲು ಪೊಣ್ಣಲೇನು ಕಡಪುಡ್ದು ಕೊರಿಯೆ ಏರ್ನ ಬುಡಾರೋಡು ಒಣಸಿದ ಕಮ್ಮೆನ ಬರೊಂದುಂಡು ತೂಲೆ ಬಣ್ಣದು ಅಕಲು ಬತ್ತು ಪನ್ಪನಂಚಿನ ವಿಷಯ ನಿರೀಕ್ಷೆ ಇತ್ತಿ ನಾನೇ ಓರಿ ಅರಸು ಜೋಕಳು ಅರಸುಳೆಗೆ ಶಾಪ ಪಾಡೊಂದಿಲ್ಲರಿಗೆ ಕೆಲವರಿಗೆ ದಮಯಂತಿಗಳ ಶಾಪ ಪಾಡೊಂದಿಲ್ಲರಿಗೆ ವಾ ಕರ್ಮಗು ಮೊಕಲ ಮದಿಮೆದ ಅಟ್ಟಣೆ ಮಲ್ತನಕಲು ಬತ್ತನ ಬಿನ್ನೆರೆಗೆ ಒಂಜಿ ಪುಂಡಿ ಒಣಸು ಬಾಡ್ರೆಗೆ ಗತಿಗೆಟ್ಟಿದ್ನಕಲು ದಾಯಿಗೆಲ್ಲ ಪಡಾದಿ ನಿಂದು ಪನೊಂದುಲ್ಲರಿಗೆ ಎಂಕ ಅಕಲ್ನ ನೆರಡೆಲ್ಲ ಅತ್ತ ಅಕಲ್ನ ಹೊಗಳಿ ಕೆಲ ಬೋಡಾಯಿನತ್ತು ಎಂಕ ಎನ್ನ ಗಮ್ಯ ದೃಷ್ಟಿವೋ ಉಂಡವು ಅತ್ತ ಅಂಚಾದು ಸಗಮಾಲು ಪೊಣ್ಣು ಪಂಡಿನಂಚಿನ ಒಂಜಿ ಪಾತೆರ ಆ ಕೋಡಿಡುಪ್ಪುನಂಚಿನ ಒಂಜಿ ಬುಡಾರೋಡು ಮಾತ್ರ ಒಣಸು ಮಲ್ತದು ಕೈ ದೆಕ್ಕದು ಆರಾಮಡು ಕುಲ್ಲುದಿನ ತುಯ್ಯರಿಗೆ ಅಪಗಂಡ ಆ ಬುಡಾರದಂಚೆ ಯಾನು ಪೋಡಾಯನ ಪೋಪೆ ಉಲಾಡಿಯರ ಉಪ್ಪೊಡು ಉಳ್ಳೆ ರಂದು ಒಣಸದ ಕಮ್ಮೆನ ಪಿದಾಯಿಗಳ ಗೊತ್ತಾಪುಂಡು ಅಪಂಡ ಮುಲ್ಪ ಒಣಸು ತಯಾರಾಯನಂದು ಪಗಂಡ ಒಣಸು ಮಲ್ತನಂಚಿನ ಅಟಿಲ್ದರೇನು ತೂಡತ್ತ ಏರ ಉಲಾಯ್ಡು ಏರೋ ಅರ್ಥ ಆಯ್ಜಿಲೆ ಪುನಿ ಒಂದು ಯಾನತ್ತೆ ಹ ಒಂಚೂರು ಪಿದಾಯಿ ಬರೋಲಿಯಾ ದಾಯೋಗೋ ಎರಡೊಂಚೂರು ಪಾತೆರ ಎತ್ತಿಂದು ಎಂಡ ಪಾತೆರೆಂದು ಬತ್ತಿನಾರಿ ಅಂದು ಆವಪ್ಪ ಎನನು ತೂಂಡ ಮಾತ್ರ ಪಗೆಲ್ಡು ತೂಯಿನ ಕುಲ್ಲ ತರ ತಿರುಗಿದು ಬೂರ್ವೇರು ಅಂದೆ ಹ ಮಲ್ಲೆತ್ತು ಹಾ. ಎರಡ ಪಾತೆರ ಒಂದು ಬತ್ತನೆ ಯಾನು ಅಪಗಂಡಂದೆ ಪಿದೈ ಬರ್ಪೆ ಆವ್ ಹಾ ಓ ಈರೇನಾ ಅರ್ಥ ಆಣೆ. ಎರಡೊಂಜಿ ಪಾತೆರಕ್ಕೇನೋಲಿಯ ಧೀರ ನೀಯಾರು ತವ ಊರು ಯಾವುದು ಈಗ ಧೀರ ತವ ಊರು ಯಾವುದು ಈಗ ಯಾರ ಜಾರಗ ನೀನು ನಾಮವೇ ಉಸಿರು ಬೇಗ ಈ ರೂಪು ಜನನಿಯಲ್ಲಿ ಜನಿಸಿದಾಗಲೇ ಇಹುದು ಈ ರೂಪು ಜನನಿಯಲ್ಲಿ ಜನಿಸಿದಾಗಲೇ ಇಹುದು
ಯಾರೆಯಾವಳು ಮಕ್ಕಳೆಷ್ಟಿಹರು ಎನೆ ಗೊತ್ತು ತೋರದಂದದಿ ಬೇದ ನೀರಜಾಕ್ಷಿಯೊಳು ಧೀರ ನೀನ್ಯಾರು ಅಯ್ಯ ಕೈ ಮುಗಿಯುಂಡೆ ಹಾ ಪ್ರತಿ ನಮಸ್ಕಾರ ಇರಿಗೆ ಹಾ ಬಾರಿ ಬಿರ್ಸೇರ್ ದಯಗೋ ಅತಿರೇನ್ ತೂನಾಗ ಅಂಚ ತೋಜುಡು ಬಂಡದು ಯಾನೋರ ಪಿರ ತಿರ್ಗುದು ತೂಯಿನಿ ಏರೇನು ಎಂಕೆ ಬಂಡಿನ ಅತ್ತು ಬೇತೆರೆಗ್ಲ ಬಂಡಿನ ಅಂದು ಇರ್ನ ಪಿರವಡಿ ಎಲ್ಲ ಇಜ್ಜರತ್ತೆ ಅತ್ತು ಬಿಡ್ಸೆಂದು ಬಂಡಾಗ ಅನನು ತೂನಾಗ ವಾನಮಣದ ಬಿಡ್ಸಾದಿಗೆ ತೋಜುಂಡ ಇರೆಗೆ ಅರ್ಥ ಐಜಂಕ್ ಧೀರ ನೀನ್ ಯಾರು ಬಂದಕ್ಕೆ ಏನ್ ಅಂಚನೆ ಮೋಂಟದು ಪೋತುಂಡು ಕೈಕಾರು ಸೊಟ್ಟು ಕಟ್ಟದುಂಡು ಜೀವ ಲಕ್ಕದು ಅಂತಾರೆ ತೀರುಜಿ ಡುಬ್ಬು ಕಟ್ಟದುಂಡು ಬೆರಿ ಎಂಚಿನ ತೀರೆ ಎಂದು ಬಿರ್ಸಾದಿಗೆ ಹ ಕೇವಲ ಶರೀರೋಡು ಮಾತ್ರ ಒಪ್ಪುನತ್ತು ಸ್ವಾಮಿ ಬೊಕ್ಕ ಓಲುಪ್ಪುಂಡು ನರವನ್ಯನ ಮನಸ್ಸಿಡ್ಲಪ್ಪುಂಡು ಬುದ್ಧಿಮತ್ತೆ ಇಡ್ಲಪ್ಪುಂಡು ಮಂಡೆಡುಪ್ಪುಂಡು ಅಂದು ಆ ಬುದ್ಧಿಮತ್ತೆದ ಬಿರ್ಸಾದಿಗೆ ಇರ್ ನಾವು ಬಂಡದೇನು ಪಣ್ಣೇನು ಎನ್ನಡವಾ ಮಂಡ್ಯದ ಬುದ್ಧಿವಂತಿಕೆ ನೀರು ತೂಯರ ಅರ್ಥ ಐಜಂಕ್ ಒಣಸಾಂಡ ಇರ್ನ ಒಣಸಾಂಡು ಆಡತ್ತೆ ಹ. ಹಾ ಅಂಚನೆ ಒಣಸಾಂಡು ಬಂದು ತೆರಳು ದಯಗೆ ಕೆಂಡರ ಅರ್ಥ ಐಜಿ ಬತ್ತಿನಂಚಿನ ಅರಸು ಜೋಕುಳು ಹ. ಒರೆಯರ್ದೋರಿ ಬಿಡ್ಸೇರಿತ್ತೇರು ಹ. ಮಾತಕಲ್ನ ಬುಡಾರೋಡು ಹ ಒಣಸಿ ಏರ್ನಲ ಆತಿಜಿ ದಯಗ ದಾಯಗೋ ಹ. ಬೇಗ ಒಣಸಾಯಿನ ಮಣ್ಣ ನಿಕಲ್ನಾನೆ ಎಂಕೊಲು ಪೊರ್ತುಗುಂಪುನ ಅಭ್ಯಾಸ ಆ ಅಂಚ ಐಟು ಬಿಡ್ಸಾದಿಗೆ ಈಜಿನ ಸೀಕ್ ಬರುವತ್ತೆ ಪೊರ್ತುಗು ಉಂಡಿಜಿಂದಾಂಡ ಆ ಅವತೇರಿದರತ್ತೆ ಹ ಹ ಅಂಚ ಬಿಡ್ಸಾದಿಗೆ ಐಟುಂಡು ಹ ಅಟ್ಟಿಲ್ ಮಲ್ತು ಒಣಸು ಮಲ್ಪನ ಇಟ್ಲ ಬಿಡ್ಸಾದಿಗೆ ಇರ್ನ ಒಣಸು ಮನ್ಪುನೇಟ ದಾದಪ್ಪ ಬಿಡ್ಸಾದಿಗೆ ಪೊರ್ತು ಮಧ್ಯಾಹ್ನ ಗಾನಗ ಊನೋಡು ಬಯ್ಯ ಗಾನಗ ಒಂಜಾತು ತಿನ್ನೋಡು ರಾತ್ರಿಗೆ ಪಿರ ಒಂಜಾತು ತಿಂದದು ಬೊಕ್ಕ ಜೆಪ್ಪುಡು ನರಮಾನ್ಯನ ಜೀವನ ಯಾನ ಬೇಲದೆ ಅವೇ ಮನ್ಪುಣಿ ಎನ್ನ ಬೇಲೆನೆ ಅಟಿಲು ಮಂತ ಬಾಡುನ ಅಂದಪ್ಪ ಹ. ಇರನ ಶರೀರ ಇಂಚೆತ್ತುಂಡಲ್ಲ ಹ. ಇರಡ ಅಟಿಲ್ ಮತ್ತು ಮನಸ್ಸು ಮಲ್ಪೆರೆಗಾಂಡ್ ಹ. ಅಲೆ ಕೈಕಾರ ಸಮಾ ಇತ್ತಿನಕಲು ಪೂರ ತುಲೆ ಹ ಬಾಕಿಲ್ ಪಿದಾಯ್ಡು ನಿಲ್ಕೊಂದುಳ್ಳೆ ದಾಯಗ್ ಹ ಅಕಲ ದಯಗ್. ಒಣಸಾಯ್ಜಿಗೆ ನಾನಲ್ಲ ದಯಗ ಅರ್ಥ ಐಜಿ ನಿಖಿಲೆಗೆ ಕೊಡ್ತು ನಾನೇ ಅಕಲೆಲ್ಲ ಕೊಡ್ತೀನಿ ಮಾತ್ರೆಗಳ ಬಾರಿ ಪೊರ್ಲದ ವ್ಯವಸ್ಥೆ ನಿಖಲೆ ಆತನು. ವ್ಯವಸ್ಥೆ ಹೆಂಚಿನ ಮಲ್ತು ನಾವೇನ್ಲ ಅಕ್ಲೆಗೆ ಮಲ್ತೀನಿ ಹ ಅಣ್ಣ ನಿಖಲ್ನ ಒಣ ಸಾತನ ಅಕಲ್ನ ಐಜತ್ತ ಅಕ್ಕಲ್ನ ಯೋಗ್ಯತೆ ಕೆಲವರು ಪಡೆ ಒಂದು ಬೈದಿನ ವನ್ಪೆರೈಕ್ ಅವಕ್ಕೆ ಬಿಡ್ಸಾದಿಗೆ ಪೂರ ಬನ್ನಿ ಪ್ರಾರಬ್ಧ ಕರ್ಮ ಅಂತ ಬಿಡ್ಸಾದಿಗೆ ಬನ್ನಿ ಯಾರ ಐಕೆ ಐಕ್ ಬಿಡ್ಸಾದಿಗೆ ಅಂದು. ಆವಡ ಎಂಗುಲು ಉಂಡಿನೆಟ್ಲ ಒಂಜಿ ಬಿಡ್ಸಾದಿಗೆ ತೂಯರಂದಾಂಡ ಆವಡ ಐಕ್ ದಾದ ಎರಡು ಅಂಚಾದು ಹ. ಈ ಬಿಡ್ಸನ್ವರ ಪಾತೆರ್ಗ ಒಂದು ಬತ್ತನಾಲಿ ಯಾನು ಓಹೋ ಈ ರೀತಿ ಎನಡನೇ ಪಾತೆರ್ರೆ ಬತ್ತಿನ ಎರಡನೇ ಪಾತ್ರೆ ಎಂಚಿನವು. ಎನ್ನ ಗುರ್ತಾಯ್ಜೇರೆಗೆ ಎಂಕ ಆಯ್ಜಿ ಏರ್ತು ಊನಗ ಒಂಜಿ ಅರ ಸೊಕ್ಕೆ ಲೆಕ್ಕ ತೋಜುವಾರು ಯಾನ್ ಇನಿತ ಮದಿಮಲತ್ತೆ ಈರೇನ ಮದಿಮಾಲು ಅಂದು ಯಾನೇ ನೀನು ಒಲ್ಲ ಮದಿಮಾಲ್ನ ಪಲಿ ಬತ್ತಲ್ಲ ಅಯ್ಯೋ ದೇವರೇ ಹ. ದಯಗ ಅಂಚ ತೋಜಿನೆಂಕಿರೆ ತೂನಗ ಅಂಚನ ಹ. ಇನಿತ ಮದಿಮ ಮದಿಮಾಲಂದು ಬಣ್ಣಗೆ ಎಂಚ ಒಂಜಿ ಕಲ್ಪನೆ ಅಡ್ಡ ಸಿಂಗಾರ ಅದು ಒಲ ಉಲಾಯ್ಡು ಮಾತ ಅಲ್ಲೇನು ಬಾರಿ ಗಟ್ಟಿಡು ತುದುಪುಯರ್ ಅಂಚ ಅಂಚ. ಮದಿಮಲೆ ನಿಂಚ ತಿರ್ಗ್ಯಾರ ಬಿಡ್ಪೇರೆ ಅಪಗಾಂಡ ಇರ್ನ ನಿರೀಕ್ಷೆ ಬೇತೆತ್ತುಂಡು ಹ. ಬತ್ತು ತೂನಗ ಬೇತೆಂದ ಬೇತೆ ಅಂದ ಅಂದು ಅಪಗಾಂಡ ಆ ನಿರೀಕ್ಷೆ ಇಡ್ತಿನಾರು ಏನನ್ನು ಮದಿಮಾಲ ಬಂದು ನಂಬೇರೆಗೆ ತಯಾರಾಯ್ಜಾರೆ ಮದಿಮಲಿ ಇಂಚ ಪೂರ ಬರುವಲ್ಲೊಂದು ಏರಿ ಎನ್ನುವೇರು ದಮಯಂತಿ ಅವುಲ ಇಂಚಿನ ಪಾಪದಯನ ಎನ್ನಂಚಿನ ಇಲ್ಲಡೆ ದಯ ಬರ್ಪೇರಪ್ಪ ಹೆಂಗ ಅರ್ಥ ಇಜ್ಜಿ ಅವು ಪನೀರೇ ಸಾಧ್ಯಜ್ಜಿ ಸ್ವಾಮಿ ದಯಗಪ್ಪ ಪಾಪದ ಇತ್ತಿನೈ ಮಲ್ಲಾಯಪೆ ಒಂಜಿ ದಿನ ಕರೆ ಹೊಡ್ದುಂಬು ಅವು ನರಮನ್ಯನ ಬರೀತಿ ಹನ್ನೆಟ್ಟು ಬರೀತೀನಿ ನೀನು ಏರ್ಲ ಹೋದರ ಅತ್ತ ಆಪುನೆ ಇಜ್ಜಿ ಏತೋ ಮಲ್ಲ ಇತ್ತಿನೈ ಪೊರ್ತು ಕರೆ ಹೊಡ್ದು ದುಂಬು ತಾನು ಬಡವೇದು ನಟ್ಟ ತಿರುಗುವೆ ಗೊತ್ತು ಕೆಲವರು ಎನ್ನಿವೇರಿ ಯಾನೇ ಪೂರ ಮಂತಿನ ಒಂದು ಮನದಾನಿ ತುನಗ ಆಡದ ಆಲ ಉಪ್ಪುಜ್ಜಿ ಸಿಜ್ಜಪ್ಪ ಹ. ಅಂದು ಏತು ಮಲ್ತಂಡಲ್ಲ ಎರೆಗ್ಲ ಪೂಜೆ ಹ. ಅಂಚಾದು ಹ. ಅವು ಮಾತ ಬಿಡಿ ಅಕಲ್ನಕಲ್ಲ ಅವು ಯೋಗ್ಯ ಅಕ್ಕಲ ಐ ನಮ್ಮ ದಯ ಪಾತೇರ್ನಿ ಪೊಕ್ಕಡೆ ಎಂಕ್ ಎರಡನೇ ಪಾತೆರ್ದು ಈರನ ಪರಿಚಯ ರಖಿಯ ನೋಡುವ ಅಂದು ಬತ್ತನೆ ಎನ್ನ ಪರಿಚಯಕ್ಕೆ ನೆರಂದ ಅಂದೆ. ಆತು ಇರ್ನ ಇಲ್ಲೊಡ್ದು ಆತು ದೂರೊಡ್ದು ಇಡೆ ಮುಟ್ಟ ಅಂದಪ್ಪ ದಾದೊಂಡ ಪಂಚಿನ ಎಂಡ ಪರಿಚಯಕ್ಕೆ ನೆಚ್ಚಿನ ಪರಿಚಯಕ್ಕೆ ಸುರುಟು ಎಂಚಿನಕೇನು ಎಂಚಿನ ನಮ್ಮ ಊರು ಕೆನ್ನು ಹ. ಅಪಗಂಡ ಇರ್ನ ಊರು ಅವು ಎನ್ನ ಊರು ಬೋಡು ಅಂದಂದೆ. ಎನ್ನ ಪೊಲಬು ಬೋಡು ಊರ ಬೋಡು. ಎನ್ನ ಗುರ್ತಾರ್ಥ ಬೋಡು ಪನ್ವಾರ ಆ ಪನೋಡೆನಾ ಪನುಳೆ ಮೇರೆ ಬಂಗಾಳ ದೇಶಗಳ ನಗಿ ಮೆರವ ಬಂಗಾಳ ದೇಶಗಳ ನಗೆ
ಪೂರ್ವದಲ್ಲಿ ವರಬಾಹುಗನು ಎಂಬ ಹೆದರು ಕೇಳು. ಬರೆದ ವಿಧಿವಶದಿಂದ ದಾರಿದ್ರ್ಯ ಸಂಭವಿಸಿ ಬರೆದ ವಿಧಿವಶದಿಂದ ದಾರಿದ್ರ್ಯ ಸಂಭವಿಸಿ ಇರುವೆರುದು ಪರ್ಣನೊಳು ಪಾಕವೃತ್ತಿಯಲ್ಲಿ ಮೆರೆವ ಬಂಗಾಳ ದೇಶಗಳನಗೆ ಪೂರ್ವದಲ್ಲಿ ಅರಸಕ್ಕೆರೆ ಹಾ ಇರ್ನ ಮನಸ್ಸು ಬಾರಿ ಮಲ್ಲೈ ಅಂಚಾದು ತೂಲೆಗೆ ಮದಿಮಲೆ ಬತ್ತದು ಪಿದಾಡ್ದು ಮಾತ ಬುಡರಗು ಪೋದು ಒಣಸಾಂಡ ಉಂಡರ ಅಕಲ ಪುರ ಯೋಗಕ್ಷೇಮನು ಕೇನು ನಾತು ಮಲ್ಲ ಬುದ್ಧಿ ಇರಗುಂಡತೆ ಬಿನ್ನೆರೆ ಕೆಲವು ಸಲ ಸಂತೋಷಾಪುರ ಅಂಚೇನೆ ಇಲ್ಲಡಿ ಏರೇರು ಯೋಗಕ್ಷೇಮ ಮದಿಮೆದ ದಿನ ಮದಿಮೆ ಅಲೇ ಬತ್ತದಕ್ಕೆ ನೋಡು ಇಲ್ಲೊಕ್ಕೆಲ್ದ ದಿನ ಗುರ್ಕಾರನೆ ಬತ್ತದಕ್ಕೆ ನೋಡು ಬತ್ತಾರ ಉಂಡರ ತಿನಿಯರ ಪರಿಹಾರ ಅಂದ್ ಕೇಂಡ ಬತ್ತನ ಬಿನ್ನೆರೆ ಗೊಂಜಿ ಖುಷಿಯಾಪು ಖುಷಿರ್ದಲ್ಲಿ ಹೆಚ್ಚ ದಾದಾಪುಣ ಗೊತ್ತನೆ ಒಂಜಾತು ಕೊರತೆಲು ಮಾತ ಇಲ್ಲಡ್ಲ ಉಪ್ಪು ಐಟ್ಲ ಲೇಸದ ಇಲ್ಲಂದು ಪಣ್ಣಾಗ ಗಡಿಬಿಡಿ ತುಲೆ ಆ ಗಡಿಬಿಡಿ ಏರೇನಿ ಏರುತು ನಿಂದು ಗೊತ್ತಾ ಪೂಜಿ ಆಯ್ ಜೆತ್ತೆನ ಉಂಡೆನ ಅಂದು ಏರ್ಲಕ್ಕೇನು ನಕುಲೆ ಪೂಜಿ ಅಂಚಿನವಳು ಈರು ಬತ್ತದ ಕೇಂಡಾರ ನಾನಗ ಉನಂದಿನ ಎಲ್ಲ ಉಂಡಿಜಿಂದು ಪನೈ ಆಗ ಮನಸ್ಸು ದಿಂಜಿದು ಬರ್ಪುಡು ಅಯ್ಯೋ ಏತು ಪೊರ್ಲುಡೆ ನಾನು ಆದರ್ತದ ವಿಚಾರ ಮಂತೇರಂದು ಪಣ್ಣಗ ಪೊರ್ಲುಡೆ ಬನ್ಪೆ ಅಂದಕ್ಕೆರೆ ಉಂಡೆ ಅನ್ನು ತಿಂದೆ ಪೊರ್ಲ ಅನ್ನು ಬನ್ಪೆ ಇತ್ತಿನ ಒಂಜಿ ಕೊರತೆ ಅವಳು ಪನ ಏರು ಖಂಡಿತ ಅವು ಕ್ರಮ ಅಂಚ ನಮ್ಮ ಪಾತೆರಡು ದಿಂಜಾವು ನೀನು ಪನ್ಪನಿ ನಮ್ಮ ಏತು ಕೊರಿಯ ಒರಿಯಾಗ ಏತು ಮಂತ ಅವು ಮುಖ್ಯನೇ ಎತ್ತು ರಡ್ಡಿ ಎಡ್ಡೆ ಪಾತೆರ ಪಂಡುಂದಾಂಡ ಆ ಎಡ್ಡ ಪಾತೆರ ಜೀವಮಾನ ಮುಟ್ಟ ಅನ್ನ ಬದುಕು ಮುಟ್ಟ ನೆನೆ ಪೊರಿ ಉಂಡು ತುಲೆ ಇರ್ನ ಪಾತೆರ ಅಂಚಾಂಡಿ ಏತು ಪೊರ್ಲುದ ಪಾತೆರ ಇರೇ ಪೊರ್ಲು ಬಾರಿ ನನ್ನ ಇರ್ನ ಪಾತೆರಕ್ಕೆ ಏತು ಪೊರ್ಲು ತುಲೆ ಅಂಚಾದಿ ಇರ್ನ ಪೊರ್ಲುಗು ತಕ್ಕ ಪೊರ್ಲ ಮನಸ್ಸುಡು ಪೊರ್ಲ ಪಾತೆರ ಪಂಡರತೆ ಅಂಚಾದಿ ಅನ್ನು ಪನೋಡೆ ಆಪುಡು ಅತಿ ಏನನ್ ಪುಗರ್ನು ಮಾತ್ರ ಅತ್ತು ಇರ್ನ ಪುಟ್ಟು ಪರಪು ಕೇಂದೆ ನಾವೇನಪ್ಪ ನೋಡಿ ಪನಂದೆ ಕುಳ್ಳುಡೆ ಈ ರೀತು ಮೋಕೆಡಿಕೆ ಎನ್ನಗ ಪನ್ನಗ ಪನ್ಪೇರು ವರ ಮೇರೆವೆ ಬಂಗಾಲ ದೇಶ ಅಂದು ಇತ್ತ ಇರು ಬಂಗಾಲನ ನಿಷಾದಾಪುರ ಅನ್ಲ ಪನ್ಪೇರು ಬಂಗಾಲ ವರ ಬಂಗಾಲ ಅಂದು ಆಂಡ ಇತ್ತವಳು ಬರಗಾಲ ಬತ್ತದ ನಮ ಕಂಗಾಲ ದಾಲ ಇಜ್ಜಿನ ಮಡ ಬಂಗಾಲ ಹೊಡಿತನಾರಿತ್ತ ಕಂಗಾಲ ಅದು ಪೋತ ಅಂಚಾದ ಅವಳು ಬರಗಾಲ ಬತ್ತಿಬೇಕ ಕಂಗಾಲು ಅವು ದಾನ ಮಲ್ಪುನ ಪನ್ಲೆ ಅವು ನಮ್ಮ ಕೈಟ್ ದೇವೇರ್ನ ಕೈಟ್ ಮಾತು ಪನ್ಪೆರಂಚ ಪಣ್ಣಗ ದೇವೇರ್ನ ಕೈಟ್ ಓರೋರ ನಮ್ಮ ಮಂತಿನಲ್ಲ ಹೆಚ್ಚಾಪುಣ ಅಂದು ಅಂದ ಅಪಗಂಡ ಹೆಂಗ್ ಕೊಂಚ ಸಂಶಯ ಬತ್ತುಂಟು ದಾದೇವು ಇರ್ನ ಈ ರೂಪು ತೂನಾಗ ಹೆಂಗ್ ಕೊಂಚ ಸಂಶಯ ಬತ್ತನಿ ಕೆಲವರಿಗೆ ಅಪ್ಪೆ ಬಂಜಿಡ್ದು ಜತ್ತದು ಬನ್ನಗನೆ ಪುಟ್ಟನಗನೆ ಬರ್ಪುಣಿಗೆ ಇಂಚಿನ ಕೊರತೆ ಬಂದ ದಿಂಜಿದಿ ಬಂಜಿನಾಲ ಆಯ್ನಂಚಿನ ಪೊಣ್ಣು ಆ ಬಂಜಿನಾಲ ಆದಿತ್ತನಂಚಿನ ಪೊರ್ತುಡು ಓವೆನು ತಿನ್ನೋಡ ಓವೆನು ತಿನ್ರೆ ಬಲ್ಯ ಓವೆನು ತೂವೋಡ ಓವೆನು ತೂವೆರೆ ಬಲ್ಯ ಓವೆನು ಕೇನೋಡ ಓವೆನು ಕೇನ್ರ ಬಲ್ಯ ಪನ್ಪುನಂಚಿನ ಕೆಲವು ನಿಬಂಧನೆ ನಮ್ಮ ಹಿರಿಯ ಕುಲ ಐಕ್ಯ ಬಂತೀನಿ ಎಡ್ಡೆಡ್ಡೆ ಪುರಾಣದ ಕಥೆಲೇನು ಕೇನೋಡು ದೇವೇರ್ನ ಕಥೆಗಳೇನು ಕೇನೋಡು ದೇವೇರ್ನ ಚಿತ್ರನೇ ತೋಡು ದಯಬಂಡ ಪುಟ್ಟು ನಂಚಿನ ಬಾಲೆಗ ಪೂರ ಪರಿಣಾಮ ಬೂರು ನೂಂದು ಎಡ್ಡೆ ಪಾತೆರನೇ ಪಾತೆರೋಡು ಅಂಚಾದ ಪುಟ್ಟುನ ಬಾಲೆಲ್ಲ ಎಡ್ಡೆ ಅದು ಪುಟ್ಟುನು ಒಂದು ಅವು ನಮ್ಮ ಹಿರಿಯ ಕುಲ್ಬರಿ ಏತ ತೆರಿದಿನ ಕುಲಿ ಅಂಚ ಬಂಜಿನ ಪೊಂಜವು ತತ್ತದ ಬಿನಿ ನಡತುಂಡ ತನ್ನ ಈ ದಿನಚರಣೆ ಪುಟ್ಟು ನಂಚಿನ ಬಾಲದ ಮಿತ್ತುಲ ಅಂಚಿನ ಒಂಜಿ ಪ್ರಭಾವ ಬುರುಣಿಗೆ ಅಡ್ಡ ಪರಿಣಾಮ ಅತ್ತ ಅಂಚ ಅಡ್ಡ ಪರಿಣಾಮ ಅದು ಪುಟ್ಟು ನಂಚಿನ ಬಾಲೆ ವಿಕಾರ ಅದು ಪುಟ್ಟುಣಿಗೆ ಬಾಲ ವಿಕಾರ ಅಂಚ ಇರ್ನಪ್ಪೆ ಮಂತ ನಂಚಿನ ದೋಷುಡು ಇರಿಂಚ ಪುಟ್ಟಿಯಾರ ಒಂಜಿ ಸಂಶಯ ಅತ್ತು ಕೆಲವೇರ ಅಂಚತ್ತು ಅಪ್ಪೆ ಮಲ್ತನ ಅಂಚಿನ ದೋಷತ್ತು ಜೋಕುಳೆ ನರಮ ಈರ್ ಪಂಡರತ ನರಮ ದೇವರನ ಕೈಟತ್ತ ನರಮಾನಿ ತಾನು ಮಲ್ತಿನಂಚಿನ ಕರ್ಮುಡೆ ತಾನು ಕೆಲವು ಪಡೆವೆಗೆ ದೋಷೋಲುನು ಅಂಚ ಈರು ಮಲ್ತನ ಯವ್ವಾ ದೋಷಗು ಇಂಚಿನ ರೂಪ ಬೊಕ್ಕ ಬತ್ತುಂಡ ಅಪ್ಪೆ ಅಪ್ಪೆ ಬಂಜಿಡ್ದು ಜತ್ತು ಬನ್ನಾಗ ಪೊರ್ಲ ಕಂಟದ ಬಾಲೆ ಆದಿತ್ತುಂಡಲ್ಲ ಬೊಕ್ಕ ಎಂಚಿನ ಅದು ಸೀಕ್ ಸಂಕಡೋಲ ಅತ್ತದಲ ಅದು ಅಂಚ ಆಂಡ ಎನ್ನ ರೂಪ ತುದು ಸಂಶಯ ಇಂಚಿನಲ ಒಂಜಿ ಭೂಮಿದ ಮಿತ್ತು ಉಂಡತ ಅಂದು
ಅದೇ ಅಂದ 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 ಇಂಚಿನಲ ಉಂಡ ಅಂದ್ ಹೀಗೂ ಉಂಟೆಂದು ಕೆಲವರು ಪನ್ಪುನೆನಕ್ಕೆ ಅಂದ ಇಂಚಿನಲ ಉಂಡತ್ತ ಇಂಚಿನಲ ಉಂಡತ್ತ ಅವು ಒಂಜಿ ಸಮಾಧಾನ ಉಂಡತ್ತ ಅಂದ್ ಬನ್ನೇರ ಯಾನೇ ಸಾಕ್ಷಿ ಅತ್ತೆ ಬೋಡು ಬೊಕ ನನ್ನ ಬೇತೆ ಸಾಕ್ಷಿ ದಾಯೇ ಬೋಡು ಜೀವಂತವಾದ ಈ ಜೀವನು ಪತೊಂದು ಯಾನು ಭೂಮಿದ ಮಿತ್ತ ಬದುಕುದು ಉಳ್ಳೆ ಎಂದು ಪಂಡ ಎಂಕ ಬದುಕೋಡು ಪನ್ಪುನ ಒಂಜಿ ಚಲ ಉಂಡು ನಾಂಡು ಅವು ಬೋಡು ನರಮಾನ ಅಂಚಾದು ಉಳ್ಳೆ ರೂಪ ಮುಖ್ಯ ಬೊಕೆ ಬೇಟೇರ್ಲೆನ್ನ ಜಾಗೆಡಿತುದು ಎರಡು ಒಲ್ಲ ತುದೆನ ಕಡಲಲಾಗಿದ್ದು ಎರದನ್ನ ಅಂದ ಹ ಸರಿ ಈರ ಪಂಡಿಲಕ್ಕೆ ಎನ್ನ ಅಪ್ಪೆ ಮಂತಿನ ದೋಸದ ಅಲಜ್ಜಿ ಅತ್ತ ಭಾರಿ ಎಡ್ಡೆಂತಿನ ಅಕುಲು ಅಂಚಾದ ಅಕ್ಕಲ್ನ ದೋಸಡತ್ತಿ ಯಾನು ಪುಟ್ಟಣಗ ಬಾರಿ ಎಡ್ಡೆನೆ ಇತ್ತೆ ಏತು ಪೊರ್ಲುದ ರೂಪ ಇತ್ತು ನೆನ್ನ ಆಡ ದಾದ ಮನ್ಪುನಿ ಕೆಲವು ಸರ್ತಿ ನಮ್ಮ ಬೆರಿ ಪಾಡ್ದಿನ ಬತ್ತಿನ ಪ್ರಾರಬ್ಧ ಕರ್ಮೋಲು ಒಂದು ಉಪ್ಪುಂಡು ಐಟುಲ ರಡ್ಡು ನಮ್ಮನೆದ ಕರ್ಮೋಲು ಉಂಡುಗೆ ಸುಕರ್ಮ ಬಕ ಕುಕರ್ಮ ಅಂದು ಎಡ್ಡೆ ಕರ್ಮೋಲು ಏನು ಮಂತಾಂಡ ನಂಗೆ ಎಡ್ಡೆ ಸಾಧಿನೆ ತೋಜಾವುದು ಬಕ ಬೊರ್ಚಾಂದಿನೇನು ಮಂತ ಅಂದಾಂಡ ನಂಗೆ ಬೊರ್ಚಾಂದಿನೇ ಬರ್ಪುಣು ಒಂದು ಅಂಚಪುರ ಪನ್ಪುನಕುಲು ಪನ್ಪುಣಿ ಯಾನಿ ಹೆಂಚಿನ ಮಂತದೆ ಅಂದು ತೆರಿ ಅಂದು ಆಂಡ ಪುಟ್ಟುನಗೆ ಯಾನಿ ಎಡ್ಡೆ ಇತ್ತೆ ಎನ್ನ ಪ್ರಾರಬ್ಧ ಕರ್ಮೋಡು ಇಂಚಿನ ಒಂಜಿ ರೂಪೋನಿ ಅನ್ನು ಪಡೆಯೋಡಾದು ಬತ್ತುಂಡು ಐಕಾದದಲ್ಲ ಎಂಕ ಬೇಜಾರದಲ್ಲ ಜಿಬುಡ್ಲೆ ಉಪ್ಪಡಿ ಇಂಚಿನ ರೂಪೋಡಾಂಡ್ಲ ಯಾನು ಉಳ್ಳೆ ತಾಂದ ಎಂಕ ಸಮಾಧಾನ ಒಂದೇ ಜನ್ಮಡು ಮಲ್ತನಾಂಡ ನಮ್ಗೆ ಗೊತ್ತುಪ್ಪುಂಡು ನಮ್ಮ ಇಂಚಿನ ಕರ್ಮ ಮಲ್ದ ಅಂಚಾದಿಂಚ ಆಂಡ ದಾನ ಆಂಡ ಒವ್ವ ಜನ್ಮಡು ಮಲ್ತನಂಚಿನ ಪ್ರಾರಬ್ಧಗು ನಮ್ಮ ಇತ್ತೆವು ಗೊತ್ತಾಪುಜಿ ಏಪನೆ ಮಲ್ತಿಂಡು ಏಪನೆ ಪೋತುಂಡು ಆ ಜನ್ಮಡು ಆಂಡ ಕರ್ಮಶೇಷ ಒರಿದು ನಾವು ಈ ಜನ್ಮಡು ನಮ್ಮ ಬೇರೆ ಬಿಡ್ತು ಅವು ಎನ್ನ ಅನುಭವಿಸೋಡು ಆದು ಬರ್ತದೆ ಅನುಭವಿಸೋಡೆ ಆಂಡಲ ಒಂಜಿ ಸಮಾಧಾನ ಇದಕ್ಕೆ ಬೇಜಾರಿಜ್ಜತ್ತ ಈ ರೂಪಗು ಎಂಕಂತ ಬೇಜಾರಿ ಎಂಕಲ ಅಂಚನೆ ಬೇಜಾರಾಯ್ಜಿ ಇತೆನ್ನ ರೂಪ ತೂದು ಇರಗೆ ದಾಲ ಬೇಜಾರಾಯಿ ಬೇಜಾರಾತನ ಯಾನೀತು ಬರ್ತಿರಿಡ ಪಾತೆರೆಗುಂಡವ ಯಾನೊಂದು ಸುರೂತ ಜನ ಇರೆ ನಿಂಚ ಕೇನು ನಾವು ಉಪ್ಪುನಿ ಅಂದ ಎನ್ನ ರೂಪ ತೂದು ಬೇಜಾರಾಯಿಜಿ ಬನ್ಪುಣಕುಲು ಆವಡಪ್ಪ ಸಮಾಧಾನ ಖಂಡಿತ ಬೇಜಾರಾಯಿಜಿ ಆಂಡಲ ಇರ್ನ ಬಗ್ಗೆ ಬೊಕ್ಕಲ ಕೇನೋಡು ಬಂದುಂಡು ದಾದೇವು ಇರೆಗೆ ಮದಿಮೆ ಆತಂದೆ ಎನ್ನ ಮದಿಮೆಗೆ ಎನ್ನೆ ಇರಗ ಮದಿಮೆ ಆತನೆ ಎಂಕ ಒಂಜಿ ಮದಿಮೆ ಆತುಂಡು ಪೋತುಂಡು ಅವೆಂದಾನ ಅನ್ಪುನು ಬಲ್ಲೆಗೆ ಇರಗ ಅಂಚ ಆತನು ಪೋತುಂಡು ಇರೆಗ್ ಎನ್ನ ಲಂಚನೆ ಒಂಜಿ ಮದಿಮೆ ಆತುಂಡು ಅವು ಪೋತುಂಡು ಅಂದ ಇರೆಗ್ ಜೋಕುಲೇತು ಇರಗಲ ಮದಿಮೆ ಅದು ಜೋಕುಲು ಆತಂಡೆ ಅಂದ್ ಜೋಕುಲು ಆತಂಡೆ ಏತು ಜೋಕುಲು ಎಂಕ ರಡ್ಡು ಜೋಕುಳು ಎಂಕಲ ರಡ್ಡೆ ಜೋಕುಲಿಯೇ ಅಂದೆ ಇರೆಗ್ಲ ರಡ್ಡು ಜೋಕುಳು ನಮ್ಮ ಸಮ ಅಲ್ಲ ತುಲೆ ಇತ ರಡ್ಡು ಜೋಕುಲು ಆಯ್ ಕೂಡಲೇ ಸಮಾನ ಸಮಾನ ತೆವಣದು ಇರೆಗ್ಲ ಅಂಚ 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 ಆಣೆತು ಪುಣ್ಯೇತಾಯ್ತು ಇರ್ನ ಜೋಕುಲೆಡ ಆಣೆತು ಪುಣ್ಯೇತು ಅತ್ತೆ ಇರಿ ಯಾನ್ ಕೇನೇನೆ ಎಂಕೆ ತಿರ್ಗದಕ್ಕೆ ಎನ್ನ ಅತ್ತೆ ಅವಣ್ಣ ಈರೆಗ್ ಯಾನು ಕೇನು ಜಿನಾಂಡ ಯಾಂಕೆ ಎಂಚ ಉತ್ತರ ಹೊರಪುಡಿ ಎಂಕ ಒಂಜಿ ಆಣ ಒಂಜಿ ಪೊಣ್ಣು ಬಾಲೆ ಅಪ್ಪಗೆ ಎಂಕಲ್ ಒಂಜಿ ಸಮಾಧಾನ ಎಂಕಲ್ ಅಂಚನೆ ಅಲೆ ಐತಿಲ್ಲ ನಮ್ಮ ಸಮಾನೆ ಸರಿ ಇಲ್ಲಮ್ಮ ಅಂದೆ ಒಂಜಿ ಪಾತೆರ ಎಂಚಿನ ಬೇಜಾರು ಮಲ್ತನು ಜಡಕ್ಕೆ ಏನ್ವೇ ಯಾನು ಬೇಜಾರ್ದ ನರಮನಿಯ ತಿಂಚಪುರ ಆತನಿಗೆ ನನ್ನ ಬೇಜಾರು ಮಂತದ ದಾದಾಯರು ಉಂಡೆಂಕ್ ಇರ್ನ ಬೊಡೆದಿನ ಇರೇ ಬಿಡ್ತನ ಅತ್ತ ಬೊಡೆದಿ ಇರೇನು ಬಿಡ್ದು ಹೋಯ್ನ ಇತ್ತೆ ಎನ್ನ ಬೊಡೆದಿನ ಇರನೆಂಚಾಯ್ ನೀವು ಎನ್ನ ಕಂಡನೆ ರಾತ್ರಿ ಕಾಡ ನಡುಟು ಏನಾರು ಬಿಡ್ದು ಬೋತನೆ ವಾ ನರಮನಿಯಪ್ಪಾಯೇ ಇಂಚ ಬುಡ್ದು ಪೋಯಿನ ಇರೇನು ಅಲೆ ಇರೆಗಾಂಡಲ್ ಒಂಜಿ ಎಡ್ಡೆ ಮನಸ್ಸು ಬತ್ತುಂಟುಲೆ ಅಂಚ ಕೇನೋಡೆ ಆತ ಆ ಎಡ್ಡೆ ಮನಸ್ಸು ಎನ್ನ ಕಂಡ ನಡ ಇಜ್ಜಾಂಡೆ ಆಡ ದಾದ ಮನ್ಪುನಿ ಬಲ್ಲೆ ಯಾನುಲ ಒಂಜಿ ಗಲಿಗೇಡು ಬೊಡಿದಿನ ಯಾನೇ ಬುಡ್ದು ಪೋಯಿನಿ ಎಲ್ಲ ಬುಡೆದಿನ ಬುಡ್ದು ಪೋಯ್ನ ಯಾನು ಪೋಯಿನಪ್ಪ ಅಂದ ಎನ್ನ ಪ್ರಾರಬ್ಧ ಅಲೆಗಿದಾಯಗುಂದು ಅಂಚತೆ ಯಾನಿ ಎಂತೂ ನಟ್ಟು ಪರದೇಸಿ ಅದು ತಿರ್ಗೊಂದುಲ್ಲ ನಾನು ಅಲೆಲ್ಲದಾಯನೊಟ್ಟಿಗೆ ನಟ್ಟು ಪರದೇಸಿ ಮನ್ಪುನಿಂದ ಅಂಚ ಬುಡ್ನಿ ಅನ್ನು ಅತ್ತೆ ಅಪಗಂಡ ಇದನ್ನ ಈ ರೂಪ ತೂದು ಬೊಡೆದಿ ಪೋಯ್ನತ್ತು ಇರೇ ಬೊಡೆದಿನ ಬಿಡ್ದು ಪೋಯ್ ಯಾನು ಎಂಕ್ ನನ್ನ ಬೊಡೆದಿನ ಸಾವಾಸ ಯಾವ ಒಂದು ಅಂತೆ ಬಡ್ದು ಪೋಯ್ನಿ ಆಲಂಡ್ಲ ಎಡ್ಡೆಡು ಉಪ್ಪಾಡು ಅಂದ ಅಪಗಂಡ ಬೊಡೆದಿ ಪೋಯ್ ಬೊಕ್ಕಲ ಮದಿಮೆ ಅವಡಿಂದ ಆಯ್ ಜೋಡೆರೆ ಎಡ್ಡೆ ಕತೆ ಪಂಡರಿ ಎನ್ನ ಈ ರೂಪ ತಗೊಂಡ ಏರಾಣಲ್ಲ ಎಂಗೊಂಜಿ ಪೊಣ್ಣು ಕೊರುವೇಲ ಅತ್ತೆ ಯಾನಿತ್ತೆ ಕುಡೊಂಜಿ ಮದಿಮೆ ಆವಡು ಬಂದು ಪಿದಾಡ್ದ ನಾನು ಐಕೆ ಎಂಗುಲು ಪುರ ಬೈದೀನಿ ಅಂದೆ ತೂಯರ ಏತು ಜನ ಅರಸು ಜೋಕುಳು ಏತು ಜನ ಕಾತುಗುಳುದೆ ಜವಣೇರು ಎನ್ನರ್ದು ಎಲ್ಲೇ ಪ್ರಾಯದಕ್ಕಲ್ಲ ಒಳ್ಳೇರು ಅಕ್ಲೇ ಪೋಪಿಗಾಲ ದಾನಕಲ ಮನಸ್ಸುದ ಆಸೆ ಅರಸುಳುಲ್ಲೇರು ಅರಸು ಜೋಕುಳುಲ್ಲೇರು ಬೋಡಾಯನಕಲಿ ಅಕಲೇನ ತೂದು ನನ್ನ ಅಕಲೇಡಿ ಎನ್ನ ಮನಸ್ಸು ಗೊಪ್ಪಿ ನಾನು ಎರೆನಾಂಡ ಒರಿಯನು
ಮದಿಮೆ ಆವಡು ಪಣದೆ ಅನ್ನ ನಿಶ್ಚಯ ಮಾಡ್ತಾನೆ ಆಸೆ ಉಪ್ಪುನವನ ಅರಮನೆಗೆ ತಪ್ಪತ್ತು ತೂಲೆ ಅತ್ತ. ಈ ಆಸೆ ಪನ್ಪುನವೇ ನಮ್ಮನ್ನು ಬದುಕಾವನಿ ಇಜ್ಜಿನ ಅರಮನೆ ತುಲೆಗೆ ಎಲ್ಲಿಗೆ ಲೆಕ್ಕ ಪಡೆದಿಪ್ಪುನಿ ಎಲ್ಲ ಅಂಚಾವಡು ಎಲ್ಲ ಇಂಚಾವಡು ಆಗ ಗೊತ್ತಿಜ್ಜೆ ಮನದಾನಿ ಕಾಂಡಲ್ಲ ಅಕ್ವೇನ ಇಜ್ಜನಂದ ಆಗ ಏರಿಯಾಗಳು ಗೊತ್ತಿಜ್ಜೆ ತುಲೆ ಅಂದು ಹಾಂ ಪೊಂಜೋಲೆ ನಂಜಿ ಪಾತ್ರ ಉಂಡು ಹಾಂ ರಾತ್ರಿ ಹಾಂ ಅರಿನ ನೆತ್ತಿ ಪೆರಿಗೆ ಹಾಂ ಕಾಂಡೆ ಅಡ್ಡಿಯಾಗ ಅವಡು ಅಡ್ಡಿಗೆ ಹಾಂ ಕಾಂಡೆ ಒರಿಂಡ ದೋಸೆ ಹ. ಇಜ್ಜಿಂಡ ಪುಂಡಿಗೆ ಹಾಂ ಅಂಚ ಮಾತೆ ಕಲಾಪಣ ಮಾತೆ ಕ್ಲಾಪು ಹ. ಅಂಚ ನಿರ್ಧಾರ ಪಂಡ್ರೆ ಕಾಪು ಜತ್ತ ನರಮಾನ್ಯನ ಬದುಕಿನ ಏರ್ ಪಂತಿನಕುಲು ಉಂಡು ತುಲೆ ಹ. ಲೆಕ್ಕ ಪಾಡ್ದು ಬದುಕಿದಿನೇ ಇನಿ ಮುಟ್ಟ ಜಗತ್ತಡಿ ಏರ್ಲ ಎಂಕ್ ತೋಜೀಸಿ ಹಾಂ ಅಂಚ ಅದು ಯಾನು ಏತ್ ಜರ ಪ್ರತಿಯೊಂಜಿ ಬುಡಾರೋಗ್ಲ ಪೋದು ಯೆ ಹ. ಅರಸು ಜೋಕ್ಳು ಎಂಚ ಉಳ್ಳೇರು ಹ. ಒರಿಯರೇನ ಮುಸುಂಡು ತುವೇರೆ ಉಪ್ಪು ಮೋನೆತ್ತವ್ ಮುಸುಂಡೆ ಮುಸುಂಟುಲು ಉಪ್ಪು ಕೆಲವು ಉಪ್ಪು ಅಂದ್ ಆ ಮುಸುಂಡು ತುವೇರೆಗೆ ಆಪುಜಿ ಎತ್ತೆತ್ತೋ ಪೊರ್ಲು ದಕ್ಕಲುಳ್ಳೇರು ಎನ್ನ ಮನಸ್ಸಿಗೆ ಮಾತ್ರ ಒಪ್ಪುಜಿ ಕಣ್ಣಿಗೆ ಒಪ್ಪಿಂಡು ಹ. ಪೊರ್ಲುಳ್ಳೇರ ಬಂದು ತೂವಲೆಕ್ಲೇನು ಹ. ಅಂಡ ಮನಸ್ಸಿಗೆ ಒಪ್ಪುಜಿ ಹಾಂ ಅಂಚಾದು ತೂದು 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 ತೂ ಒಂದು ಕಡೇಕೆ ಯಾನ ಬತ್ತು ನೀಡೇಕು ಆಡಲ್ಲ ಏರಳ್ಳ ಉಪ್ಪೆರಪ್ಪ ಇರ್ನ ಮನಸ್ಸಿಗೆ ಒಪ್ಪು ನಂಚಿನಕುಲು ಮೂಲ ಎಲ್ಲ ಉಪ್ಪೇರು ಸತ್ಯ ಬಂಡರ್ ತುಲೆ ಇರು ಹ. ಆ ಬತ್ತು ನಂಚಿನ ಬಿನ್ನೇರೇಡು ಎನ್ನ ಎನ್ನ ಮನಸ್ಸಿಗೆ ಒಪ್ಪು ನಂಚಿನ ನರಮನೆ ಉಂಡು ಎನ್ನ ಪಾತೆರಡು ಸತ್ಯ ಎಂಚಿ ನಾವು ಬೇತೆ ದಾಲತ್ತು ಬೊಕ್ಕೆಂಚಿನ? ಯಾನು ಒತ್ತು ನಂಚಿನ ನರಮನೆ ಬೇತೆ ಇರ್ಲತ್ತು ಸ್ವಾಮಿ ಏರಪ್ಪ ಬೊಕ್ಕವು ಎನ್ನ ಎದುರು ಜೀವಪ್ಪ ಉಂತುದಾರತ್ತ ಹ. ಇರನೇ ಯಾನು ಮದಿಮೆ ಅವಡಿಂದು ಒತ್ತೊಂದು ಇತ್ತೆ ಎನ್ನನ್ನು ಮದಿಮೇರ ಇರೋತೊನ್ನ ದಾದ ಮಸ್ಕಿರಿ ಎಂದು ತರುಣಿ ಮೋಹಯ ಕೀಗ ಎನ್ನೊಳು ತರುಣಿ ತರುಣಿ ಮೋಹಯ ಗೀಗಯನ್ನೊಳು ತಿರುಕರಿಲ್ದತಿ ತಿರುಕ ಜಗದೊಳು ತಿರುಕರಿಲ್ದತಿ ತಿರುಕ ಜಗದೊಳು ದೊರೆ ಕುಮಾರಿಗೆ ನಿನಗೆ ಯೋಗ್ಯವೇ ದೊರೆ ಕುಮಾರಿಗೆ ನಿನಗೆ ಯೋಗ್ಯವೇ ಪರರ ಸೇವೆಯ ದಿನವ ಕಳೆಯುವೆ ತರುಣಿಗೆ ಯಾಕೆ ಮೋಹ ಎನ್ನೊಳು ತರುಣಿ ಓ ಪೊರ್ಲುದ ಪೊಣ್ಣು ಪೊಂಜವು ಅಕ್ಕೆರೆ ಅಯ್ಯ ಇರೆಗೆ ಪೋದು ಪೋದು ಆಕೆಯರಿಗೆ ಮನಸ್ಸಾಯಿನಿ ಎನ್ನ ಮಿತ್ತಾತೆ ಹ್ಮ್ ದಾದಂದು ಮಸ್ಕಿರಿಂದಿ ಎಣ್ಣಿಯರ ಮದಿಮೇಂದು ಪಣ್ಣುಂಡ ಇತ್ತೆ ಮಸ್ಕಿರಿ ಮತ್ತೆ ಲೆಕ್ಕಾಂಡ ಇರೆಗೆ ಬೊಕ್ಕ ಎನ್ನನ್ನು ತೂನಗೊರ ಸರಿ ತೂಲೆಗೆ ಈರೆಗೆ ದಾದನ ಜೋಕುಲು ಮದಿಮೆ ಅವು ಒಂದು ಪಣ್ಣಗ ಸಮ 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 ಅಂದು ಪಂಡಾರು ವಾ ಸಮಕ್ಕುಲು ಒಂಜಿ ಸಮಾನತೆ ಅಂದು ಬೋಡತೆ ಈರು ದೊರೆ ಕುಮಾರಿ ಈ ಊರದ ವರಕುಂಡಿನಾಪುರ ಅಂದ್ ಈ ಊರಿಗೆ ಆತು ಮಲ್ಲ ಪುದರಿ ಐನ್ ಕಾಲಿ ಕುಂಡಿನಾಪುರ ಅಂದ್ ಪನ್ಪುಜೇರಿ ಎರಲ ಪಣ್ಣಗ ಆತು ಯೋಗ್ಯತೆ ಉಂಡು ಇಡೆಗು ಭೀಮಾಕ್ಯ ಮಹಾರಾಜರ್ನ ಮಗಲು ದಮಯಂತಿ ಎಂದು ಬಂಡ ಎತ್ತು ಪೊರ್ಲುದ ಪೊಣ್ಣು ಒಂಜಿ ಕಾಲೋಡಿ ಇರೇನು ಮದ್ಮೇರ ಎಂದು ದೇವತೆಲು ಪೂರ ಬತ್ತದಿತ್ತೇರಿಗೆ ಅಂದಪ್ಪ ಆಂಡಲ ಈರ್ ಕೈ ಬತ್ತಿನಿ ಈರ್ನ ನಳ ಮಹಾರಾಜನು ಅನ್ನ ಅಂಚಿನ ಯೋಗ್ಯತೆ ಇತ್ತಿನ ಮಾರಿ ಮಲ್ಲ ಪೊಣ್ಣ ಪೊಂಜವು ಈರು ಯಾನು ಓಲ ತರಕಾರಿ ತೋಟೋಡು ಒರೊರ ಕಣ್ಣ ದೃಷ್ಟಿಗೆ ಒಂದು ಬೆಲ್ಚಪ್ಪನ್ ದೀಪ ಇರ್ತುಲೆ ಆ ಕೈ ಇಂಚ ಸರ್ತ ಬತ್ತದು ಮಂಡೆ ನಿಂಚ ಗುಮ್ಮೆ ಮಂತದು ಏನನ್ನ ಅಂಚ ತೋಜವೇರು ಬೆಲ್ಚಪ್ಪೆ ಲೆಕ್ಕ ಹ್ಮ್ ಅರ್ಥ ಅಂಡಿ ಈರು ಎನ್ನು ನಾವು ರಾತ್ರಿ ತೂಯಿನಕುಲು ಪಗೆಲು ಪೋಡಿಯೋಡು ಪಗೆಲು ತೂಯಿನಕುಲು ರಾತ್ರಿ ಪೋಡಿಯೋಡು ಎನ್ನ ಎದುರುಡು ಏರಾಣ್ಲ ಉಂಡೆರಡ ಬಸಕ್ಕ ಕಕ್ಕೋಡು ಆಹಾ ಆ ನಮ್ಮನೆದ ವಿಕಾರ ರೂಪಿಯಾನು ಎನ್ನ ಯೋಗ್ಯತೆ ಓಲು ಇರ್ನ ಯೋಗ್ಯತೆ ಓಲು ಇರ್ನ ಅಂತಸ್ತುದಾದ ಎನ್ನ ಅಂತಸ್ತುದಾದ ಇಂದೆನ ದಾಲ ತೆರಿಯಂದ ಈರು ಇಂಚ ಪಾತೆರಿಯರಂದಾಂಡ ದಾದನ ಒಂಜಿ ಮೋಹದ ಭ್ರಮೆತ್ತ ಬಲೆಕ್ ಈರು ತಿಕ್ಕಲ್ದರಿಂದ ಅರ್ಥ ಆಪುಂಡು ಅತ್ತಂದೆ ಈರು ಏನನ್ನು ತೂದು ನಿಜವಾದಲ ಪ್ರೀತಿಡು ಮದ್ಮೇಪೆ ಅಂದು ಪನ್ಪುನಿ ಅತ್ತಂದು ಎಂಕು ತೋಜುಂಡು ದದನ ಅನಿವಾರ್ಯತೆ ದದನ ಕಟ್ಟುಬೂರ್ದದು ದದನ ಅಮ್ಮೆರ್ನ ಪಾತೆರ ಒಪ್ಪಿಗೆ ಒಂದು ಇಂಚ ಪುರ ಪಾತೇರ್ವರ ದಾಯಗಿಂಚ ಪಾತೇರ್ವರು ದಾಯಗಿಂಚ ಪಾತೇರ್ವರು ಯಾನಿತ್ತೆ ಕೋಂಗಿ ಪಾತೆರಿಂದ ಆಲೋಚನೆ ಅತ್ತಂದು ಪನೋಡೆ ಆ ಕೋಂಗಿ ಪಾತೆರ ಕಲ್ಪದಿನಿ ಏರು ಗೊತ್ತುಂಡೆ ಏರು ಈರತ್ತೆ ನೀನು ನುಡಿಸಿದ
ಆಗ ನೀನೇ ಕಲಿಸಿದ ಜಾನ ನುಡಿಗಳನ್ನೇ ಕವಿರ್ಬೋದು ನಿಜಗಳ ಕಾಣಿಸೈ ಬಹುಭಾಗ್ಯ ಉಣಿಸಿದೆ ನಿಜಗಳ ಕಾಣಿಸೈ ಬಹುಭಾಗ್ಯ ಉಣಿಸಿದೆ ಏನು ದೃಢವು ಕಲ್ಮನಗೆ ಮೆಚ್ಚಿದೆ ನಾ ಮೆಚ್ಚಿದೆ ನೀನೇ ಕಲಿಸಿದ ಜಾನ ನುಡಿಗಳು ಅಯ್ಯ ಅರಸಕ್ಕರೆ ಈ ಪ್ರಪಂಚೋಡು ಹ ಗುರುವರಿ ಹ ಶಿಷ್ಯಗೆ ತಾನು ಕೆಲವು ವಿದ್ಯೆಲೇನು ಕಲ್ಪವೆಗೆ ಹ ಆ ವಿದ್ಯೆಲೇಡು ಬಿರ್ಸಾದಿಗೆ ತೋಜಾಯಿರಚ್ಚಿನ ಆ ಶಿಷ್ಯೆ ಹ ಗುರುಕು ಎದುರುಂತುದು ಹ. ಆ ಗುರುನ ಎದುರೇ ಆ ವಿದ್ಯೆಯನ್ನು ಪ್ರಯೋಗ ಮಾಡ್ತಾನ ಬಗ ಹ. ಆ ಗುರುಕು ಭಾರಿ ಸಂತೋಷ ಆಪುಣಿಗೆ ಹೆಮ್ಮೆ ಆಪುಣಿಗೆ ಏಪಲ ಅಂಚನೆ ಕೊಡು ತಾನು ಕಲ್ಪಾಯಿನಂಚಿನ ವಿದ್ಯೆ ಒಂಜಿ ಸಾರ್ಥಕ ವ್ಯಕ್ತಿನ ಕೈ ಸೇರ್ನತ್ತ ಪನ್ಪುನಂಚಿನ ಸಂತೋಷ ಗುರುಕು ಶಿಷ್ಯ ತನನ್ನು ಮೀರಿ ಸಾವಡುಂದು ಆಸೆ ಅತ್ತ? ಅಮ್ಮಗ ಮಗೆ ಎನ್ನೆಡ್ದಲ ಎತ್ತರಗ ಬೊಲೆ ಉಡುಂದು ಆಸೆ ಆಸೆ ಮನುಷ್ಯಗ ಇತ್ತಿ ನಾವು ಆ ಸ್ವಾಮಿ ಹ. ಈ ಪೊರ್ತುಡು ಹ. ಬೊಕ್ಕೊಂಜುಂಡು ದಾದೇವು ಗಂಡನೆ ಪಂಡುಕೊಟ್ಟಿನಂಚಿನ ಪಾತೆರ ಹ ಆರು ನಡತಿನಂಚಿನ ಸಾದಿ ಹ. ಅರ್ನ ಬೋಧನೆ ಹ. ಅವೇನು ಒರ್ತಿ ಪತಿವ್ರತಾ ಧರ್ಮದ ಪೊಂಜೋವಾಯ್ನಾಲ್ ಹ ಆ ನಡೆಟೆ ನಡತದು ಹ ಕಂಡನನ ಮೆಚ್ಚುಗೆ ಗಳಿಸವಲು ಪಂದಾಂಡ ಹ. ಅಲೆಗೆ ಅವಿರ್ದು ಬೊಕ್ಕ ಭಾಗ್ಯ ಬೋಡ ಮನ್ಲೆಗೆ ಪೊಣ್ಣಗ ಸಹಜವಾಯಿನವ ಆಸೆ ಪೂರ ಅದ್ದ ಹ. ಆ ಪ್ರಯೋಗನೇ ಆನ ಮುಲ್ಪ ಮಲ್ತೀನಿ ಹ ಇರೆಗ್ ಕೋಂಗಿ ಕಟ್ಟನತ್ ಹ. ಇರೆಗ್ ಮಸ್ಕಿರಿ ಮಲ್ತನತ್ ಹ. ಅತ್ ಈರ್ ಪಂಡ್ಲೆಕ್ಕ ವಾ ಮೋಹಗ ವಶಾದಿ ಆನ ಪಂಡಿನತ್ ಹ ಆಯ್ಗ ಬಂಡ ಇರ್ನ ರೂಪ ತೂನಗ ಈ ಪ್ರಪಂಚೋಡಿತ್ತಿನ ವಾ ಪೊಣ್ಣುಲ ಮೆಚ್ಚುನಂಚಿನ ರೂಪ ಅತ್ ಹ ಅಂಡ ಯಾನ ದಯ ಮೆಚ್ಚೆ ಹೆಂಗ ಅರ್ಥ ಒಂದಿನ ಅವಿ ಇರೆ ನಮ್ಮೋ ನೆದದೇಕಿಗತ್ ಬೊಕ್ಕ ಇರ್ನ ಉಡಲಿ ಎಂಚಿನ ಬಂದು ಎಂಕೆಡ್ಡೇನ ತೆರಿಯೊಂದೆ ಇರ್ ಎಂಚ ಅರ್ಥ ಮಂತೊಂಡರ ಹೆಂಗ ಅರ್ಥ ಆಯ್ಜವು ಅರ್ಥ ಆಯ್ಜ ಆಯ್ಜಿ ಅತ್ತೆ ಇರ್ನ ಮನಸ್ಸಾವಲಿ ಹ ಬಾರಿ ಕಲ್ಲು ಮನಸ್ಸು ಹ ಕೇಳ್ದೆ ಹ. ಪೊಂಜೋಲೆನ ಮನಸ್ಸು ಮನ್ಪುನವು ಪುರ್ಪದ ಲೆಕ್ಕೆಗೆ ಹ. ಮೆದು ಉಪ್ಪುನಿಗೆ ಹ. ಅಂಜೋಲೆನ ಮನಸ್ಸು ಅಂಚತ್ತಿಗೆ ಹ. ಅವು ಕಲ್ಲುದ ಲೆಕ್ಕ ಕಠಿಣಗೆ ಹ. ವಾ ಕಷ್ಟ ಬರಡು ವಾ ಬೇನೆ ಅವಡು ಹ. ಕಣ್ಣಡು ಒಂಜಿ ಬೊಟ್ಟ ಕಣ ನೀರು ಜಪ್ಪುಜಿಗೆ ಹ ಹ ಅಂಚೆನ ಕಲ್ಲು ರಥ ಎತ್ತೆ ಇರ್ನ ಎನ್ನವೆ ಅಂದು ಓಲು ಎಂಚ ಇರಡಕ್ಕೆ ಏನೊಂದಿಲ್ಲೆ ಇರಡೆ ಈತ ನಟ್ಟೊಂದಿಲ್ಲೆ ಹ. ಆಂಡಲ ಇರೆಗ್ ಹ ಇರ್ನ ಉಡಲಿ ಎಂಚಿನ ಅಂದದು ಪಾತೆರೋಡು ಎನ್ನ ಎದುರು ಪಂದ್ರೆಗೆ ಆಯ್ ಜತ್ತೆ ಯಾನ್ ಎಂಚಿನದು ಪನ್ನಡಪ್ಪ ಎನ್ನ ಉಡಾಲು ಎಂಕ ಅರ್ಥನೆ ಆಪುಜಿ ದಾಯಗಿಂಚ ಬಾತೇವ ಇರ್ನ ಸತ್ಯನು ಬನೋಡು ಇರು ಆ ಏಸ ಕಟ್ಟೊಂದು ಎನ್ನ ಎದುರು ಬತ್ತಂಡಲ್ಲ ಹ ಇರೇನು ಉಡಲೆ ಎಂಚಿನಂದಿಗೋ ಅರ್ಥ ಆತನಾಲು ಯಾನ್ ಹ ಇರೇನು ಕೈ ಪತ್ತದಾನಾಲು ಒಂಜಿ ಕಾಲೋಡು ಹ ಈರ ಎನ್ನ ನಳಮಹಾರಾಜೆ ಪಂದು ಹ. ಎಂಕ್ ಏಪನೆ ಹ ಸಾಕ್ಷಿ ಸಮೇತ ಸತ್ಯ ತೇರಿದುಂಡು ಯಾನು ಮೂಲು ಅಟಿಲ್ ದಾಯದ್ ಬಾಹುಕೆ ಅದು ಯಾನು ಇರ್ನ ನಳಮಹಾರಾಜೆ ಎಂಚೆ ಯಾನು ಇರು ಲೋಕದ ಕಣ್ಣಿಗೆ ಹ ಮಣ್ಣು ಬಿರ್ಕೆರೆ ಯಾವು ಹ ಎನ್ನ ಕಣ್ಣಿಗೆ ಪೊಯ್ಯ ಬಿರ್ಕೆರೆಗ ಒಂದವೆ ಎಂಕು ಗೊತ್ತುಂಡು ಎಂಚವು ಇರೇನು ಇಡೆ ಮುಟ್ಟ ಬರ್ಪೋಡು ಪಂಡದು ಹ. ಆಲೋಚನೆ ಮಲ್ತನೆ ಹ ಈ ದಮಯಂತಿ ಓಹೋ ಈ ಆಲೋಚನೆ ಪಂಡು ಕೊಡ್ತೀನಿ ಬೇತೆ ಇರ್ಲತ್ತು ಹ ಈ ರೇಂಕು ದುಂಬುಡು ಪಂತನಂಚಿನ ಪಾತೆರದ ಆಧಾರೋಡೆ ಹ. ಯಾನಿದೇನು ಮಾತ ಪಂಡನಿ ಹ ಸ್ವಾಮಿ ಹ. ಸುದೇವರನ್ನು ಕಡಪುಡ್ದು ಹ ಆ ಅಯೋಧ್ಯದ ಅರಮನೆಟ್ಟು ಹ. ಕಮ್ಮೆನದ ಒಣಸನು ತಯಾರು ಮಲ್ತನಂಚಿನ ಓರಿ ಅಡುಗೆದ ಭಟ್ರು ಉಲ್ಲೇರು ಬಂದು ಎನ್ನಿನ ಪಗನೆ ಹ ಆ ಸುದೇವರ್ನ ಪಾತರದ ಮಿತ್ತಿ ಏತ ನಂಬಿಕೆ ದೀತೇನ ಆ ನಂಬಿಕೆ ಸತ್ಯ ಬಂಡದ್ದು ತೆರಿನಂಚನ ಯಾನ್ ಆನೇ ಒಂಜಿ ಸಂಶಯ ಕೊಡಿತು ನೆಂಕು ಹ ಈರೇ ದಾಯಗ ಉಪ್ಪೆರೆ ಬಲ್ಲಿ ಅಲ್ಪ ಹ. ದಾಯಗ ಬಣ್ಣ ಅಯೋಧ್ಯೆ ಪನ್ಪುನವು ಪುಣ್ಯ ಭೂಮಿ ಹ. ಆ ಪುಣ್ಯದ ಮಣ್ಣಿಡೆ ಹ. ತನ್ನ ಕಷ್ಟದ ಕಾಲವನ್ನು ಕರೀಪೆ ಹ. ಪುಣ್ಯನು ಒಟ್ಟು ಮಲ್ತದು ಹ. ಬೊಕ್ಕ ಸುಖಕ್ಕೂ ಬರ್ಪೆ ಬಣ್ಣದ ಆಲೋಚನೆ ಮಲ್ತದು ಹ. ಆ ಮಣ್ಣನ್ನು ಸೇರಿಯರು ಇರು ಪಂಡದು ಹ. ಯಾನು ತೆರಿಯೊಂಡೆ
ಅಪಗಂಡ ಇರೇನ ಅಲ್ಪೊಡ್ದು ಇಡೇ ಮುಟ್ಟ ಬರ್ಪಾವುಡಿ ಎಂಚ ಬಂದ ಆಲೋಚನೆ ಮಲ್ತದು ಎನ್ನ ಅಪ್ಪಾಜಿಡ ಯಾನೇ ಪಂಡದು ಮಲ್ತು ನಂಚಿನ ನಾಟಕ ಉಂದು ಇಂದು ಪೂರ ಈರೆ ಮಂತೀನಿ ಇತ್ತ ಇರಿ ಎನ್ನಾರು ದಮಯಂತಿಗೂ ಪುನಃ ಸ್ವಯಂವರ ಅಂದದು ಮತ್ತೆ ಮಾತ ತಯಾರಾತಂಡು ಈರು ಬೈಜ್ಜರಡ ದಮಯಂತಿಗೂ ಪುನಃ ಸ್ವಯಂವರ ದಮಯಂತಿನ ಪುಣಕ್ಕೂ ಸ್ವಯಂವರ ಆತು ಅಂಚ ಪೂರ ನಿಘಂಟ್ ಆತನತೆ ಮೋಲು ಯಾನ್ ಅಂಚನೆ ನಿಘಂಟು ಮಲ್ತನ ಇತ್ತುಂಡಲ ತೈತುಂಡಲ ಇರ್ನಕಾರ ಮುದೆಲಡೆ ಪಂಡದು ಎನ್ನು ದಿನ ಪತಿವ್ರತೆ ಪುಣ್ಯ ಸ್ವಾಮಿ ಇರೇನು ಮಾತಕಲೆಗ್ಲ 15 ದಿನೋಡ್ದು ದುಂಬು ಓಲೆ ಕಡಪುಡ್ದು ನಿಖಲ್ನ ಅಯೋಧ್ಯೆಗೆ ಒಂಜಿ ದಿನೋಡ್ ದುಂಬು ದಾಯ ಓಲೆ ಎತ್ತುಂಡು ಓಲೆ ಮಾಡಿ ತಡಾದ ಬೋತನ ಎತ್ತು ಮುಲ್ಪ ಕಡಪುಡ್ದನೇ ಆತು ಪೊರ್ತು ದಶಮಿದ ದಿನೋ ಕಾಂಡ ನವಮಿಗ್ ದಾನಿಗ ಅಡೆಗೆ ಎತ್ತೋಡು ನಿಖಲಿ ಎತ್ತುಂಡ ಈರು ಅಶ್ವರಥದ ವಿದ್ಯೆ ಗೊತ್ತಿತ್ತು ನಾನು ಆ ವಿದ್ಯೆದ ಪ್ರಕಾರ ಒಂಜೇ ದಿನೊಟ್ಟು ಮದಿಮೆದ ಗಳಿಗೆಡ್ದು ದುಂಬು ಇಡೆಗೆ ಎತ್ತುವರು ಬಂಪುನಂಚಿನ ಸತ್ಯ ಎಂಕು ತೆರೆದಿತ್ತು ಆ ಸತ್ಯನು ಬಲ್ಪುಗು ಕನರೆಗೆ ಈತು ನಾಟಕ ಮಲ್ತೆ ಆಂಡ ಇಡೆಗೆ ಬತ್ತರ ಬತ್ತದು ಈ ಬುಡಾರಡುಪ್ಪುನಂಚಿನ ಈರೆ ಎನ್ನ ಖಂಡನೆ ಬಂಡದು ನಿಘಂಟ ಆ ಒಡ್ಡ ಐಕ್ಯಾನ ಮಲ್ತನಂಚಿನ ಬೊಕೊಂಜಿ ಉಪಾಯ ಸೂನೀರಿ ಇಜ್ಜಂದಿನ ವ್ಯವಸ್ಥೆ ಮಲ್ತನಿ ಯಾನೆ ಬೆತೇರ್ಲತ್ ಮಾತ ಸಾಹಿತ್ಯ ಕೊರ್ದು ಅಡುಗೆಗೆ ಎಂಚನ ಬೋಡು ಅವೇನು ಮಾತ ಕೊರ್ದು ಸೂನೀರು ಕೊರಂದಿನ ಕಾರಣ ಯಾನೆ ದಯಗ್ ಇರೆಗೆ ಸೂನೀರು ಇಜ್ಜಂದ ಅಡುಗೆ ಮಲ್ಪುನಂಚಿನ ಒಂಜಿ ಕೌಶಲ್ಯ ಉಂಡು ಬಂಡದು ತೆರೆದಿನ ಅಲ್ಲಿ ಯಾನತ್ತೆ ಇರನ ಗುಣನ ಅವಗುಣನ ಸಕಲನು ಗೊತ್ತಿತ್ತು ನಂಚಿನ ಎನಡನೆ ಇಂಚ ಕಳು ಮಲ್ಪವರತ್ತ ಯಾವು ಸ್ವಾಮಿ ಈರ್ ಕಟ್ಟದಿನ ಏಸ ಇನಿಗೆ ಮುಟ್ಟ ಯಾವ ನನ ಏಸ ಬೊಡ್ಚಿ ಇರ್ನ ಬೊಡೆದಿಯಾನು ಏನಡ ಸತ್ಯ ತೆರಿಪಾಲೆ ಇರ್ನ ದುಂಬುದ ಆ ರೂಪೊಡೆ ಎನ್ನ ಕೈತಲ್ವಲ್ಲ ಎಂಚಿನಂದು ಪನಡಿಯಾನು ಎಂಚಿನ ಯಾನು ಇಂಚನೆ ಪುಣ್ಯವು ದಾದನ ಪುರ ಆದು ಪೋಯಿನವು ಆದು ಪೋಯಿನಿ ಅಪಗಂಡ ಒತ್ತೋನು ಜರ ಇರು ಎಂಚ ಒತ್ತೋನು ಜರ ಎಂಚ ಒತ್ತೋನು ಅಲೆ ಈತು ಮಾತ ಪತ್ತೆ ಇರ್ನ ಕಾರ ಮುದೆಲು ಬತ್ತೆ ಅನು ದಾಯಗ್ ಪತಿವ್ರತೆ ಪೊಣ್ಣಾಗ ಬೋಡಾಯನೆ ತನ್ ತಾನು ಮುತ್ತೈದೆ ಅದು ತೈಪು ನಂಚಿನ ಭಾಗ್ಯ ಕಂಡನರ್ದು ದೂರ ಅದು ನರಕ ಸದೃಶ ಜೀವನ ಮಲ್ಪುನ ಎಡ್ದು ಕಣ್ಣನ ಎದುರಡೆ ಪ್ರಾಣ ಬುಂಡ ಸ್ವರ್ಗಗೆ ಅಂಚಾದು ಅಲೆ ಕಡೆಯತ ಪಾತರ ಎರೆಗೆ ಇರನ ಮುದೆಲಿಡೆ ಕಾರ ಮುದೆಲಿಡೆ ತಯ್ಯರಿಗೆ ಅನ್ ತಯಾರಾದುಲ್ಲೆ ಈರು ನಳ ಮಹಾರಾಜೆಯನ್ನ ಕಂಡರೆ ಬಂದು ಒತ್ತೊಂಡರು ಇಜ್ಜಂಡ ಅಲೆ ಈ ಸೀರದ ಸೆರಂಗುಂಡತ್ತ ಒಂದು ಕೈಕುಂಟತ್ತು ಮೋನೆ ಒಚ್ಚರೆಗೆ ಇತ್ತನತ್ತು ಒಂದು ತಯ್ಯರೆಗ್ಲಾಪುನು ಕೆಕ್ಕಿಲಗು ಸುತ್ತಬಾರ್ದು ಇರ್ನ ಕಾರ ಬದಲು ತೈಪೆ ದಮಯಂತಿ ಉಂಟು ದಮಯಂತಿ ಸ್ವಾಮಿ ವಾ ನಳೇಂದು ಏನನ್ನು ನಾಡು ಪತ್ತರ ಈತ ಪೂರ ವ್ಯವಸ್ಥೆ ಮಂತನ ಆ ನಳ ಮಹಾರಾಜೆ ಯಾನೆ ಏನನ್ನು ಶನಿ ಪತ್ತಿ ನಿರ್ದಾತ್ರ ಯಾನ್ ಕಾರ್ಕೋಟ ಕತುಚ್ಚಿದ ಈ ಒಂಜಿ ವಿಕಾರ ರೂಪಗು ಬರಡಾದು ಬತ್ತಡು ಅಂಡ್ ಅತುಲ ಇತ್ತ ಶನಿದೇವನ ಶನಿ ವಿಮೋಚನ ಮಂತ್ರನು ಯಾನು ಪಠಣ ಮಂತಿಲೆಕನೆ ಶನಿದೇವೆ ಏನನ್ನು ಬುಡ್ದು ಬಲ್ತೆ ನಾ ನಿನ್ನ ಎದುಡು ವಾ ಪೊರ್ಲುದ ನಳ ಮಹಾರಾಜೆ ದುಂಬೆಂಚೆತ್ತನೆ ಅಂಚನೆ ಪ್ರಕಟ ಆತೆ ಎನ್ನ ನಿಜ ರೂಪನು ತೂಲ ಈತ ಮಾತ ಯಾನು ದಾಯಿಗೆ ಮಂತೆ ಅಂದು ಪಂಡುಂದ ಅಂಡ ದಮಯಂತಿನ ಪಾತಿವ್ರತ್ಯ ಲೋಕಗೂ ಗೊತ್ತಾವಡು ದಮಯಂತಿ ಎಂಚಿನಾಲು ಪಂಡದು ಲೋಕಗೂ ಗೊತ್ತಾವಡು ಪನ್ಪನ ಒಂಜಿ ವಿಚಾರ ಅಂಡ ಶನಿ ಪತ್ತಿನಂಚನ ನಳ ಮಹಾರಾಜೆ ಈತ ಪೂರ ಭಂಗ ಬತ್ತದು ಈ ರೀತಿದ ಬಂಗೊಡು ಅವಸ್ಥೆಡು ಇತ್ತದು ಇನಿ ಶನಿ ವಿಮೋಚನೆ ಆನಗ ಇಂಚಿನೊಂಜಿ ಪೆರಪ್ಪ ರೂಪನು ಪಡೆ ಉಂಡೆ ಅಪಗಂಡ ಲೋಕೊಡು ನರಮಾನಿಯವರು ಎಂಚ ಬದುಕೊಡು ಪನ್ಪುನೆಕ್ ಎನ್ನ ಕತೆಲ ಒಂಜಿ ಉದಾಹರಣೆ ಅದುಪ್ಪೋಡು ಪೊರ್ತುಡು ಹತ್ತಂದಿನ ಗಳಿಗಡೆ ಎಂಚಿನ ಓಡ ಇನ್ನು ಪೂರ ಮನ್ಪೆರೆ ಬಲ್ಲಿಂದು ಪನ್ಪುನ ಲೋಕರೂಢಿ ಜನರೂಢಿ ಅಂಚಿನ ವಿಚಾರಗಳನ್ನು ತೆರಿದು ಚಕ್ರವರ್ತಿ ಆಡಲ ಮನ್ಪೋಡಿಗೆ ಅಂಚಿತ್ತಿನ ವಿಚಾರಗಳನ್ನು ಜನಕ್ಕುಲು ತೆರಿಯೋಡು ಎನ್ನ ಬದುಕು ನಿನ್ನ ಬದುಕು ಕಷ್ಟದ ಬದುಕು ಶನಿಪತ್ತಿನ ಕೆಳಗೊಂಜಿ ಲೋಕಡು ವಿಮೋಚನೆಗೆ ಕಾರಣ ಆವೋಡು ಅಂಚಾದು ಆ ಶನಿ ವಿಮೋಚನೆ ಮಂತ್ರ ಪನ್ಪಿನ ಉಂಡತ ಅವು ಲೋಕದ ಜನಕ್ಕಳಿಗೂ ಗೊತ್ತಾವಡು ಕಾರ್ಕೋಟಸ್ಯ ನಾಗಸ್ಯ ಋತುಪರ್ಣಸ್ಯ ರಾಜೇಶ ಕೀರ್ತನಂ ನಲಿ ವಿಮೋಚನಂ ಇಂಚ ಕಲಿ ವಿಮೋಚನ ಆವಡುಂದಾಂಡ ಇಂಚಿನ ಶನಿ ವಿಮೋಚನ ಮಂತ್ರನು ಏರು ಪನ್ಪೆರ ಅಕ್ಕಲ್ನ ಶನಿ ವಿಮೋಚನೆ ಆವಡು ಮಾತ್ರ ಶನಿ ಪತ್ತಿನಕ್ಕಳು
ಎಂಕಲ್ನ ಕಥೆನು ಕೇಂದು ಆ ಶನಿನು ಬುಡುಪಾವನಂಚಿನ ಯೋಗ್ಯತೆನ ಅಕಲು ಪಡೆವನೋಡು ನಮ್ಮ ಕತೆ ಬದುಕಡು ಲೋಕೋಡು ಎಡ್ಡ ಜನಕಲಿಗೆ ಸಾಧ್ಯ ಆವೋಡು ಅಂಚಾದ ನಿನ್ನ ಕಷ್ಟ ಇನಿಕೆ ಕಳೆಂಡು ವಾ ಪಗಡದ ಮೂಲಕವಾದ ಎನ್ನ ಆವಂಜಿ ನಿಷದ ಪುರೋಣಿಯನ್ನು ಕಳೆಗೊಂಡೆನ ಐನು ಪಗಡದ ಮೂಲಕನೇ ಪಡೆವನಂಚಿನ ವಿದ್ಯೆಲ್ಲ ಯಾನಿನಿ ಸಾಧಿತ ಮಂತೊಂದೆ ಅಂಚಿನ ವಿದ್ಯೆದ ಮೂಲಕವಾದ ನಿಷದೊನಿಯನ್ನು ಪೆರಪ ಪಡೆವನ್ವೆ ಪೆರಪ ನಿಷಡು ನಳ ಮಹಾರಾಜದ ಆಳ್ವಿಕೆ ಮನ್ಪುನಂಚಿನ ಯೋಗ ಭಾಗ್ಯನು ಪಡೆವನ್ವೆ ಎನ್ನ ರಾಣಿಯಾದಿ ದಮಯಂತಿನ ಪುನರ್ ಸ್ವಯಂವರ ಲೋಕಗು ಎಡ್ಡೆ ಮಂಗಳದ ಕತೆ ಅವಡು ಏರಾಯಿನ ಎಂದೇನು ಕೇನ್ವರ ಏರಾಯಿನ ಕೇನ್ವೆರ ಕೇನಾವೇರ ಅಕ್ಲೆಗೆ ಪೂರ ಮಂಗಲ ಅವಡು ಓಲು ಮಂಗಲ ಕಾರ್ಯ ನಡಪುಣ ಅಂಚಿತ್ತಿನ ಕಡೆಟಿ ಈ ಮಂಗಲದ ಕತೆನು ಕೇನು ನಕ್ಲಿಗೆ ಪೂರ ಆ ದೇವರಿ ಎಡ್ಡೆ ಮನ್ಪಡು ಪಂಡೊಂದು ಶುಭಂ ಭದ್ರಂ ಮಂಗಲಂ. ಕಲ್ಯಾಣ